ಅವಳ ಜನಕುಲು ಕಾತೊಂದುಲ್ಲೆರ್ ದಿನೇಶ್ ಅಣ್ಣನ ಇಲ್ಲಿ ಎಂಚೊಂಡು ಇಲ್ಲಿ ಕಟ್ಟಿದಿನ ಕತೆ ಎಂಚೊಂಡು ಎಲ್ಲಿ ಏಜ್ಡ್ ಯಾನ್ ಇಲ್ಲು ದೊತ್ತೊಂದು ಹೇಳಲ್ಲ ಇಂಕೊಂಜಿ ಇಂದು ರೋಡ್ ಸೈಡ್ ಅತ್ತೆ ಅಂಚದಿತ್ತೆ ಒಂಜಿ ಎಡೆ ವ್ಯಾಲಿ ಉಂಡಿ ಇಲ್ಲಾಗ ಬೆಸ್ಟ್ ಫೋಟೋ ಎನ್ನ ಲೈಫ್ದ ಬೆಸ್ಟ್ ಫೋಟೋ ಅಂತ ಸೊ ಯಾನ್ ಇಜ್ಜಂದ ಪಕ್ಕ ಇಂಬೆ ಡೈರೆಕ್ಷನ್ ಮಂತೊಂದು ಉಪ್ಪೆ ಕಲ್ಪದ ಕೊರ್ಪೆ ಪ್ರಾಕ್ಟೀಸ್ ಇಂಬೆ ಕಲ್ಪವೆ ಆ ಈರಾಂಡಲ ಅವು ದಿನೇಶ್ ಇರ್ನ ಮಗೆ ಎತ್ತು ಒಂಜಿ ಡೈಲಾಗ್ ತತ್ತನಲ್ಲ ಬುಡ್ ಪೂಜೆ ಅಂತ ಇಂಬೆನ ಬಗ್ಗೆ ಬೇನೆ ಎಲ್ಲೇ ಏನೆ ಮಂಗಳವಾರ ಆಂಜನೇಯನ ಪೂಜೆ ಮಲ್ಪೆ ಅರೆಗೆ ಚೀಪೆ ದೀಪೆ ತುಪ್ಪದ ಆರತಿ ಮಲ್ಪೆ ಒಂದು ಬೀದಿ ನಾಟಕದ ಕ್ರೀಡ ಹೆಚ್ಚಾದ ಉಪ್ಪುಂಡು ಒಟ್ಟದು ಪನ್ಪಿನ ಪುರಂಡು ಮೊಕ್ಕಲು ಕೈತಲ್ಲಿ ತಗೊಂಡು ಇಲ್ಲೊಂದು ವೇಷ ಪಾಡು ಮೋನಿಗೆ ಕಲರ್ ಪಾಡು ಪೂರ ನೆರೆ ಕರೆಕ್ಟ್ ಪೋದು ಪೇಪರ್ದ ಕಾಸು ಕೊರ್ಲೆ ಬಣ್ಣ ಕಾಸು ಕೊರ್ಪೇರು ಏಪಲ ಅಮ್ಮ ಪಂಡಿ ಕೂಡಲೇ ಕಾಸು ಎತ್ತಂದು ಪೊಪ್ಪುನು ಆ ನೆನ್ನ ಕೈಟ್ ಕಾಸು ಉಂಡದೆ ಯಾನು ಪೋದು ಸೀದಾ ಅಂಗಡಿ ಪೋದು ಆ ವಸ್ತು ಬತ್ತಂದು ಅಮ್ಮನ ಒಂಜೆ ಬೆಟ್ಟಿಂದ ಕಾಸು ಹೊಲ್ತು ಪೆಟ್ಟು ಸಾರಿ ಪೆಟ್ಟು ಬೋದು ಎಲ್ಲ ವೇಷ ಪಾಡ್ದು ಕಾಸು ಪಿರ ಗೊತ್ತಿನ ವಾ ಹಿಸ್ಟ್ರಿ ಉಪ್ಪಂತ ಮಾತೆಲ್ಲ ಪನ್ಪೇರು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡೊಂದು ಎನ್ನ ಲೈಫ್ ಮಸ್ತ್ ಮಲ್ತದೆ ಅವೇನು ಪೂರ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನಿ ಒಂಜಿ ಐತಾರದ ಒಂಜಿ ದಿನ ಕಾಂಡೆನೆ ಯಾನಂಜಿ ಕಲಾವಿದರ್ನ ಇಲ್ಲಗ ಬೈದೆ ನಿಕುಲ್ ನೆರ್ದುಂಬು ಕಲಾವಿದರ್ನಕಲ್ನ ಹೋಮ್ ಟೂರ್ ವೀಡಿಯೋಗು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ತಾರೆ ಮಾತಿರೆಗ್ಲ ಖುಷಿ ಆದಿತ್ತನು ಕಲಾವಿದರ್ನ ರಂಗಭೂಮಿಡು ಸಿನಿಮಾ ರಂಗಡಾಕುಲ್ ನಟನೆ ಮನ್ಪುನ ಮತ್ತ ತೂದಿಪ್ಪು ಅಂಡ ಹೆಚ್ಚಿನ ಜನಕ್ಲಿಗೆ ಅಕನ ಇಲ್ಲೆಂಚೊಂಡು ಅಕನ ಬದುಕೆಂಚೊಂಡು ಅವೇನು ಪೂರ ತೂಪಿನ ಒಂಜಿ ಐನ್ ಕೇನುನ ಒಂಜಿ ಐದು ಇನ್ಸ್ಪಿರೇಷನ್ ತೆತ್ತನ್ನು ಒಂಜಿ ಮಾತಿರೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು ಅಂಚ ಐನೆಡ್ದ ಹತ್ರ ತುಳು ರಂಗಭೂಮಿ ನಾಟಕ ರಂಗ ಸಿನಿಮಾ ರಂಗ ತೂಯಿನ ಅಂಚಿನ ಅತ್ಯದ್ಭುತ ಬರಹಗಾರೆ ನಟಿ ಸಿಂಗರ್ ಡ್ಯಾನ್ಸರ್ ಒಂಜಿ ಆಲ್ರೌಂಡರ್ ಬಂದು ಬನ್ನೊಲಿ ನಮ್ಮ ದಿನೇಶ್ ಅತ್ತವರ್ ಸರ್ನ ಇಲ್ಲಗ ನಮ್ಮ ಎನಿಬೈದ ಒಂದು ಲೊಕೇಶನ್ ಏನು ಪನಿಯರ ಬೋಬುಜಿ ನಮ್ಮ ಕುಡ್ಲ ಸಿಟಿ ಟ್ಯಾರು ಉಪ್ಪುನಿ ಅಂಚೆನ ಹತ್ರ ಇನಿ ಅರ್ನೊಂಜಿ ಇಲ್ಲದ ನಮ್ಮ ಒಂಜಿ ಹೋಮ್ ಟೂರ್ ಮನ್ಪೆರಲ್ಲ ಸೊ ನಮ್ಮೊಟ್ಟಿಗೆ ಜೊತೆ ಆಯ್ರೆ ದಿನೇಶ್ ಅಣ್ಣೆ ಬರೋದಿಲ್ಲ ದಿನೇಶ್ ಅಣ್ಣ ನಮಸ್ತೆ ದಿನೇಶ್ ಅಣ್ಣ ಎಂಚೊಲ್ಲರ್ ಓಕೆ ಇನಿ ಬಾರಿ ಖುಷಿ ಇಟ್ಟು ನಮ್ಮ ಇನಿ ಇರ್ನ ಇಲ್ಲಗ ಬೈದ ಒಂಜಿ ಕಲಾವಿದೆ ಇಲ್ಲು ಮನ್ಪುನ ಬಂಡವು ಸುಲಭದ ವಿಷಯ ಅತ್ತು ಅವಳ ಇತ್ತದ ಕಾಲಘಟ್ಟಡು ಜಾಗ್ಯದ ರೇಟೆಲ್ಲ ಜಾಸ್ತಿ ಆತಂಡು ಅವಳ ಜನಕುಲು ಕಾತೊಂದುಲ್ಲೆರ್ ದಿನೇಶ್ ಅಣ್ಣನ ಇಲ್ಲಿ ಎಂಚೊಂಡು ಇಲ್ಲಿ ಕಟ್ಟಿದಿನ ಕತೆ ಎಂಚೊಂಡು ಏತು ಪೂರ ಭಂಗ ಬೈದಿರಿ ಇಲ್ಲಿ ಕಟ್ಟೆರ ದಾದ ಪಂಡದು ರೆಡಿ ಆತಣ್ಣ ಪನ್ನೊಲ್ಲಿ ಆತ ಕತೆ ಪನ್ನೊಲ್ಲಿ ಖಂಡಿತ ಎಸ್ ಇನಿ ಇರ್ನ ಹೋಮ್ ಟೂರ್ ಇರೆಗೆ ಸ್ವಾಗತ ಥ್ಯಾಂಕ್ ಯು ಮಾತೆರೆಗ್ಲ ಪ್ರೀತಿದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪೆ ಎಂಕ್ಲೇನು ದೂರಡ್ತೂನಾಗ ಮಾತೆಲ್ಲೇನು ಆರ್ಟಿಸ್ಟ್ ಅವ್ರಿಗೆ ಮಲ್ಲ ಇಲ್ಲುಪ್ಪು ಅಂಚೆ ಇಂಚ ಅಂತ ಬಟ್ ಸೂರಜ್ನ ಒತ್ತಾಯ ಮೇರೆ ಎನ್ನ ಎಲ್ಲೇ ಇಲ್ಲಾಗ ನಿಕ್ಲೇನು ಮಾತಿನಲ್ಲಿ ಎತ್ತನ್ ಪೋಂದಲ್ಲೇ ಎನ್ನ ಮನಸ್ಸು ಮಲ್ಲೊಂಡು ಎಲ್ಲೇ ಇಲ್ಲ ಅದಪ್ಪು ಅಣ್ಣ ಪ್ರೀತಿಡು ಎನ್ನ ನೆಂಚ ನಿಕ್ಕಲು ಕಲಾವಿದೆಯಿಂದ ಸ್ವೀಕಾರ ಮಾಡ್ತಾರೆ ಅಂಚೆನೆ ಎಂಕ್ಲೇನು ಪ್ರತಿ ಒಂಜಿ ನಡೆ ನುಡಿಕ್ಲ ನಿಕ್ಕಲು ಎಂಕ್ಲಿಗೆ ಸ್ಫೂರ್ತಿಯಿಂದ ಈ ಮೂಲಕ ಪನೊಂದುಲ್ಲೆ ನಿಕ್ಕಲ ಪ್ರೀತಿ ಆಶೀರ್ವಾದ ಎಪಲ ಎಂಕ್ಲ ಮೀ ತುಪ್ಪೋಡು ಎಸ್ ಇಲ್ಲಡೆ ಪೋಯಾ ಎಸ್ ರೆಡಿ ಅಣ್ಣ ಎಂಕ್ ದಿನೇಶ್ ಅಣ್ಣೆ ಫಸ್ಟ್ ತಿಕ್ಕಿನಪ್ಪಗೆಲ್ಲ ಪಂಡಿ ನೆಂಚಿನ ಅಂದು ಪನ್ನಾಗ ಬೊಕ್ಕ ಯಾನ್ ದಿನೇಶ್ ಅಣ್ಣನ ತುಯ್ಲಕ ಅತಿ ಸರಳ ಜೀವನನ ದಿನೇಶ್ ಅಣ್ಣೆ ಜೀವಿಸೊಂದುಲ್ಲೇರು ಎಂಕ್ ಒಂಜಿ ಆಶ್ಚರ್ಯ ಎಲ್ಲ ಅಂಡ್ ದಾದ ಪನ್ನಾಗ ದಿನೇಶ್ ಅಣ್ಣೆ 34 ವರ್ಷದ ರಂಗಭೂಮಿ ಸಿನಿಮಾ ರಂಗ ಪೂರ ನೆಟ್ಲ ಉಲ್ಲೇರು ಅಂಡ್ ಸೋಷಿಯಲ್ ಮೀಡಿಯಾಡ್ ಜಾಸ್ತಿ ಆ್ಯಕ್ಟಿವ್ ಆದಿಜ್ಜಿರು ಅರ್ನ ಸಾಧನೆದ ಬಗ್ಗೆ ಓಲ್ಲಾರು ಬರೆದು ಬಾಡೊಂದಿಜ್ಜಿರು ಏರಾಂಡಲ್ಲ ಪಾಡಿ ಎರಂಡು ಅವೇನು ತೂವಲಿಯೇ ಹೊರತು ಅರೇನ ಆರು ಜಾಸ್ತಿ ಪ್ರಚಾರ ಹಿಡಿದು ಒಂದು ಜೀರು ಅಂಚದ ಹೆಂಗೊಂದು ವಿಶೇಷತೆ ಕ್ಯೂರಿಯಾಸಿಟಿ ಅರ್ನ ಲೈಫ್ದ ಬಗ್ಗೆ ಅರ್ ಎಂಚ ಅರ್ನ ಅತಿ ಸರಳ ಜೀವನ ಎಂಚಾರು ಜೀವಿಸೊಂದುಲ್ಲೇರು ಪಂಡದು ಅಣ್ಣಾಯ್ತು ನಮ್ಮ ಇಲ್ಲಗೆ ಎಂಟ್ರಿ ಯಾವ ಒಂದುಲ್ಲ ಎಸ್ ಏತ್ ಸೆನ್ಸ್ದ ಜಾಗೆ ಒಂದು ಟೋಟಲ್ ಒಂಜಿ ಏನು ದತ್ತೊಂದು ಒಂಜಿ 33 ವರ್ಷ ಹೊರದುಂಬು ಒಂಜಿ ಓಡ್ದ ಇಲ್ಲಿ ಇತ್ತಂಡು ಆಜಿ 7 ಸೆನ್ಸ್ ಜಾಗೆ ಉಂಡು ನೆಟ್ 55 ಸಾರಗ ದತ್ತೊಂದಿನ ಇಲ್ಲಿ ನೆಟ್ಲ ಒಂಜಿ ಕತೆ ಉಂಡು ದಾದ ಪಂಡ ಏನೊರಿ ವೆಲ್ ವಿಶರ್ ಇಂದ ಪನೊಲಿ ಏನ ಗಾಡ್ ಫಾದರ್ ಇಂದ ಪನೊಲಿ ಜೆ ರವೀಂದ್ರ ಪಂದ ಒಂಜಿ ಆರ್ಟಿಸ್ಟ್ ಇತ್ತಾರೆ ಆರಿಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೀರಿ ಏನ ಜಾತಿದ ಒಂಜಿ ಸರ್ ಆರ್ ಪಂಡ ಯಾನ್ ಕೋಟೆ ಕ್ಷತ್ರಿಯ ಅಂಚ ಅರಡ ಏನು ಪನ್ನೊಂದಿತ್ತು ಇಂಕೊಂಚಿ ಇಲ್ಲ ಅವಡು ಒಂತೆ ಕಮ್ಮಿ ಬಜೆಟೆಡ್ ಒಂಜಿ 25 ಸಾವಿರದ ಉಲೈದ ಅಂಚೆ ಇಂದ್ವಿ ಸೆನ್ಸ್ಗತ್ತು ಇಡೀ ಫುಲ್ಲು ಒಂಚಿ ಒಂದು 33 ವರ್ಷ ತುಂಬುದ ಕತೆ ಅಂಚ ಬನ್ನಾಗ ಮುಲ್ಪ ಈ ಚೆಂಬುಗುಡ್ಡೆ ಈ ತೊಕ್ಕೊಡ್ದ ಏರಿಯಾಡ್ ಒಂಜಿ ಇಲ್ಲಿ ಇತ್ತನ ಒಂಚೂರು ಮಿತ್ತು ಪೋಯಿ ನಮ್ಮ ಮುಟ್ಟುಡುಂತದ ಪಾತ್ರೆ ಬಲ್ಲಿ ಅಂಚಪ್ಪ ಅಲ್ಪ ತೂನಾಗ ಒಂಜಿ ಅಲ್ಪ ಇಲ್ಲಿ ತೂದಿತ್ತ ತೂದು ಇಲ್ಲಿ ಪೂರ ಓಕೆ ಅಂಡ್ ಅಡ್ವಾನ್ಸ್ ಕೊರ್ಪಿನ ಇರ್ದುಂಬ ಒಂಜಿ ಬೊಕ್ಕ ಎಲ್ಲೆ ಬರ್ಪ ಬಂದು ಬತ್ತ ಬನ್ನಾಗ ಮುಲ್ಪ ಇಲ್ಲದ ಕೈತಲ್ ಒಂಜಿ ಜನ ಪಂಡೇರು ಗೂಡಂಗಡಿದಾರು ಕುಡೊಂಜಿ ಇಲ್ಲುಂಡು ತೂಲೆ ನಿಕ್ಕಲಿಂದು ಐಕ ಆರು ಪಂಡೇರು ಬುರ್ಚಿ ಎಂಕ್ಲು ತೂದ ಹಾತನ ಇಲ್ಲದ
ಈಗ ರೇಟ್ ಐತೆ 25,000 25,000 ನಮ್ಮ ಬಜೆಟ್ಗೆ ಬರ್ಪು ಯಾನ್ ಎನ್ನ ಒಂಜಿ ಒತ್ತ ಇತ್ತು ಅದನ್ನು ಎಂಕಿ ಇಲ್ಲಡ ಋಣ ಇತ್ತು ಅದಾನ ಆ್ಯಂಡ್ ಹೊರ ತೂದು ಬರ್ಪು ನೆಗದಾದಂಡು ಪೋದು ಬತ್ತು ಇಲ್ಲ ತೂದಾಯ್ಬೇಕ ಎಂಕ್ ಅವು ಕಾಸು ಕಮ್ಮಿ ಇತ್ತು ಏನಡ ಕಾಸು ಇಜ್ಜಿ ಅವು ಮಂಡೇಡಿಜ್ಜಿ ಯಾನು ದ್ವೇ ಇಲ್ಲ ಬೋರ್ಡ್ ಎಂಕ್ ರೋಡ್ ಸೈಡೇ ಉಂಡು ಎಂಕ್ ದ್ವೇ ಇಲ್ಲ ಅವು ಬಂದು ಎರಡು ಹಠ ಕಟ್ಟೆ ಆರು ಅಪ್ಪಗ ಬಂಡೆ ನಿಕ್ಕೆ ಬೊರ್ಚಿಂದು ದಯಪಂಡ ಜಾಸ್ತಿ ಅದ ಕಾಸು 30,000 ಕೂಡ ಒಡೆ ಪೋಪ ಈ 30,000 ವ್ಯವಸ್ಥೆ ಮಲ್ದುಪ 30,000 ಒಡೆ ತೂಕ ದೇವರುಲ್ಲೇರು ಬಂಡೆ ದೇ ಅಂಚ ಈ ಇಲ್ಲಿ ದತ್ತೊಂದೊಂಜಿ ಪ್ಲ್ಯಾನ್ ಆ್ಯಂಡ್ ಅಡ್ವಾನ್ಸ್ ಕೊರಿಯ ಎಂಕಲ್ ಬೊಕ್ಕ ಎಂಕ್ ಅಪ್ಪಗ ಏತು 1,000 ಆತೆ 1,000 ಆತೆ ಕೊಡ್ತೀನಿ 1,000 ಕೊಡ್ತಾನೆ ಜಾಯಿನುದು ಅದು ಹೆಚ್ಚಿನ ಅಂಶ ಇಂಕ ಅವು ನೆನೆಪಿಜ್ಜಿ ಅದೊಂಚೂರು ಟ್ಯೂಬ್ಲೈಟ್ ಪೂರ ದುಂಬುದೇನು ಜಾಸ್ತಿ ನೆನೆಪು ದಿಪ್ಪುಜಿ ಅಂಚ ನೆನೆಪಿಜ್ಜಿ ಬಂದು ಇರ್ಕೇಂಡ ದುಂಬುದ ಪೂರ ಪ್ರತಿಯೊಂದು ಪನ್ಪೆ ಅವು ಒಂಜಿ ಇಂಕ ಅವು ದಾದಂದು ಗೊತ್ತುಜ್ಜಿ ಬರ್ಪುಂಡು ಏನಾದ್ರು ಫ್ರೆಂಡರು ಇಲ್ಲಿ ವಿಶ್ವನಾಥ ನಾಯಿ ಪನ್ಪೆ ಆಯ್ನ ಕೆಲವು ಪರ್ಸನಲ್ ವಿಷಯ ಪೂರ ಏನು ಪನ್ನ ಇರಿಗೆ ಊಲ ನೆನಪಿಜ್ಜಿ ಅನ್ಪಾರು ನುಮತ ನೆನೆಪುಂಡ ಅಂಚ ಒಂಚೂರು ಅವು ಒಂಜೊಂಜಿ ಮೂಲೆ ಇಡಿತಿನ ಬರ್ಪುಂಡು ಅಂಚ ಯಾನು ಈ ಇಲ್ಲಂದೆ ತೊಂಡೆ ಈ ಇಲ್ಲಂದೆ ಪೆರ್ಲೆಂಗ್ ಕಾರಣ ಜೇರೇಂದ್ರ ಮಾಸ್ಟರ್ ನಮ್ಮ ಅಮ್ಮ ಕಾರಣ ಇರೋದು ಅದು ಪಂಡ ಏನಡ ಇತ್ತಿನ ಒಂತೆ ಕಾಸು 6 ಇಂಚಿನ ಪನ್ನಾಗ ಇಲ್ಲಡ್ಬೋದು ಅಕ್ಲಿ ಇಲ್ಲಡೆ ಪೋನಾಗ 6 ಪಂಡೇರು ಇಂಚಿನಿ ಈತ್ ಕಾಸುಗಾಯ ಎಗ್ರೆ ಅದು ಬೈದೆ ಕೊರ್ಪೆ ಬಂದು 6 ಅರ್ನ ಜೋಕ್ಲಿಗೆ ಸಮೇತ ಹೆಲ್ಪ್ ಮಲ್ತುಪ್ಪೇರ ನಮ್ಮ ಅರ್ಮಲ್ ಮಗನಕುಲು ಪನ್ಪೇರು ಎಂಕ್ಲಿಗೆ ₹1 ಅಪ್ಪೆ ಕೊರಿಯರ ಆಲೋಚನೆ ಅನ್ಪಡು ಎಂಕ್ ಅಪ್ಪಗನೇ ಅರ್ನ ಕಿಕ್ಕಿಲ್ದ ಚೇಂದಿಂದ ಮಗನ್ ನೀನು ಆಡೋದಿದ್ದು ನೀನು ಈಜಿ ಖಂಡಿತ ಪದ್ಮಾವತಿ ಅಮ್ಮ ಎನ್ನ ಒಂಜಿ ಅಮ್ಮ ಅಂತ ಲೆಕ್ಕನೇ ತೂತೀರಿ ನಾನು ಮಸ್ತ್ ಪ್ರೀತಿ ಮಲ್ತೊಂದಿತ್ತೇರು ಅರ್ನ ಪರ್ಸನಲ್ಸ್ ಏನು ಬೇಜಾರವೇನೇನು ಪಟ್ಟೊಂದಿತ್ತೇರು ನಾವೇನು ಪೊರ್ಲುಡುಕ್ ಏನತ್ತೆ ಆತೇ ಒಂಜಿ ಬುಡ್ದು ಬೊಕ್ಕ ಆಸ್ಪತ್ರೆ ಅಡ್ಮಿಟ್ ಆದುಪ್ಪುನಾಗ ಅದೇನು ಮಸ್ತ್ ಮೋಕೇಟ್ ತೂತೆ ಮಸ್ತ್ ಮಸ್ತ್ ಎಡೆ ಬಂಡ ಲಾಸ್ಟ್ ಗಾರಿಗೆ ಒಂಜಿ ತೀರ್ಪೊಪ್ಪುನ ಲಾಸ್ಟ್ ಗಳಿಗೆ ಎಲ್ಲ ವಿಜಯ್ ಕ್ಲಿನಿಕ್ ಅಡ್ಮಿಟ್ ಆದಿತ್ತೇರು ಯಾನ್ ರಾತ್ರಿದ ಕಾಣೆ ಮುಟ್ಟ ಅರ್ನೊಟ್ಟಿಗಿತ್ತದು ಯಾನ್ ಬೈದೆ ಇಡೀ ಇಲ್ಲಡೆ ಎತ್ತನಾಗ ಕೂಡ ಫೋನ್ ಬತ್ತು ನಮ್ಮಾಗ ಜೋರುಂಡು ಬಲ ಬಂದು ಮಾಸ್ಟೇನ ಯಾನ್ ಪೋದು ನೀರು ಪಾಡ್ನಾಗನೇ ಅರ್ನ ಜೀವ ಎಂಡಾಂಡ್ ಇಂಕ ಅವಲ ಒಂಜಿ ಮರಪಂದಿನ ಅದೇ ಪಂಡ ಆತೊಂಜಿ ಮೋಕೆ ಕೊರ್ದಿತ್ತೇರು ಆರಿಗೆ ದೇಂಡ ಯಾನ್ ಅರ್ನ ಇಲ್ಲಡೆ ಪೋಯ್ಜಿನ 4 ದಿನ ಬಂಗುಳದ ಗಜಿಪುನು ಅವು ಪರಂಗಣೆಲ್ಲ ದೆತ್ತಿದ್ದಿತ್ತು ಅವು ದಿನೇಶ್ ಆಗಂದು ದಿವಂದಿತ್ತೇರು ಆ ಒಂಜಿ ಎಂಕ್ ಪಂಡ ಎನ್ನ ಅಮ್ಮನ ಪ್ರೀತಿ ಹೆಂಗೆ ಕಮ್ಮಿ ತಿಕ್ಕದಿತ್ತನಲ್ಲ ಬೇತೆ ಅಮ್ಮನ ಅಕ್ಕಲು ಮಸ್ತೇನ ಮಸ್ತ್ ಮೋಕೆ ಮಲ್ದೇರು ಎಂಕ ಅವೇನು ಅಕ್ಲಡ ಪೂರ ತೂತೆ ಎಂಕ ಅಂಚ ದೇವೇರು ಶೇರ್ ಮಲ್ದೇರು ಅಮ್ಮ ಎನ್ನ ಮೋಕೆ ಮಲ್ದಿ ಚೇರಿಂದದ್ದು ಬಟ್ ಅವರಿಗೆ ಬೇತೆ ಜೋಕ್ಲ ಮಿತ್ತೆ ಕಾನ್ಸಂಟ್ರೇಷನ್ ಇತ್ತು ಎನ್ನಂತೆ ಕಮ್ಮಿ ಮಲ್ತಿತ್ತೇರು ಏನು ಜಾಸ್ತಿ ಮೋಕೆ ಮಂತನ ಇಲ್ಲದ ಜವಾಬ್ದಾರಿ ದೊತ್ತು ಜನರಿಗೆ ಸ್ವಾರ್ಥಲ ಒಪ್ಪು ಅಂತೂ ಅಪ್ಪೆನ ಮನಸ್ಸು ಇಂಕ್ಲಿಗೆ ಅರ್ಥ ಮಂತನರೇ ಅಪ್ಪುಜಿ ಹೊರೋರ ಪುಂಡಿ ಜನ್ನಪ್ಪೆ ಮಲ್ದೇರದ ಮೋಕೆ ಬಟ್ ಇಂಕ ಮೋಕೆ ತಿಕ್ಕದಿಚ್ಚಿ ಇಂಕ ಎಂಕ ಮೋಕೆ ಪಂಡ ನಾನು ಎನ್ನ ಎದುರು ಎಕ್ಸ್ಪ್ರೆಸ್ ಮಲ್ಪಡಕಲು ಅವು ಎನ್ನ ನಿರೀಕ್ಷೆ ಅಂಚ ಎಂಕ ಅವು ಎನ್ನ ಅಮ್ಮ ಕೊರ್ದಿಜ್ಜಾನ ಅಂಚ ಅದು ಬೇತಕ್ಲಿ ಎಂಕ ಮಸ್ತ್ ಮೋಕೆ ಮಲ್ದೇರು ಅಂಚ ಈ ಲಿಂಕ ದತ್ತೊಂದರೆ ಆರೊಂಜಿ ಕಾರಣ ಇರು ಬೊಕ್ಕರಿಗೆ ಆ ಬಂಗಾರನ ಬುಡ್ಪದು ಕೊರತೆ ಆ ಟೈಮ್ ಇಡು ಕಷ್ಟದ ಟೈಮ್ ಇಡು ಹೆಲ್ಪ್ ಮಂತಿನಕರು ಮಲ್ಲ ದೇವಿರ ಪೇರಿಂಕ್ಲಿಗೆ ಅಂಚ ಒಂದು ಇಲ್ಲಿ ದತ್ತೊಂಡೆ ಇತ್ತೀಚೆಗೆ ಎಲ್ಲಿಯ ಮಗಕ್ಕೆ ಇತ್ತೆ ಈಗ 13 ವರ್ಷ ఆయన ತೊಟ್ಟಿಲ್ದ ಬಾಲಿ ಈ ಪೊಸ ಇಲ್ಲಾಗ ಬೈದೀನಿ 3 ಬೆಡ್ರೂಮ್ದ ಇಲ್ಲು ಕಟ್ಟೆ ಏನು ಅವು ಕಟ್ಟಿನಾಗ 13 ವರ್ಷ ಪಿರಪೋಲೇರು ಅವು ಕೂಡ ಕೂಡ ಎನ್ನ ಮಂಡೆ ಚಿಪ್ಪು ಚೇಂಜ್ ಆ ಟೈಮ್ ಹೊಸ ಇಲ್ಲ ಬಾಲೆ ತೊಟ್ಟಿಲ್ದ ಬಾಲೆನೇ ಇಲ್ಲೋಕೆ ಇಲ್ಗೆ ಬೈದೀನಿ ಅವು ಒಂಜಿ ಇಂಕ ನೆನೆಪು ಅಂಚ ಆ ಬಾಲೆ ಎಲ್ಲೆ ಬಾಲೆನೇ ಬೈದೀನಿ ಅಂಚದ ಆಯ್ನ ವರ್ಷ ಇಲ್ಲ ಈಗ ಮಲ್ಲ ಆಗ 18 ಪ್ಲಸ್ ನಾನು ಪ್ಲಸ್ 18+ ಅಂಚ ಈ ಇಲ್ಲಂದೆ ತಂದೆ ಈ ಇಲ್ಲಿಗೆ ಕಟ್ಟು ಮಾತೆಲ್ಲ ಪನ್ಪೇರು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡೊಂದು ಎನ್ನ ಲೈಫ್ ಮಸ್ತ್ ಮಲ್ತದೆ ಅವೇನು ಪೂರ ಮನೆ ಹೆಣ್ಣು ಅವು ಐಕ ಆ ಟೈಮ್ ಕೂಡುದು ಬರೋಡಿಗೆ ಏತೇ ಕಾಸು ಉಪ್ಪಡು ಏತೇ ಮಲ್ಲ ಶ್ರೀಮಂತೆ ಅದು ಪಡು ಆಗ ಇಲ್ಲು ಉಪ್ಪುಜಿ ಹೆಚ್ಚಿನಕ್ಲಿಗೆ ಅವು ಒಂಜಿ ದೇವರನ ಯೋಗ ಮಾತ್ರ ಬರೇಂಡ ಮಾತ್ರ ಅವು ಆಪಿನಿ ಬಂದು ಎನ್ನ ಲೈಫ್ ಹೊಡಿ ನಾವೇನು ಹೆಂಗೆ ದೇವರು ಬೇಗ ಕೊಡ್ತೀರಿ ಅಂಚದು ಯಾನು ಆ ಲೆಕ್ಕೊಡು ಶ್ರೀಮಂತೇನೆ ಒಂಜಿ ಖುಷಿ ಉಂಡು ಬೊಕ್ಕ ಇಲ್ಲಿ ಕಟ್ಟನಾಗ ಇಂಕ ಕಂಡಿ ಲಿಂಟಲ್ ಬೊಕ್ಕ ಅವ್ಪುರ ಇಂಕ ಎಂಚಿನಲ್ಲ ಗೊತ್ತುಜಿ ದಾಲ ಗೊತ್ತುಜಿ ಈ ಪಂಡಲ ಏನು ಅರ್ಥ ಮಲ್ತನ ಸ್ಥಿತಿ ಯಾನಿಜ್ಜಿ ದೇವೇಂಡ ಎನ್ನ ಒಂದು ಆತು ಈ ಡ್ರಾಮಾದ ಬಗ್ಗೆ ಉಲಕೇನ್ಲಿ ಸ್ಕ್ರಿಪ್ಟದ ಬಗ್ಗೆ ಕೇಳಲಿ ಅಥವಾ ಮ್ಯೂಸಿಕ್ದ ಬಗ್ಗೆ ಕೇಳಲಿ ಏನು ಕರೆಕ್ಟ್ ಅದು ಐಕ ಆನ್ಸರ್ ಮಲ್ಪೆ ಆಡೆಂಕಿ ಇಲ್ಲದ ಕಟ್ಟನ ವಿಷಯ ಬರ ಗೊತ್ತಿ ಬಟ್ ಖಾಲಿ ಕುಲು ಒಂದು ತೋಂದುಪುನು ಅಕಲ್ ಬತ್ತನ ಅವು ಐಬೊಕ್ಕವು ಒಂದು ಅಕಲ್ ಪಂಡಲ್ಲ ಅಂದೆ ಅತೇ ಪನ್ನೊಂದಿತ್ತೇವಿನ ಬಟ್ ಏನು ಇಲ್ಲಿ ಕಟ್ಟದೆ ಇಂಕ ಒಂಜಿ ಖುಷಿ ಉಂಡು ಎಲ್ಲಿ ಏಜ್ಡ್ ಯಾನು ಇಲ್ಲಿ ದೊತ್ತೊಂದು ಹೇಳಲ್ಲ ಇಂಕೊಂಜಿ ಇಂದು ರೋಡ್ ಸೈಡ್ ಅತ್ತೆ ಅಂಚ ಅದಿತ್ತೆ ಒಂಚಿ ಎಡೆ ವ್ಯಾಲಿ ಉಂಡಿ ಇಲ್ಲಾಗ ಅಂಚ ಒಂಜಿ ಎನ್ನ ಇಷ್ಟದ ಪ್ರಕಾರ ಕಟ್ಟದಿನ ಇಲ್ಲಿ ಇತ್ತ ನಮ್ಮ ರೋಡ್ ತೂಪುನಿ ಬಂದಂಡ ಭವಿಷ್ಯತ್ ಐತ ರೋಡ್ದ ಬೇರೆ ನನ್ನ ಆವಡ ಅಂದ ಆತನ ರೋಡ್ ಪೂರ ಪಾಸ್ ಆತ ನಾನು ಆಯ್ನಾತ ಬೇಗ ಆವು ಬಕ್ಕ ಎಂಕ್ಲೆಗೆ ಜಾಸ್ತಿ ಒತ್ತಾಯ ಮಲ್ಪೆರೆಗೆ ಆಪುಜಿ ಎಂಕುಲು ಮಲ್ಪ ಬಂದಾಗಲ್ಲ ಬರ್ಚವ್ ಪಾಸ್ ಆತನು ಮಲ್ಪೋಲಿ ಅಂತ ಪನ್ಪೇರು ಅಂಚದು ಉಪ್ಪಡ ಅಂಚೆನ ಅಂತ ಆಯ್ಜಿನ ಅಂತೂ ಒಂಜಿ ನಾನು ಒಂಜಿ 2-3 ತಿಂಗಳು ಎಂಕ್ಲೆ ಮಲ್ಪ ಅಂಚ ಎಸ್ ಈರೆ ಎಂಕ್ಲೆ ತೋಪೋಡು ಬಲೆ ದಾದ ಮತ್ತು ಉಂಡು ಇಲ್ಲ ಎಂಚಿನ
ಒಂದು ಮುಖ್ಯ ದ್ವಾರ ಎತ್ತ ಮುಲ್ತುರದೆ ಶುರು ಅನ್ಪುಗಣ ಬಾಕಿ ಒಂಚೂರು ಪಾಡ್ಲಿ ಚೂರಿ ಹೃದಯ ಬಲೆ ಇಲ್ಲಂದು ಪನ್ನಾಗ ಇಲ್ಲದ ಮುಖ್ಯ ದ್ವಾರ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಐತ ಡಿಸೈನ್ ಐತ ಮೆಟೀರಿಯಲ್ ಎಂಚಿನೆ ಒಲ್ತು ದೆತೊಂಡರು ಏರ್ ಇರೆಗ್ ಸಜೆಸ್ಟ್ ಮಾಡ್ತೀನಿ ಈ ಟ್ಯೂಬ್ ಲೈಟೆಡ್ ಅವೇನು ಪೂರ ಕೇನುನ ಅಂತಂದು ಗರೋಡಿದಲ್ಪ ಅಂಕಡಿಟ್ಟು ತೊತ್ತೊಂದಿನ ಆತಿ ರೇತೆಲ್ಲ ಬನ್ನೇರೆ ಅಪ್ಸಿಂಗ್ ಬೊಕ್ಕ ಈತ ನನ್ನ ರೀಪೇಂಟಿಂಗ್ ಆತಿಜ್ ಆ್ಯಕ್ಚುಲಿ ಈರು ಬರ್ಪೆ ಪನ್ನಾಗ ಏನು ಎಗ್ರಿ ಆವಂದಿನ ಐಕೆ ಒಂಜಿ ಪೊರ್ಲು ಮಲ್ತದೆ ಮಾತೆರೆಗ್ಲ ತೋಜುಡು ಬಟ್ ಈರು ಇಜ್ಜಿ ದಾಲ ಆಪುಜಿ ದಿನೇಶ್ ಇಂಟರ್ವ್ಯೂ ಒವೇ ರೀತಿದ ಪಾಲಿಶ್ ಪಾಡುನ ನಾಟಕೀಯತೆ ಖಂಡಿತ ರಿಯಾಲಿಟಿ ಪನ್ನಾಗ ನಿಕುಲು ಸಾರ್ವಜನಿಕ ಜೀವನೋಡು ಉಪ್ಪುನಗೊಂಡತೆ ಜನಕಲ್ಡ ನಿಕುಲು ಎಂಚೋಲ್ಲರ ಅಂಚನೆ ತೋಪಂಡ ಮಾತ್ರನೇ ಅಕ್ಲಿಗೆ ರಿಯಾಲಿಟಿ ಗೊತ್ತಾಪಿ ನಿಜಿಂದ ಈ ರೆಕಾರ್ಡ್ ಪನ್ಲಕಣ್ಣೆ ದಿನೇಶ್ ಅತ್ತವರು 30 ವರ್ಷ ಹೊಡ್ತುಲೇರು ಆ ಜನ ಮಲ್ಲ ಕೋಟ್ಯಾಧಿಪತಿ ಆ ಜನ 10 ಕೋಟಿದ ಇಲ್ಲುಪ್ಪದನ್ನ ಬಟ್ ಒಲ್ಲ ತೋಜಿರ ತಿಕ್ಕಿದ ಬಟ್ ಹಾರ್ಶ್ ರಿಯಾಲಿಟಿ ಕಟ್ಟು ಸತ್ಯದಾದ ಉಂಡ ಅವು ಜನಕಲ್ನ ಎದುರುಗು ಬರೋಡು ಅಕ್ಲಿ ತೂವೋಡು ದೇಗಬಂಡ ಎಲ್ಲ ತಪ್ಪು ಎನ್ನರೆ ಬಲ್ಲಿ ಏರ್ಲ ದಿನೇಶರಿಗೆ ಅಂಚ ಮಂದಿರಿಗೆ ಇಂಚ ಮಂದಿ ಉಪ್ಪು ನೆಂತೋಪ ಹೋಗಂದ ಒಂದು ಎನ್ನ ಇಲ್ಲದ ಮಲ್ಲ ಒಂಜಿ ಕನ್ನದಾದ ಪಂಡ ಕುಲ್ಲುದು ಪೂಜೆ ಮಲ್ಪನಂಚಿನ ಒಂಜಿ ಬೋರ್ಡ್ ಬಂದು ಎನ್ನ ಫಸ್ಟ್ ಎನ್ನ ಕಾಂಟ್ಯಾಕ್ಟೆಡ್ ಎನ್ನ ಫಸ್ಟ್ ಎನ್ನ ಬೆಡ್ರೂಮ್ ಕಮ್ಮಿ ಅಂಡಲ್ಲ ಮಲ್ಲೆತ್ತು ಎಂಕ ದೇವರನ್ನ ಕೊಂಡೊಂಜಿ ಸಪ್ರೇಟ್ ಬೋರ್ಡ್ ಉಂದು ಅವು ದೇಪಂಡ ಎನ್ನ ಒಂಜಿ ಇಷ್ಟದ ಒಂಜಿ ಕಾರ್ಯ ಎನ್ನ ಕೆಲಸ ಕಾಂಡೆ ಲಕ್ಕದು ದೇವರೆಂತೂ ಒಡೆಗಣ ಬೇಲೆ ಪೋನಾಗಲ್ಲ ದೇವರೆಂತೂ ದೇವರಿಜ್ಜಿ ನಮ್ಮ ದಾಲ ಇಜ್ಜಿ ಅವು ಒಂಜಿ ಎನ್ನ ದಿನತ ಒಂಜಿ ಎನ್ನ ಮುಖ್ಯ ಭಾಗ ಅಂತ ಪನ್ನೋಲಿ ಲೈಫ್ ಅವೇನಕ್ಕೆ ಏನು ನೋಡ್ಚಿ ಏನು ಮಸ್ತ್ ಇಲ್ಲ ದೇವರು ಬಟ್ ಆಯ್ನಾತಿ ಏನು ಪಂಡ ಎಂಕ್ಲೆ ನಾನು ನೀಲಾವರ ಮಹಿಷ ಮರ್ದಿನಿ ದೇವಿ ಆ್ಯಕ್ಚುಲಿ ಎಂಕ್ಲೆ ಓಕೆ ಎನ್ನ ಇಷ್ಟದ ದೇವರು ದೇವಿನ ಒಟ್ಟಿಗೆ ಆಂಜನೇಯ ಎನ್ನ ಗುರುಕುಲು ಪಂದ್ಯಾನ ಎನ್ನುವೆ ಪನ್ನಸಡೊಂಜಿ ಖುಷಿ ಹೆಂಗೆ ಆರಾಧನೆ ಮಲ್ಪನ ಅರೆ ಎನ್ನ ಬೇರೆ ಹಾಂ ಖಂಡಿತ ಬೋರ್ಡ್ ಅತೆ ಗುರುಕುಲುಂದು ಯಾನು ಏನು ನೋಡಿ ದೇಪಂಡ ಯಾನು ಗುರುವಾರ ಪುಟ್ಟದಿನಾಯಿ ಕುಂಭರಾಶಿ ಅಂಚ ಎಂಕ್ಲೆ ಒಂಜಿ ಗುರು ಬೋರ್ಡು ಆ್ಯಕ್ಚುಲಿ ಗುರು ಇಜ್ಜಿನ ಸರಿ ಪೂಜೆ ಅಂಚದ ಗುರುನ ಒಂಜಿ ಮಾರ್ಗದರ್ಶನ ಏನೈತನಲ್ಲ ಎಂಕ್ ಗೈಡ್ ಮಲ್ಪೇರು ಒಂದು ಪೋಪನೆಲ್ಲ ಆಳು ಸಾದಿಡು ಪೋಯರೆ ಬುಡ್ಪುಜೇರು ನೆಗೆಟಿವ್ ಥಾಟ್ ಇತ್ತಿನ ಆದ್ಮಿನ ಜನಕ್ಲು ಎನ್ನ ಕೈತಲ್ ಬರೆಯರ್ಲ ಆರ್ ಬುಡ್ಪುಜೇರು ಒಂಜೋಡು ಬತ್ತಿ ತೆಡರ್ಲ ಕ್ಲಾಂತಿಗೆ ದೂರ ಆಪೇರು ವಿನಃ ಎನ್ನ ಕೈತಡೆ ಜಾಸ್ತಿ ಉಪ್ಪುಜೇರು ಎನ್ನೊಟ್ಟಿಗೆ ಹೆಂಗೆ ಅವು ಗೊತ್ತು ಅವು ಆರು ಮಲ್ಪೇರು ಇನ್ನ ಇಡೀ ದಿನಚರಿಟ್ ದೇವರನ್ನ ಧ್ಯಾನ ಆತನ ದೇವರನ್ನ ಪೂಜೆಗೆ ಏತ ಸಮಯ ಕೊಡ್ಪಾರ ಇಜ್ಜಿ ಮಸ್ತ್ ಜವ್ ಎನ್ನ ಮೋಕೆದ ಎನ್ನ ಜೋಕ್ಲೆಗಳ ಯಾನ ನೆರ್ಪೆ ಪಲ ನಿಕ್ಕುಲು ಯಾನ್ ಪಂಡಿನೇಕ್ ಮಲ್ಪೋಡ್ಚಿ ಮೋನೆ ಬಾಪ ಒಂದು ಮಲ್ಪೋಡ್ಚಿ ಅವು ನಂಗೆ ನಮ್ಮನ್ನು ಕಾಪು ನಾವು ಎಲ್ಲ ಯಾನು ಉಲ್ಲೆ ಬಂದು ಯಾನು ನೆರ್ನೇಕ ನಿಕಲ್ ದೇವರನ್ನ ಪೂಜೆ ಮಲ್ಪನ ಮತ್ತೆ ಯಾನು ಇಜ್ಜಿನಲ್ಲ ಓ ಪಪ್ಪ ಇಂಚ ಮಲ್ತೊಂತಿರಂದು ಎಡ್ಡೆ ಪ್ರೀತಿಡ್ ಮಲ್ಪಲೆ ನಿಕ್ಲಿಗೆ ಆಗ್ರ ಸಹಾಯ ಮಲ್ಪಿರೋದು ದೇವರು ಉಪ್ಪೇರು ಬಂದು ಎನ್ನೊಂಜಿ ಅಕ್ಲೆ ಕಿವಿ ಪಾತ್ರೆ ಎಪ್ಪಲ್ಲ ಉಂಟು ಯಾನ್ ಮಲ್ಪನಾಗ ಮೋಕೆದಿದೆ ಮಲ್ಪೆ ಹೆಂಗೆ ಪಾಲ್ ಪಂತೆ ಮಲ್ತನ ಪೂರ ಅಕ್ಲೆ ಪುಡ್ತು ನುಕ್ಕುದು ಯಾನೆ ಮಲ್ಪೆ ಅವು ಒಂಜಿ ದೇಪಂಡ ಅಕ್ಲೆ ಬೋಡತ್ತ ದೇವರನ್ನ ಪ್ರೀತಿ ಬೋರ್ಡ್ ಅಕ್ಲೆ ಖಂಡಿತ ಖಂಡಿತ ಈಗ ಹನುಮಾನ್ ದೇವರನ್ನ ಭಕ್ತಿಯರಿಂದ ಮಾಡದ ಹನುಮಾನ್ ಚಾಲೀಸ ಓದು ನಂಚಿನದೆಲ್ಲ ಸತ್ಯ ಪನ್ನೋಡ್ದ ಹಿಂಗೆ ಹನುಮಾನ್ ಚಾಲೀಸೆ ಗೊತ್ತು ಏನ್ ಪುಸ್ತಕ ತೂದು ಓದ್ವೆ ಬಾಯಟ್ ಮಲ್ಪರೆ ಹಿಂಗೆ ಆತ ಟೈಮ್ ಏನ್ ಪಂಡ ಮೈಂಡ್ ನಾಯ್ಕು ಕೊರೊಂದಿಚ್ಚಿ ಏನೈತಿನ ಶ್ರದ್ಧೆಡು ಮಂಗಳವಾರ ಏನು ಉಪವಾಸ ಮಲ್ಪೆ ಮಂಗಳವಾರ ಆಂಜನೇಯನ ಪೂಜೆ ಮಲ್ಪೆ ಅರೆಗೆ ಚೀಪೆ ದೀಪೆ ತುಪ್ಪದ ಆರತಿ ಮಲ್ಪೆ ಪೂರ ಕ್ರಮಬದ್ಧವಾದ ಮಲ್ಪೆ ಅರೆ ಕೇಸರಿ ಪೂಜೆ ಆ ಮಾತ ಮಲ್ಪೆ ಒಂದು ವೇಳೆ ನಾ ಟೈಮ್ ಇಡಿ ಇಜ್ಜಿನಲ್ಲ ಬೇತೆ ಊರು ಇತ್ತಡಲ್ಲ ಅಲ್ಪ ಬೋದು ಆಂಜನೇಯನ ಗುಡಿಗೆ ಮಲ್ಪೆ ಬುಕ್ಕ ಎನ್ನ ಮಗೆ ಎಲ್ಲಿ ಆಗ ಮಸ್ಚೂರು ಪ್ರೀತಿ ಉಂಡು ಏನು ಪನ್ಲೆಕ್ಕೇನುವೆ ಮಲ್ಲ ಎಲ್ಲಕ್ಕೇನುವೆ ಆಂಡ ಪೂಜೆದ ಪುರ ಆಗ ಒಂಚೂರು ಕೈತಲು ಆಗ ಗೈಡ್ ಮಲ್ಪೆ ಈ ಅವು ಮಲ್ಪು ಒಂದು ಅಲ್ಪರ್ದೇವ್ ಆರ್ಡರ್ ಮಲ್ಪೆ ದಿನೇಶಣ್ಣ ಇಲ್ಲದ ಚಾವಡಿದ ಉಲ್ಲೈ ಉಲ್ಲ ದಾದ ಮಾತ ಉಂಡು ದಾದನದ ಒಂಜಿ ಎಲ್ಲಿ ಒಂದೊಂಜಿ ಚಾವಡಿ ದಾಡೇನ ಅಪ್ಪಗ ಹೆಂಗೆ ಐಡಿಯಾ ಇಜ್ಜಂಡು ಒಂಜಿ ಆ್ಯಕ್ಟಿಂಗ್ ಕ್ಲಾಸ್ ಮಲ್ಪೆರೆಗುಂಡು ಜೋಕ್ಲೆ ಪುರ ಮೂಲಕ ನಾನು ಆ್ಯಕ್ಚುಲಿ ಫಸ್ಟ್ ಆ್ಯಕ್ಟಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ತೀನಿ ಮುಲ್ಪ ನಮ್ಮ ಕುತ್ತಾರೆಡು ಅವಳು ಒಂಜಿ ವ್ಯಾಯಾಮ ಶಾಲೆದ ಮಿತ್ತು ಜಾಗ ಇತ್ತು ಅಲ್ಪ ಮಲ್ತೆ ಬೊಕ್ಕ ಹೆಂಗೆ ಎನ್ನ ವೆರಾಂಡ ಮೂಲ ಮಲ್ಲ ಉಂಡು ಬೊಕ್ಕ ದಾಯಿ ಪಕ್ಕಡೆ ಜೋಕ್ಲೆ ಕುಲ್ದ ಆರಾಮಡಿ ಹೆಂಗೆ ಮಲ್ಪೊಲಿ ಬೊಕ್ಕ ಎನ್ನ ಇಲ್ಲದ ವಾತಾವರಣ ಉಂಡು ಬೊಕ್ಕ ಜೋಕ್ಲೆಗೆಲ್ಲ ಸೇಫ್ ಸೆಕ್ಯೂರಿಟಿ ಫೀಲ್ ಉಪ್ಪುಂಡು ಮೂಲು ಅಂಚದಿ ಅನ್ಮೂಲ ಆ್ಯಕ್ಟಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ತೆ ಒಂಜಿ ಮಲ್ಲ ಹಾಲ್ ಒಂಜಿ ಒಂದು ಬಾತ್ರೂಮ್ ಟಾಯ್ಲೆಟ್ ಮೂಲೆ ಬೋರ್ಡ್ ಒಂದು ಒಂದೊಂಜಿ ಬೆಡ್ರೂಮ್ ನೆಡ್ದು ಅಮ್ಮ ಇತ್ತೇರೆ ನೀನು ತೋಜ ವಚ್ಚಿ ದಯಪಂಡ ಇಟ್ಟು ಆತಿ ಎನ್ನ ನಾಟಕದ ಸಂತೆಲಿ ಪಾಡ್ದೆ ಅಮ್ಮ ಇತ್ತೇರೆ ಅಮ್ಮ ತೀರ್ಪೋದು 2 ವರ್ಷ ಅಂಡ್ ಐದಕ್ಕ ಎನ್ನ ಪೂರ ಇಕ್ಬಾರ್ದು ಬಿಡ್ತೆ ಅತ್ತ ನಾಟಕ ರಂಗಭೂಮಿದ ನಿರ್ದೇಶಕೇರ್ನಾಕಲ್ನ ಆತನ ಬರಹಗಾರರ್ನ ಇರ್ಲಿ ಎಂಚೊಪ್ಪುಂಡು ನಿಕ್ಲಿಗೆ ಎಂತ ಗೊತ್ತಿಪ್ಪುಂಡು ಐಕು ಬೋಡಾಪಿನಂಚಿನ ವಿಷಯ ಈ ಕೊಂಡಿಗೆ ಯಾನ್ ಮಾತ್ರ ಎನ್ನ ಎಂಟ್ರಿ ಮಾತ್ರ ಅವಳು ಈತ ರಾಶಿ ತೋಜಿನಲ್ಲ ಎಂಕೆಲ್ಲ ಶೂಟಿಂಗ್ ಇತ್ತಿನ ಒಂಜಿ ವಸ್ತು ಎಂಕ್ ಬೋರ್ಡ್ ಪಂಡ ಅವು ಆ ಜಾಗೆ ಪೋದು ಕೈ ಪಡ್ಡ ಅವೇ ತಿಕ್ಕೊಂಡು ಇಂಕ ಅವು ಒಂಜಿ ಖುಷಿ ಎಂಕ್ ಮಾತ್ರ ತಿಕ್ಕೊಂಡು ಅವು ಯಾನ್ ಇಂಕ ಅವಳು ಉಂಡುಂದಲ್ಲ ಗೊತ್ತುಜಿ ಬಟ್ ಎಂಕ ಅವು ಡ್ರೆಸ್ ಬೋರ್ಡು ಒಂದು ಡ್ರೆಸ್ ಅವು ವಿಗ್ ಬೋರ್ಡು ಹೋದ ಐಕೆ ಕೈ ಪಾಡುವೆ ಅವು ಆಶೀರ್ವಾದ ಮಲ್ಪನಾರ ಆಂಚನೆ
ನೆಕ್ಸ್ಟ್ ಒಂದೊಂಜಿ ನಂಗೆ ನೀರ್ದ ಮಲ್ತಿಂದ ಎಂಡ ಜೋಕ್ಲೆಗೆ ಬಾಜೆಲ್ಲ ಅಪ್ಪಣ ಗಳಿಗೆ ಅಕ್ಲೆಗೆ ನೀರು ಪರೋಲಿಂದ ಅಕ್ಲೇ ಬಿಡೋದು ಮಲ್ತಿನ ಈಜಿನ ಬಿಸ್ಲೇರಿ ಬರ್ಪನ ವಿಷಯ ಇಜ್ಜಾಂಡ್ ಒಂದೊಂಜಿ ರೂಮ್ ಎನ್ನ ಮಲ್ಲ ಮಗನ ಬೆಡ್ ರೂಮ್ ಒಂದು ಪಣೋಲಿ ಗಲೀಜಿ ತೋಜಿನ ಸೂರಜ್ಗೆ ನೆರ್ಪು ನಾನು ದೆನ್ ಒಂದು ಮೊಮೆಂಟೋಸ್ ಮಸ್ತ್ ಇತ್ತು ನಾನು ಪನ್ಪೆ ಏಪಲ ಸನ್ಮಾನ ನನಗೆ ಮೊಮೆಂಟೋ ಪುರ ಅಂತ ಕೊನೊಪ್ಪುಜಿ ಎನ್ನ ಪುದರ ಇಟ್ಟು ಮೊಮೆಂಟೋ ಇತ್ತನ ಕಣಪೆ ಅಂದು ಇಜ್ಜಿನ ಆಂಡ ಪೂರ ಮೊಮೆಂಟೋ ನವುಲೆ ಜೋಕ್ಲೆಗೆ ಪುರ ಪಟ್ವೆ ಫ್ರೂಟ್ಸ್ ಸಮೇತ ಚೈತನ್ಯ ಶ್ರೀ ಪ್ರಶಸ್ತಿ ಮಸ್ತ್ ಅವಾರ್ಡ್ ಉಂಟು ಅವು ಮಸ್ತ್ ಆಶೀರ್ವಾದ ಮಲ್ದು ಪುರ ಕೊರ್ತಿನ ಪ್ರೀತಿದ ಅಭಿಮಾನಿಲು ಅಭಿನಯ ರತ್ನ ಅತ್ತಾವರದ ಮುತ್ತು ಚೈತನ್ಯ ಶ್ರೀ ಸೌಹಾರ್ದ ಸಂಗಮ ಉಂಡು ಅಂಚೆನೆ ಮಸ್ತ್ ಮಸ್ತ್ ಉಂಡು ತುಳುನಾಡದ ಮೂಲುಂಡು ಇಡೀ ತುಳುನಾಡದ ಇನಿಮುಟ್ಟು ತೂವನ್ನಿ ನಂಚಿನ ರೇರ್ ಫೋಟೋ ದಿನೇಶ್ ಅಣ್ಣನ ಮದಿಮೆದ ಫೋಟೋ ಎಕ್ಸ್ಕ್ಲೂಸಿವ್ ಅದು ಅರ್ನ ಮದಿಮೆದ ಎಕ್ಸ್ಕ್ಲೂಸಿವ್ ಫೋಟೋ ಮೂತೂಲಿ ದಿನೇಶ್ ಅಣ್ಣ ಒಂದೇನು ಪತ್ತಲೆ ಒಂದೇನು ಎನ್ನನಾಗ ಆ ದಿನ ದಾದಾನದ ಎನ್ನೋಲಿ ಎಂಚ ಈಜಿ ನಾನು ಆ್ಯಕ್ಚುಲಿ ರಿಸರ್ವ್ಡ್ ಒಂಜಿ ಫಿಕ್ಸ್ ಆದುಪ್ಪೆ ಮೈಂಡ್ ಎಂಕದಲ್ಲ ಇರವಿಂದ ಎನ್ನಾಗ ಸ್ವೀಟ್ ಮೆಮೊರೀಸ್ ಪುರ ಏನು ಒರಿಯನ ಲೈಫ್ ಮದ್ಮೆ ಅನ್ನಾಗ ಖುಷಿ ಪಡೆ ಬೇರೆ ಬಟ್ ಆ ಮದ್ಮೆದ ದಿನ ಆತೆ ಮದ್ಮೆ ದಿನ ಒಂಜಿ ಫೋಟೋ ಓ ಯಾನ್ ಇಂಚೆ ಇತ್ತೈತ ಮೋಲ್ ಇಂಚೆ ಇತ್ತಲ್ಲ ತಂದು ಎನ್ನುವಿನ ಬೇತೆ ಇರು ಓ ಮಸ್ತ್ ಲವ್ ಅಂಚ ಅವು ಪುರ ಏನಾರು ಇಜ್ಜಿದಲ್ಲ ಬೆಸ್ಟ್ ಫೋಟೋ ಎನ್ನ ಲೈಫ್ದ ಬೆಸ್ಟ್ ಫೋಟೋ ಅಂತ ಎಸ್ ಮೂಲು ಒಂಜಿ ನಮ್ಮ ಒಂದು ತೋಜೊಂದುಂಡು ಒಂದು ಎನ್ನ ಟೀಮ್ ಆ್ಯಕ್ಚುಲಿ ಅವ್ರು ತಮ್ಮಟೇನೆ ಒಂದು ಆ್ಯಕ್ಚುಲಿ ಒಂದು ಬೀದಿ ನಾಟಕದ ಕ್ರೀಡ ಹೆಚ್ಚಾದ ಉಪ್ಪುಂಡು ಒಟ್ಟದು ಪನ್ಪಿನ ಪುರ ಉಂಡು ಬಟ್ ಒಂದು ಏನತ್ತು ಲಾಸ್ಟ್ ಟೈಮ್ ಮಲ್ತೀನಿ ರಂಗಚಲ ಎನ್ನ ಟೀಮ್ ರಿಜಿಸ್ಟರ್ಡ್ ಆತನ ಆ್ಯಕ್ಚುಲಿ ಹಿಂಗೆ ಗೌರ್ಮೆಂಟ್ದ ಪ್ರಾಜೆಕ್ಟ್ ಬರೋಡಾಂಡ ಯಾನು ರಿಜಿಸ್ಟರ್ ಆದು ಪೋಡು GST ಅವು ಮಾತ ಬೋರ್ಡು ಅವು ಪೂರ ಏನು ರೆಡಿ ಮಲ್ತದ ಇರ್ತದೆ ಅಂಡಿತ ಆಲ್ರೆಡಿ ಅನ್ನ ಪ್ರಾಜೆಕ್ಟ್ ಕೊರೊಂದುಲ್ಲೆ ಡ್ರಾಮಾ ಎಂಕ್ಲನ ಇಜ್ಜಿನಲ್ಲ ಯಾನ ಐಟ್ ಬದುಕೋಡು ಅಂಚಿನ ಒಂಜಿ ಬಕ್ಕ ಬೇತೆ ಜೋಕ್ಲೆಗಳ ಐಟ್ ಬೆನಿಫಿಟ್ ಉಂಡು ದಂಡ ಎನ್ನ ಸ್ಟೂಡೆಂಟ್ಸ್ ನಕುಲೆ ಐಟ್ ಉಲ್ಲೇರು ಅಕ್ಲು ವರ್ಕ್ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ಒಂಜಿ ಪರ್ ಶೋಗು ಇದು ಪೇಮೆಂಟ್ ಎಂದು ಉಪ್ಪುಂಡು ಪೇಮೆಂಟ್ ಬಂದಾಗ ಒಂತೆ ಅಂಚಿಂಚಿ ಆಪುಂಡು ಏಪಂಡ ಕೆಲವು ಗೌರ್ಮೆಂಟ್ ಪ್ರಾಜೆಕ್ಟ್ ಲೇಟ್ ಆತೆ ಬಟ್ ಐನಾತ್ ಮ್ಯಾನೇಜ್ ಆವೊಂದು ದಾಲ ಸಮಸ್ಯೆ ಇಜ್ಜಿ ಬರ್ಪುಡೆ ದಾಲ ಗೌರ್ಮೆಂಟ್ ಅಕಲ್ ಪೆಂಡಿಂಗ್ ದೀಪುಚೇರಿ ಕೆಲವು ಸಲ ಓಟು ದಾವು ಇಂಚಿಂಚಿ ಬಂದಾಗ ಅಂಚಿಂಚಿ ಆಪುನ ರಂಗ ಚಲನ ಪನ್ಪುನ ಪುದರ್ ದೀತರ್ ಇರ್ನ ಸಂಸ್ಥೆಗೆ ರಂಗ ಚಲನ ಪಂಡ ದಾದ ಮಾತ ಕಾರ್ಯ ಲಾಪ ಎಸ್ ಐಟ್ ಕಾರ್ಯ ಪಂಡ ಎನ್ನಂದು ಪುದರ್ ದೀತಿನೇ ಚಿನ್ನ ಕಾಸರಗೋಡು ಅರಡೆಯನ್ ಇಂಚೆನೆ ಕೇಂಡ ಒಂಜಿ ಟೀಮ್ಗೆ ಒಂಜಿ ಪುದರ್ ಬೋಡು ಇರ್ಕೋರ್ಲ ಅಪಗ ನಿನ್ನ ಚಲನಡೆ ಉಪ್ಪೊಡು ಪಂಡ ಚಾಲ್ತಿಡೆ ಉಪ್ಪೊಡು ನಿನ್ನ ಒಂದು ಏನಾದ್ರು ಟೀಮ್ ಐಕಾರ ರಂಗ ಚಲನ ಬಂದು ಪೊರ್ಲುದ ಪುದರ್ ಕೊಡ್ತೀರಿ ಅವು ಇಂಕ ಮಸ್ತ್ ಲಕ್ಕಿಂದಲ ತೋಜುನು ದೇಂಡ ಯಾನು ಅಭಿನಯ ಬಂದು ಪುದರ್ ಫಸ್ಟ್ ಫಿಕ್ಸ್ ಮಲ್ದಿನಿ ಅಪ್ಪಗೆ ಎನ್ನ ಉಡುಪಿದ ಅಭಿನಯ ಟೀಮ್ ದಕ್ಲನ ಒಂಚೂರು ರಿಕ್ವೆಸ್ಟ್ ಬರ್ತೇನೆ ಸರ್ ಒಂಜೆ ಪುದರ್ ದಿ ಓಡ್ಚಿ ಸರ್ ಬೇತೆ ದಿಲೇನು ಬೊಕ್ಕ ಇಂಕ ಯಾನೊಂಚೂರು ಅಮ್ಟು ಜಾಸ್ತಿ ಬೊರ್ಚಿ ದಾದ ಪುಣ ಎನ್ನ ಕುಡ್ಲಾತ ಅಂತ ಪಂಡೆ ಬೊಕ್ಕ ಪಿರಾಕ್ಲೆ ಬೇಜಾರು ಕೊರ್ಪುನ ಬೊರ್ಚಿ ಪಂಡೆ ಬೊಕ್ಕ ಚಿನ್ನ ಕಾಸರಗೋಡು ಆ ಟೈಮ್ ತಿಕ್ಕಿರಾಡ ಪನ್ನಾಗ ರಂಗಚಲನ ಇಂಕ ಒಂಚು ಪುದರ್ ಕೊರಿಯರ್ ಬಟ್ ಆ ಪುದರ್ ಇಂಕ ಇಷ್ಟ ಆತ ದೇಪಂಡ ಅವು ನಮ್ಮ ಬೀದಿ ನಾಟಕಗಳ ಎಡ್ಡೆ ಸೂಟ್ ಆಪುಣ ಆ ಪುದರ್ ರಂಗ ಮೂವೇಬಲ್ ಉಂಡು ರಂಗಚಲನ ಲಾಕ್ಡೌನ್ ಸ್ಟಾರ್ಟ್ ಆನಾಗ ಎಂಕ್ಲೆನ ಒಂದು ಬೀದಿ ನಾಟಕ ಸ್ಟಾರ್ಟ್ ಆಯ್ನಿ ಆರೋಗ್ಯ ಇಲಾಖೆದ ಅವುಲ ಮಸ್ತ್ ಪ್ರೊಜೆಕ್ಟ್ಸ್ ಮಲ್ದ ಎಂಕ್ಲು ಇತ್ತೆ ಮಸ್ತ್ ಪೂರ ಪ್ರಾಜೆಕ್ಟ್ಲ ಉಲ್ಲ ಎಂಕ್ಲೆನ ಪನ್ನ ಫಸ್ಟ್ ಸ್ಟಾರ್ಟ್ ಆನಾಗ ಮಾತ ಈ ರೀತಿ ಮಲ್ಲ ಆರ್ಟಿಸ್ಟ್ ಈ ಬೀದಿ ನಾಟಕ ಪೂರ ಮಲ್ಪುನ ಬಟ್ ಎನ್ನ ಬೀದಿ ನಾಟಕದ ಶೇಪೇ ಬೇತೆ ವಿಶೇಷತೆ ಪಂಡ ಎಂಕ್ಲ ಆರ್ಟಿಸ್ಟ್ ನಕ್ಲು ಪೂರ ಅಂಚೆನೆ ಒಪ್ಪೇರು ಬಟ್ ಆರ್ಟಿಸ್ಟ್ ನಕ್ಲೆ ಬಂಗ ಇಜ್ಜಿ ಬೊಕ್ಕ ಜನಕ್ಲೆಗ್ ಇತ್ತೆ ಓಲನ ಪೋಂಡು ನಮ್ಮ ಬೀದಿ ನಾಟಕ ಮಲ್ಪೇರು ದುಂಬ ಅವು ಆ ಗಟ್ಟ ಸೈಡ್ ಇಡ್ಪುರು ನಡಪುಂಡು ಒಂಜಿ ದಾದಾಂಡಲ ಆಂಡಲ ಒಂಜಿ ಆಕ್ಸಿಡೆಂಟ್ ಆಂಡಲ ಅಲ್ಪ ರಾಶಿ ಜನ ಸೇರ್ವೇರು ದೊಂಬರಾಟ ಆಂಡಲ ಮಸ್ತ್ ಜನ ಸೇರ್ವೇರು ಬೀದಿ ನಾಟಕ ಅಂತೂ ಸಖತ್ತು ಬರ್ಪೇರು ನಮ್ಮ ಕುಡ್ಲದ ಅಕಲು ಒಂಚೂರು ಬುದ್ಧಿವಂತೀರು ಅಕಲು ತೂಪೇರು ಎಂಚಿನ ಕರ್ಮಯ ಬಂದು ಪೋಪೇರು ಇಟ್ಟಿನ ವಿಷಯನ್ನೆಲ್ಲ ತೆರಿಯೋನು ಚೇರು ಬಸ್ ಬತ್ತನ ಬಸ್ ಬನ್ನೇಟ ಉಪ್ಪೇರು ಬಸ್ ಬತ್ತಿ ಕೂಡ ಅಕಲು ಬಲಿಪೇರು ಆಂಡ ಎನ್ನ ಒಂಜಿ ಅಕ್ಲೆಡನೆ ಆಫೀಸರ್ಸ್ ನಕ್ಲೆಡ ಬಣ್ಣ ಅವೇನು ಕಾಲೇಜ್ಡ ಅತನ ಹೈಸ್ಕೂಲ್ ಆ ಜೋಕ್ಲನ ಅಲ್ಪ ಪೋದು ನಮ್ಮ ಕೈ ತಲ್ಪೋದು ಮಲ್ತನ ಅಕ್ಲ ಗ್ರೌಂಡ್ ಉಡ್ಲಾವು ಶಾಲೆಡ್ಲಾವು ಮಲ್ತೆ ನಾವು ಜನಕ್ಲ ಜೋಕ್ಲೆ ನಮ್ಮ ಮನಸ್ಸು ಇತ್ತಿನ ಅಕುಲ ಅಜ್ಜಿ ಅನ್ನೇಟಲ್ಲ ಆ ವಿಷಯ ಜೀವಂತ ಒಪ್ಪುಂಡು ಅವು ನಮಕ್ ಬೋಡಿತಿನ ಆ ವಿಷಯಲು ಜೀವಂತ ಜನಕ್ಲೆಗೆ ಆ ವಿಷಯ ತೆರಿಪವನು ಓ ಜಾಗೃತಿ ಮೂಡಿಸವನ ಅವು ಶಾಲೆಡ್ ಪುರ ಮಂತನ ಬೆಟರ್ ಈ ರೋಡ್ ಸೈಡ್ ಪುರ ಮಂತನ ಒಂಜಿ ಫಂಕ್ಷನ್ ಪಾಡ್ದು ಸ್ಟೇಜ್ ಪಾಂಡ ಓಕೆ ಜನಕ್ಕಲು ತೂಪೇರು ಈ ಮಾರ್ಗಡ್ ಮಲ್ತನ ಖಂಡಿತವಾದ ತುಪ್ಪುಚೇರು ನಮ್ಮ ಮ್ಯಾಂಗ್ಳೂರ್ಡ್ ಅಂತೂ ಖಂಡಿತ ತುಪ್ಪುಚೇರು ಅಂಚ ಅವೇನೊಂಚು ಚೇಂಜ್ ಮಲ್ತೇನೆ ಶಾಲೆಡ್ ಪುರ ಮಲ್ತದ್ದು ಬೊಕ್ಕ ಈ ನಮ್ಮ ಬೊಬ್ಬೆ ಪಾಡ್ದು ಪನ್ಪನೇರು ನಮ್ಮ ಅವೇನು ಕ್ಯಾಸೆಟ್ ಮಲ್ತದೆ ಆಲ್ರೆಡಿ ಆಯ್ತು ಆ ವಿಷಯಲ್ಲಿ ಏನು ಕರೆಕ್ಟ್ ಎಲ್ಲಿಯೇ ಮಲ್ತದೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮಲ್ತದೆ ವಿತ್ ಮ್ಯೂಸಿಕ್ ಪಾಡ್ದು ಐತ ಲಿಪ್ ಮೂಮೆಂಟ್ ಎಂಕಲ್ ಕೊರ್ಪಲ್ಪ ಅವು ಪೊರ್ಲು ಜನಕ್ಲಿಗೆ ರೀಚ್ ಆಂಡ್ ಮಾತೆರೆಗ್ಲ ತುಯಿನಕುಲು ಪನ್ಪೇರು ದುಂಬುದ ಬೀದಿ ನಾಟಕಗಳು ಇತ್ಯದ ನಾಟಕಗಳು ಮಸ್ತ್ ವ್ಯತ್ಯಾಸ ಉಂಡು ಅಕುಲು ಬೊಬ್ಬೆ ಪಾಡ್ದು ಅದನ್ನೋ ಮನ್ಪೇರು ಎಂಕ್ಲಿಗೆ ಒಂದು ಮಸ್ತ್ ಅರ್ಥ ಆಪುಂಡು ಆಫೀಸರ್ ನಕುಲ್ಲ ಪುಗಾರ್ವೆ ಬೋಡೈನ ದಿವಲಿ ಮ್ಯೂಸಿಕ್ ಬಂದಾಗ ಆ್ಯಕ್ಟಿಂಗ್ ಮಾತ್ರ ನಮ್ಮ ಮಲ್ಪೊಡಾಪುಂಡು ಆ ಪೂರ ಮಲ್ತೊಂದುಲ್ಲ ಬೊಕ ಸಾಂಗ್ ಪನ್ಪ ನಮ್ಮ ಅವಲೆ ಟ್ರ್ಯಾಕ್ ಮ್ಯೂಸಿಕ್
ಐತ ವಿಷಯ ಸಂಬಂಧಪಟ್ಟಿನ ಪಾಡ್ದು ಪನ್ನಗ ಜನಕ್ಲೆ ಕುಡಲ ಕೈತಲಪ್ಪ ನಮ್ಮ ಖಾಲಿ ಟಮ್ಕಿ ಮಾತ್ರ ಬಿಟ್ಟು ಟ್ರ್ಯಾಕ್ದ ಮ್ಯೂಸಿಕ್ ಅರೋಕೆ ಮ್ಯೂಸಿಕ್ ಬತ್ತನ ಕುಡಲ ಖುಷಿ ಆಗ್ತು ನನಗೊಂಥರ ಎಂಟರ್ಟೈನ್ಮೆಂಟ್. ಇವನ್ ಏನು ಲಾಸ್ಟ್ ಟೈಮ್ ಗೇಲ್ ಕಂಪೆನಿದ ಭ್ರಷ್ಟಾಚಾರದ ಬಗ್ಗೆ ಒಂಜಿ ಪ್ರೋಗ್ರಾಮಿಂಗ್ ಲಾಸ್ಟ್ ವೀಕ್ ನಡತಂದಿತ್ತು ಐತ ವೀಕ್ ಉಪ್ಪುಣತೆ ಒಂಜೊಂಜಿ ವೀಕ್ ಆ ವೀಕಡೆ ಅನ್ಬೋದು ಬ್ಯಾಂಗ್ಳೂರ್ ಶೋ ಕೊರಿಯ ಅಲ್ಪದಕ್ಲೆಗ್ಲ ಮಸ್ತ್ ಅಪ್ರಿಷಿಯೇಟ್ ಮಾಡ್ತಾರೆ ಮಸ್ತ್ ಶೋಕದ ಪ್ರೋಗ್ರಾಮ್ ಎಂಗ್ಲೆ ಖುಷಿ ಆನಂದ್ ಅಕಲು ಓಪನ್ ಆದ್ ಪನ್ಪೇರು ದಯವಂಡ ಕೆಲವು ಕಡೆ ಏನು ಮರಾಠಿಡ್ ಈ ಪ್ರೋಗ್ರಾಮ್ ಕೊಡ್ತಾನೆ ನಮ್ಮ ಗೇಲ್ ಗ್ಯಾಸ್ದ ಕೊಲ್ಲಾಪುರಗೆ ಪೋನಾಗ ಮರಾಠಿಡ್ ಗೋವಾಗೆ ಪೋನಾಗ ಗೋವಾದ ಕೊಂಕಣಿ ಮುಲ್ತ ಕೊಂಕಣಿ ಬೇತೆ ಅಲ್ತ ಕೊಂಕಣಿ ಬೇತೆ ಅಕ್ಕಲು ಎಕ್ಲನ ಶೋ ಮುಗಿ ಕೂಡಲೇ ಒಂಜಿ 10 ನಿಮಿಷದ ಪ್ರೋಗ್ರಾಮ್ ಉಪ್ಪುನಿ ಆ ಮುಗಿ ಕೂಡಲೇ ಅಲ್ತಕ್ಕಳು ಬತ್ತಿ ಎಂಕ್ಲ ಅವೇ ಭಾಷೆ ಪಾತೇನೆ ಎಂಕ್ಲು ಬೆಬ್ಬೆಬ್ಬೆಪ್ಪ ಎಂಕ್ಲೆ ಬರ್ಪು ಬೊಕ್ಕ ಎಂಕ್ಲೆ ಹಿಂದಿ ಡಕ್ಲೆ ಬರ್ಪು ಎಂಕ್ಲಿಗೆ ಅವು ಕ್ಯಾಸೆಟ್ ಬೊಕ್ಕ ಎಂಕ್ಲಿಗೆ ಅವು ಆತು ಮಾತ್ರ ಬರ್ಪುನಿ ಬೇತೆ ಬರ್ಪುಜಿ ಅಂಚ ಅಂತೂ ಪ್ರೋಗ್ರಾಮ್ ಅಂತೂ ನೀಟಿಡ್ ಮಾತ್ರ ಇಷ್ಟ ಅದು ಪೋನುಂಡು ಕರೆಕ್ಟ್ ಅಂಚ. ನೆಕ್ಸ್ಟ್ ಎಸ್ ಒಂದು ಪಿರೊಂಜಿ ಎಂಗ್ನ ಬೆಡ್ರೂಮ್ ಎನ್ನ ಮಾಸ್ಟರ್ ಬೆಡ್ರೂಮ್ ಪನಲ್ಲಿ ಐಕೊಂದು ಸಪ್ರೇಟ್ ಆದ ಮಲ್ಪೇಡೆ ನಿಕ್ಲಿಗೆ ಅರ್ಜೆಂಟ್ ಇತ್ತಾರೆ ಒಕ್ಕ ಓಕೆ ಒಂದು ಎನ್ನ ಅಟಿಲ್ ದಕ್ಕೋಣೆ ಇಲ್ಲಿ ಐಕೇನು ಪನ್ನಿ ಪಾಪದ ಆರ್ಟಿಸ್ಟ್ ಚೂರು ಬೇಜಾರು ಮಲ್ಪೋಡ್ಸಿ ನಿಕ್ಲಿ ನೇರ್ಪುನ ಇತ್ತಿನ ಸೂರಾಜಿಗೆ ನೇರ್ಲಿ ಅಂದು ಎಸ್ ಮತ್ತೆ ಕೂಡ ಚಾವಡಿಗೆ ಬತ್ತ ಮೂಲ ಮಕ್ಕಳ ಸೈನ್ಯ ಉಂಡು ಮಕ್ಕಳ ಸೈನ್ಯ ಕಮ್ಮಿ ಬೈದೆ ಇನಿ ಕಮ್ಮಿ ಬೈದೇರು ಆ್ಯಕ್ಚುಲಿ ಎನ್ನ ಆ್ಯಕ್ಟಿಂಗ್ ಕ್ಲಾಸ್ ಉಂಟು ಆ್ಯಕ್ಟಿಂಗ್ ಕ್ಲಾಸ್ ಇತ್ತೆಂಕ್ಲ ಡ್ರಾಮಾ ಪ್ರಾಕ್ಟೀಸ್ ಆವೊಂದುಂಡು ಪಂಡ ಎನ್ನ ಮಾಯದ ಮಾಯ್ಕಾರೆ ನಮ್ಮ ಕೊರಗಜ್ಜೆ ಒಂಜಿ ಡ್ರಾಮಾ ಲಾಸ್ಟ್ ಇಯರ್ ಏನು 10 ಶೋ ಮಲ್ತದು ಎನ್ನ ಒಂಜಿ ಆರ್ಟಿಸ್ಟ್ಗೆ ಡ್ರಾಮಾ ಇಜ್ಜಂದಿನಪ್ಪಗ ಚರಣ್ ಪಂದ್ ಅರೆಗ್ ಪ್ಯಾರಲೈಸ್ ಅಟ್ಯಾಕ್ ಆಂಡ್ ಜವನಿ ಪ್ಯಾರಲೈಸ್ ಅಟ್ಯಾಕ್ ಆದ್ ಅರ್ ಜೆತ್ತಿನ ಅಲ್ಪಾಯರ್ ಎಂಕ್ ಅರೆಗ್ ಹರ್ಟ್ ಮಲ್ಪೆರೆಗಿಚ್ಚಿ ಪಂಡ ಆರು ಎನ್ನೂನು ಜೇತೊಂದು ದುಂಬೇ ಪೇಷಂಟ್ ಆತೀರಿ ಓ ಯಾನಿಜ್ಜಿ ಎಂಕ್ ಡ್ರಾಮಾ ಯಾನಿತ್ತದೆ ಅಂಚ ಬೊರ್ಚಿ ಬಂದು ಬೊಕ್ಕ ಎಂಕ್ ಎರಡೆಲ್ಲ ದಮ್ಮಯ್ಯದ ಕಾಯ್ಪಾಡ್ಜಿ ಎನ್ನ ಟೀಮ್ ಯಾನ್ ಮಲ್ದಿನ ಅವು ಟೀಮ್ ಯಾನ್ ಖರ್ಚು ಮಲ್ದಿನ ಟೀಮ್ ಎರಡೆಲ್ಲ ಡೋನರ್ ಅವು ಏರ್ಲ ಇಜ್ಜೇರು ಅಂಚದ ಪುನಗ ಎಂಕ್ ಬೋಡಿತಿನ ಪಕ್ಕ ಶೋ ಮಲ್ಪೋಲಿ ಎಂಕ್ ಡ್ರಾಮಾ ರಂಗಭೂಮಿ ತುಳು ರಂಗಭೂಮಿನ ಹೊಸ ಐಡಿಯಾಡ್ ಶ್ರೀಮಂತ ಮಲ್ಪೊಡುಪಿನ ಆಸೆ ಬುಂಡ ಹೊಸ ಆರ್ಟಿಸ್ಟ್ ನಕ್ಲಿಗೆ ಅವಕಾಶ ಕೊರಡು ಪನ್ಪಿನ ಆಸೆ ಬುಂಡ ಕಾಸು ಮಲ್ಪೋಟೈಟ್ ಅತ್ರ ಬೇತೆಗಳ ಪೋದು ಶೋಕೆ ಎಂಕ್ಲೆ ಶೋ ಜಾಸ್ತಿ ಮಲ್ಪೊಡು ಹೌದು ಆಲೇಜಿ ಬೊಕ್ಕೊಂಜಿ ಆರ್ಟಿಸ್ಟ್ ಇತ್ತಾರೆ ಎಂಕ್ಲೆಡ ಹಿರಿಯಾರ್ ಇಂದುಶೇಖರ್ ಪಂಡ ಆರ್ಲ ಎಂಕ್ಲೆಡ ಕಾರಣಡ್ ಬೇತೆ ಕಾರಣ ಬೇತೆ ಟೀಮ್ಗೆ ಪೋಪಿನ ಇತ್ತನ ದಾದನ ಗೊತ್ತುಜಿ ಅಂತೂ ಆರೊಂಜಿ ಬ್ರೇಕಪ್ ಆತೀರಿ ಅಂಚ ಎಂಕಿತ್ತೆ ಎನ್ನ ಒಂಜಿ ಐಡಿಯಾ ಇತ್ತೀನಿ ಸೂರಜ್ ಫಸ್ಟ್ಗೆ ನಮ್ಮ ಮ್ಯಾಂಗ್ಳೂರ್ಡು ಜೋಕ್ಲಿನ ಟೀಮ್ ಇಚ್ಚಿ ಜೋಕ್ಲಿನ ಟೀಮ್ ಮಲ್ಪೊಡು ಪನ್ಪಿನ ಉದ್ದೇಶ ಇತ್ತೀನಿ ನಾಟಕ ರಂಗಡಿ ಇಜ್ಜಿ ಎಂಕ ಅವು ಒಂಜಿ ಐಡಿಯಾ ಇತ್ತೀನಿ ಬೊಕ್ಕ ಮಲ್ಲ ಜೋಕುಲು ಬರ್ತದೆ ಇಜ್ಜಿ ಸರಿ ಎಂಕ್ಲೆನ ಟೀಮ್ ಮಲ್ಪೊಲೆ ಬಂದನಾಗ ನಾನು ಐಕೆ ಎಗ್ರಿಯೇ ಬಟ್ ಹಿಂಗೆ ಅವು ತಪ್ಪು ಬಂದು ಎಂಕ್ ಇತ್ತೆ ಗೊತ್ತಾ ಒಂದುಂಡು ಇತ್ತೆ ಎಂಕ್ಲು ನೆಕ್ಸ್ಟ್ ಒಂಜಿ ಟೌನಲ್ದ ಡೇಟ್ಸ್ ಕ್ಲಾಶ್ ಆವೊಂದುಂಡು ಸಂಡೆ ತಿಕ್ಕೊಂದಿಜ್ಜಿ ಎಂಕ್ ರಂಗಚಲನದ ಒಂಜಿ ವಾರ್ಷಿಕೋತ್ಸವ ಮಲ್ಪೆರೆಗೊಂಡು ಐಟ್ ಒಂಜಿ 5 ಜನ ಈ ಇತ್ತನೇಟ ಸನ್ಮಾನ ಆವಂದಿನಂಚಿನ ಮಲ್ಲ ಆರ್ಟಿಸ್ಟ್ ನಕ್ಲಿಗೆ ಸನ್ಮಾನ ಮಲ್ಪೊಡುವಂಜಿ ಎಂಕ್ಲೆನ ರಂಗಚಲನ ಪ್ರಶಸ್ತಿ ಪನ್ಪಿನ ಅವಾರ್ಡನ್ನು ಕೊರ್ದು ಅಕ್ಲಿಗೆ ಒಂತೆ ಅಮೌಂಟ್ಲ ಕೊರ್ದು ಮಂಜು ಈತು ವರ್ಷ ಆದಿಲ್ಲ ಪುದರ ಆದಿಲ್ಲ ಅಕ್ಲಿ ಗೌರವ ತಿಕ್ಕಂದಿನ ಏತೋ ಜನ ಉಲ್ಲೇರು ಇತ್ತೆ ಕೊರ್ನಕ್ಲಿಗೆ ಕೊರ್ಬಿದ್ದು ಎಂಕೆ ಆರಿಗೊಂಜಿ ಸನ್ಮಾನ ಮಲ್ಪುಡು ಅಂಚೆನೆ ಪಂಡ ಇಲ್ಲದ ಫಂಕ್ಷನ್ಗೆ ಏನಲ್ಲಿ ಎಪ್ಪಾರಿ ಈ ಸನ್ಮಾನ ಮಲ್ಪಾರಿ ಈರಿಗೊಂಜಿ ಖುಷಿ ಯಾನು ಅರವಿಂದ್ ಬೋಳಾರ್ಗೆ ಸನ್ಮಾನ ಮಲ್ತೆ ದಿನೇಶ್ ಅತ್ತಾರ್ಗೆ ಸನ್ಮಾನ ಮಲ್ ಅವೇ ಬೇತೆ ಆರ್ಟಿಸ್ಟ್ ನಕ್ಲಿನ ಆತ ಗಮನ ಕೊರಿಯರೆ ಪೋಪ್ ದೇಣಕ್ಲಿಗೆ ಸ್ವಂತ ಫೇಮ್ಲ ಮುಖ್ಯ ಉಪ್ಪು ನಕ್ಲಿಗೆ ಅವು ಒಂಜಿ ಕಾರಣ ಅದು ಬೊಕ್ಕ ಆರ್ಟಿಸ್ಟ್ ನಕ್ಲೆ ಮಸ್ತ್ ಉಲ್ಲೇರುತ್ತೆ ಇತ್ತೆ ಬಲೆ ತೆಲಿಪಲೆ ಅವು ಪೂರ ಬತ್ತದ ಮಸ್ತ್ ಊರಿಡಿಕ ಆರ್ಟಿಸ್ಟ್ ಒಂಜಿ ಇಲ್ಲಡ್ ಒಂಜಿ ಆರ್ಟಿಸ್ಟ್ ಉಲ್ಲೇರು ಅಂಚಾದು ಪುನಗ ಪೂರೆಗ್ಲ ಆ ಸನ್ಮಾನ ಆತನಂದು ಪನೇರೇನೆ ಆಪುಜಿ ದೇವಣ್ಣ 10 ಜನ ಉಲ್ಲೇರು ಯಾನ್ ಎನ್ನ ಒಂಜಿ ಐಡಿಯಾದ ಪಂಡ ಎಡ್ಡೆ ಬೆನ್ಪುನ ಸನ್ಮಾನ ಆವಂದಿನ ಮಲ್ಲ ಮಟ್ಟದ ಸನ್ಮಾನ ಆವಂದಿನ ಅಂಚಿನ ಆರ್ಟಿಸ್ಟ್ 5 ಜನ ಚೂಸ್ ಮಾಡ್ತಿದ್ದು ವರ್ಷ ಅಕ್ಲಿಗೆ ಬೇತೆ ಆರ್ಟಿಸ್ಟ್ ನಕ್ಲಿಗೆ ಸನ್ಮಾನ ಮಲ್ಪಡುವುದಿಲ್ಲ ವಾಕ್ಷೇತ್ರ ಅಲ್ಲ ಅವರು ಏರಂಡ ಸೂಚಿಸುನಾಡ ಖಂಡಿತವಲ್ಲ ಏನ ನಂಬರ್ 9880231344 9880231344 ಮೆಸೇಜ್ ಮಲ್ತದ ಇಂಕ ತಿರಿಪವಲಿ ಅಂಚಿನ ಆರ್ಟಿಸ್ಟ್ ಯಾನ್ ಪೋದು ತೆರಿಯೋನ್ವೆ ಕರೆಕ್ಟ್ ಕೇಪೇಬಲ್ ಇತ್ತಿನ ಖಂಡಿತವಾದ ಅಕ್ಲಿಗೆ ಎಂಕ್ಲಿನ ಪ್ರಶಸ್ತಿನ ಕೊರಿಯರ್ ಏನ ಆಸೆ ಮಲ್ಪ ಒಂಜಿ 5 ಜನಕ್ಕೆ ಕೊರ್ನಾಗ ಬಾರ್ಪುಂಡು ಎರನಾಡಲ ಪುದರ್ ದಯ ಮಲ್ತದ ಕೊರ್ಲೆ ಅಂಚೆನ್ನೆ ಬೊಕ್ಕ ಎಂಕ್ಲೆನ ಒಂಜಿ ಮಲ್ಲ ಫಂಕ್ಷನ್ ಆಯರುಂಡು ಒಂಜಿ ದಿನದ ಫುಲ್ ಡೇ ಪ್ರೋಗ್ರಾಮ್ ಆಯರುಂಡು ಟೌನ್ ಹಾಲ್ಡ್ ಅಂಚ ಅವೊಂಜಿ ಮಲ್ಲ ಮಟ್ಟಡ ಆಯರುಂಡು ಅಪ್ಪಗೆ ಎಂಕ್ಲೆ ಈ ಕೊರಗಜ್ಜ ನಾಟಕ ಇತ್ತೆ ಮಸ್ತ್ ಕಾಂಪ್ಲಿಕೇಶನ್ ಮತ್ತೊಂದು ಈತು ಕಾಂಟ್ರವರ್ಸಿದ ನಡುಟ್ಟು ಟೈಟಲ್ ಕೇನ್ನಗನೆ ಜನಕುಲು ಬಂದ್ಪೇರು ಕೂಡ ದೈವನ ಸ್ಟೇಜಿಗೆ ಬತ್ತಂಬತ್ತೆ ಈ ನಾಟಕದ ದಾದ ಉಂಟು ಸರ್ ಇಜ್ಜಿ ಎನ್ನ ಡ್ರಾಮಡ್ ಇತ್ತೆ 10 ಶೋ ಆತಿನ ಡ್ರಾಮಡ್ ಪೋಯಿನ ವರ್ಷ ಮಲ್ತದೇನು ಒಂಜಿ ಕಾಂಪ್ಲಿಕೇಶನ್ ಆತಿಜಿ ಪ್ರತಿ ಕಡೆ ತಕುಲ ನನಯೇ ಪೋಂಡು ನಾಟಕ ಒಂಜೇ ನೆಗೆಟಿವ್ ಥಾಟ್ಸ್ ಬೈಜಿ ಮಲ್ಲ ಕುಲ್ ಪೂರ ತೂತೇರು
ಇವನ್ ಮಾತ ಏರ್ ಮಾತ ಉಲ್ಲೇರಕಲು ಮಾತೆಲ್ಲ ತೂತೇರಿ ಡ್ರಾಮಾ ಮಾತೆರೆಗ್ಲ ಇಷ್ಟ ಆತನು ಬೊಕ್ಕ ಅಂಚಿನ ಕಾಂಪ್ಲಿಕೇಶನ್ ಎಂಕ್ಲಿನಟ್ ಇಜ್ಜಿ ದರ್ಶನದ ಸೀನ್ ಇಜ್ಜಿ ಅಜ್ಜನ ಕಥೆನು ಇತ್ತೆ ಇರೆಗಡೆ ಅಜ್ಜನ ಕತೆ ಕೇಂಡಿರೆ ಖಂಡಿತ ಗೊತ್ತುಚ್ಚಿ ಗೊತ್ತುಚ್ಚಿ ಇರೆಗ ಅಜ್ಜೆ ಒಂಜಿ ಆತೆ ವಿಷಯ ಗೊತ್ತು ಅಜ್ಜನ ಬ್ರೀಫ್ ಕತೆ ಅವು ಆ ಕಥೆದ ಪ್ಯಾಕೇಜ್ ಮಾತ್ರ ಪೋನು ಅಜ್ಜನ ದರ್ಶನ ಬತ್ತಿ ಬೊಕ್ಕ ತಿರಿ ಕಟ್ಟದು ಅಂಚಿನ ಪುರ ದಾಲ ಇಜ್ಜಿನೆಟ್ಟು ಎನ್ನ ಡ್ರಾಮಾಡಿ ಇಜ್ಜಿ ಅಂಚದು ಇಷ್ಟ ಆತನು ಅರ್ಧರ್ದು ಮುಕ್ಕಲ್ ವಾಸಿ ಇರ್ದು ಬೊಕ್ಕ ಇತ್ತಿನ ಕಾಲ್ವಾಸಿ ನಿಜ ಆತಿನ ಅಜ್ಜನ ಕಾರ್ನಿಕೊಡು ದಾದ ಮಾತ ಆತನು ನಿಜ ಆತಿನ ವಿಷಯಲುಲ್ಲ ಅವೇನೇ ಯಾನು ಆ ರೋಲನ್ನೇ ಕಾಣತದೆ ಈಗ ದೀದು ಸೇಮ್ ಸ್ಕ್ರಿಪ್ಟ್ ಮಂತದೆ ಅನ್ ಮಲ್ತದೆ ಆ ಏರಿಯರ್ನ ಕತೆ ಆತನ ಅಕುಲ ಬತ್ತ ಶೋ ತೂತೇರು ಟೌನಲ್ದ ಶೋಗ್ಲಲ್ಲೇ ಇದೆ ಸೇಮ್ ಸ್ಟೋರಿ ಒಂಜಿ ಐನಾಜಿ ಸ್ಟೋರಿ ನಾನು ಚೂಸ್ ಮಲ್ದೆ ಅವು ಉಂಡು ನೆಟ್ಟು ನನ್ನ ನಿಕ್ಲ ಏಪಂಡಲ್ಲಿ ನಿಕ್ಲಲ್ಪ ಮಾಯ್ಕಾರೆ ನಾಟಕ ಇತ್ತು ನೆಕ್ಸ್ಟ್ ಟೌನ್ ಹಾಲ್ ಡಾನಾಗ ನಿಕ್ಲೆ ಗೊತ್ತಾಪನು ಅಭಿಮಾನಿಗಳಿಗೆ ದಯ ಮಲ್ತದ ವೀಕ್ಷಕರು ಬರ್ತದೆ ಆ ಡ್ರಾಮಾಗ ಆಶೀರ್ವಾದ ಮಲ್ಪಡು ಕಾಂಪ್ಲಿಕೇಶನ್ ಆ ಒಂದು ಪನ್ಪಿನ ಧೈರ್ಯ ಉಂಟು ದಯಂಡ ಕೊರಗಜ್ಜನೆ ನಾಟಕ ಬರೆಪಾದಿನಿ ಏನಡ ದಯಪಂಡ ಯಾನು ಒಂಜಿ ಪೋಷನ್ ಯಾನು ಒಂಜಿ ಪೆಂಡಿಂಗ್ ದಿದ್ದಿತ್ತೆ ಇಂಕ ಅವು ವಿಷಯನೇ ಗೊತ್ತಿಜಾನು ಬೊಕ್ಕ ತೂರೆ ಪೋನಾಗ ಇಂಕ್ಲನ ಅವರಿ ಸ್ಟೂಡೆಂಟ್ ಉಲ್ಲೆ ಅಖಿಲ್ ಆಯ್ ಪಂಡೆ ಅವು ಮುಲ್ಪನೆ ಇಂಕ್ಲನ ಕಲ್ಲಾಪುದ ಸೈಡ್ ಬುಡ್ದುಗೋಳಿ ಪನ್ಪಿನ ಪುದರೇ ಕೇಂದಿಜ್ಜಾನು ಸ್ಟೋರಿಡ್ ಬರ್ಪುಂಡು ಅವು ಮೂಲೆ ಬಂದು ಹಿಂಗೆ ಗೊತ್ತಿಜ್ಜಾನು ತೇಂಡ ಅಜ್ಜನ ಕೊರಗಜ್ಜನ ಕುತ್ತಾರ್ಡ್ ಮಾತೆರೆಗ್ಲ ಗೊತ್ತುಂಡು ಮೂಲ ಬಂದು ಬಟ್ ಆ ಕುತ್ತಾರ್ದ ಮೂಲದ ಕೈತಲೇ 7 ಜಾಗೆ ಅಜ್ಜಗುಂಡು 7 ಕೊಪ್ಪ 7 ಜಾಗೆ ಉಂಡೊಂದು ಏರೆಗ್ಲ ಗೊತ್ತುಪ್ಪುಚ್ಚಿ ನಮ್ಮ ಪೋಪಿನ ಒಂಜೆ ಕಡೆ ಕುತ್ತಾರ್ಗ್ ಬಟ್ ಅಂಚಿನನೆ 7 ಪವಿತ್ರ ಕ್ಷೇತ್ರಗಳು ಕುತ್ತಾರ್ದ ಕೈತಲೆ ಬೇತೆ ಬೇತೆ ಪುದಾಡುಂಡು ನಮಕೇನಂದಿನ ಅಂಚಿನ ಪುದಾರುಂಡು ಅವು ಅಲ್ಪ ಮೇಯ್ನ್ ನೆಟ್ಟು ಪಾಡ್ದೇರು ಅವನ್ ಕೈತಲ್ ಬೋದು ಅಂತ ಕೊರಗ ಜನ ಜಾಗೆ ಉಂಡು ಕೆಲವರಿಗೆ ಗೊತ್ತು ಯಾನ್ ಹೆಚ್ಚಿನ ಅಕ್ಲಿಗೆ ಆ ಜಾಗೇನು ಪುರ ಹೆಚ್ಚ ಎಂಡ ಪಂಡೇರಡ ಅಕ್ಲಿಗೆ ಕನತ್ ಖಂಡಿತ ತೋಜಾವೆ ಬೊಕ್ಕ ಕೊರಗ ಜನ ಕೈತಲ್ ಇತ್ತಿನ ಹಿಡಿದವ್ರು ಅನ್ನ ಆಶೀರ್ವಾದ ಹಿಂಗೆ ಖಂಡಿತ ಉಂಡು ಎನ್ನ ಡ್ರಾಮಾಗೆ ಕಾಂಪ್ಲಿಕೇಶನ್ ಬಂದು ಹಿಂಗೆ 100% ಧೈರ್ಯ ಉಂಟು ಒಂಜಿ ಅಂಚೆ ಬರ್ಪನಿತ್ತಿನ ಕೊರಗಜ್ಜನೆ ಪೋದಾಕ್ಲೆ ಬುದ್ಧಿ ಕೊರ್ಪೇರು ನಿಂಗೆ ಗೊತ್ತು ದಂಡ ಇಟ್ಟು ಬಡ್ಚಂದಿನ ದಾಲೇಜ್ ಇತ್ತೆ ಒಂಜಿ ಮುಖ್ಯವಾದ ಬಂದ್ಬಿಟ್ಟು ದೇವಿ ಮಹಾತ್ಮೆ ಆಟ ದೇವಿ ಮಹಾತ್ಮೆ ಇಡು ದೇವಿನ ಕತೆ ಮಾತೆರ್ಗಳಿಗೆ ಗೊತ್ತು ಅವು ಓದಿನಕ್ಲೆ ಮಾತ್ರ ಗೊತ್ತು ಅವೇ ನಮ್ಮ ಈ ಡ್ರಾಮದ ಮುಖಾಂತರ ಆ ಪುರಾಣ ಕಥೆನ ತೆರಿಪಾಂಡ ನಮಕಲ ಪುಣ್ಯದ ಬೇಲೆ ಸತ್ಯನಾರಾಯಣ ಪೂಜೆ ಬನ್ಪ ನಮ್ಮ ಸತ್ಯನಾರಾಯಣ ಪೂಜೆದ ಭಟ್ರು ಪಂಡ್ಯಾಡ ಮಾತ್ರ ನಂಗೆ ಪೂಜೆದ ಕತೆ ಗೊತ್ತು ಆಯ್ತಾ ಲೀಲಾವತಿ ನಾವು ಪುರ ಕತೆ ಗೊತ್ತೇ ಇಜ್ಜಿ ಅವು ಕತೆ ನಂಗೆ ಕತೆ ಪಣ್ಣಗನೆ ಗೊತ್ತಾಪುನು ಅಂಚಾದ ಅಂಚಿನ ಎಡ್ಡೆತನತನೇ ಒಂದು ಪಾಸಿಟಿವ್ ಉಪ್ಪುನ ಅಂಚಿನ ವಿಷಯ ಉಪ್ಪುನು ನೆಗೆಟಿವ್ ಥಿಂಗ್ಸ್ ದಾಲೆಜ್ಜಿ ಬೊಕ ಅಜ್ಜರ್ನ ಡ್ರಾಮಾ ಮಲ್ ತಿಂಗ್ಲೆ ಕಾಸು ಮಲ್ ಪೆರಗಿಜ್ಜಿ ಅಜ್ಜರ್ನ ವಿಷಯವನ್ನು ತೆರಿಪವನಂಚಿನ ಒಂಜಿ ಎಡ್ಡೆದ ಕಾರ್ಯ ಮಲ್ತಂದು ಲೈಕ್ ಎಲ್ಲ ಖಂಡಿತ ಒಬ್ಜೆಕ್ಷನ್ ಕೊರ್ಪು ಜೇರ್ಪಂದು ಹೆಂಗೆ 100% ಗೊತ್ತುಂಡು ಅಂಚಾದ ಐತ ಧೈರ್ಯಡುಲ್ಲ ಶುಭ ಆವಡ ಸರ್ ಇನ್ನ ಶಿಷ್ಯ ವರ್ಗದ ಒಂಜಿ ಎಲ್ಲಿ ಇನಿ ಮಾತೆರ್ಲ ಬೈಜೇರು ಒಂದೇ ಒರಿಯ ಬತ್ತನ 4 ಜನ ಬತ್ತಿಲ್ಲ ಪ್ರವೀಣ್ ಪಂಡ್ ಪ್ರವೀಣ್ ಪಿ.ಕೆ. ಬಶ್ಪೇದ ಹುಡುಗೆ ಒಂದು ಎನ್ನ ಎಲ್ಯ ಮಗೆ ಲವಣ ಚಂದ್ರ ಎಂದು ಜೋರುಲ್ಲ ಆಯ್ತು ಎಂಬೆ ಅಖಿಲ್ ಪಂದ್ ಎಂಬೆ ಡಿಗ್ರಿ ಸ್ಟೂಡೆಂಟ್ ಇಂಬೆ ಪ್ರಥಮ್ ಪಂದ್ ಇಂಬೆ ಫಿಲ್ಮ್ ಟ್ಯಾಕ್ ಮಂತ್ ಎನ್ನ ಮಗೆಲ ಮಲ್ದೆ ಇಂಬೆಲ ಸ್ಕೂಲ್ ಲೀಡರ್ ಪನ್ಪಿನ ಫಿಲ್ಮ್ ಕನ್ನಡ ಅಂದ್ ಐಟ್ ರಿಲೀಸ್ ಆಯರುಂಡು ಅಕ್ಕಲು ಉಲ್ಲೇರು ಎಸ್ ಆರುಲ್ಲೇರು ಮೇಲು ಜ್ಯೋತಿ ಪಂದ್ ಇಲ್ಲಿ ನೋಡು ಕ್ಯಾಮರಕ್ಕೆ ನೋಡು ಎರಡು ಗೌರ್ಮೆಂಟ್ ಕಾಲೇಜ್ ಕಲ್ತೊಂದುಲ್ಲೋಲು ಎಡ್ಡೆ ಆರ್ಟಿಸ್ಟ್ ಆ್ಯಕ್ಚುಲಿ ಮೋಲು ಒಂಜಿ ಎಂಕ್ಲು ಅಲ್ಪ ಡೈರೆಕ್ಷನ್ಗೆ ಏನು ಪೋದುಪ್ಪನಾಗ ಈ ಮೋಲು ಆ ದಿನ ಬತ್ತಿ ಜೋಲು ಬೊಕ್ಕೊಂಜಿ ದಿನ ಬತ್ತಲ್ಲ ಬಟ್ ಆ ರೋಲ್ ಪೂರ ಪಟದಾದಿತ್ತನು ಬಟ್ ಮೊಲ್ಲ ವಾಯ್ಸ್ ಅಂತೂ ಎಡ್ಡೆತ್ತನು ಅಂತೂ ಎಂಕ್ಲ ಎಂಡ ಪಂಡೋಲಾಲ್ ಬನ್ನಾಗ ಕಾಲೇಜ್ ಬಂದಾಗ ಸರ್ ನನಗೆ ಅವಕಾಶ ಇದ್ರೆ ಹೇಳಿ ಇಂದು ಅಂಚ ಆಲಿತ್ತು ಈ ಸಲ ಎಂಕ್ಲ ಟೀಮ್ಗೆ ಜಾಯಿನ್ ಆತಲ್ಲ ಹೊಸದು ಬೇತಕ್ಕಲ್ ಪುರ ಬತ್ತದ ಪೋಯರು ನಾನೊಂದು ದಿನ ತೂಕ ನಮ್ಮ ಟೀಮ್ಗೆ ಬಂದಾಗ ಮಾತಾಡಂಗಿಲ್ಲ ತೋಷ್ಪಾಗ ನಮ್ಮ ಜನಕ್ಕೆ ತೂಪೇರು ಡ್ರಾಮಾಗೆ ಖಂಡಿತ ಎನ್ನ ಮಾತಾ ಸ್ಟೂಡೆಂಟ್ ನಕ್ಲು ಉಪ್ಪೇರು ವಾಯ್ಸ್ ಎಡ್ಡೆಂಡು ಕೇಂದ್ರ ಸರ್ ತುಳು ಬರ್ಕೊಂಡತೀರಿ ಕನ್ನಡ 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 ತುಳು ಡ್ರಾಮಾ ಬಗ್ಗೆ ಏನಾದ್ರು ಮಾತು ಹೇಗೆ ಕಳಿಸ್ತಾರೆ ಹೇಗೆ ಆಗ್ತದೆ ಅವ್ರದ್ದು ಕ್ಲಾಸ್ ಸರ್ ಬಗ್ಗೆ ಹೇಳಬೇಕಂದ್ರೆ ಫಸ್ಟಿಗೆ ಬಂದಾಗ ನನಗೆ ಅವ್ರ ಬಗ್ಗೆ ಸರಿಯಾಗಿ ಗೊತ್ತಿಲ್ಲದೆ ಇರೋ ಕಾರಣ ನನಗೆ ಅವ್ರ ಜೊತೆ ಅಡ್ಜಸ್ಟ್ ಆಗ್ಲಿಕ್ಕೆ ಆಗಲಿಲ್ಲ ಆಮೇಲೆ ನಾನು ಅವರು ಬೈಯೋದು ಅವರು ಅಂದ್ಕೊಳ್ತಾರೆ ಕಲೀಲಿ ಅಂತೇಳಿ ಬೈತಾರೆ ಅಂದರೆ ಚೆನ್ನಾಗೇ ಮಾತಾಡ್ತಾರೆ ಬೈಯೋ ಥರ ಬೈಯೋದಿಲ್ಲ ಕಾಮಿಡಿಯಾಗಿ ಒಂಥರ ತಮಾಷೆಯಾಗಿ ನಮ್ಗೆ ಇಂಟ್ರೆಸ್ಟ್ ಬರೋ ಥರ ಅದು ನಮಗೆ ಅರ್ಥ ಆಗೋ ಥರ ಅದು ಹೇಗೆ ಭಾವನೆಗಳು ಹೇಗೆ ಬರಬೇಕು ಅನ್ನೋ ಥರ ನಮಗೆ ತಿಳಿಸಿಕೊಡ್ತಾರೆ ಅದು ಸೀದಾ ಮನಸ್ಸಿಗಾಗಲಿ ಮೈಂಡಿಗಾಗಲಿ ಹೋಗೋ ಥರ ತಿಳಿಸಿಕೊಡ್ತಾರೆ ಎಂಡ ಮಾತೆರ್ಲ ಪನ್ಪುನ ಏನಪ್ಪಂಡ ಎನ್ನ ಅದು ಮಸ್ತ್ ಜೋರು ಲೇರು ಸ್ಟ್ರಿಕ್ಟು ಲೇರು ದಯಡ್ ಸ್ಟ್ರಿಕ್ಟ್ ಮಾಡಿ ಎಂಕ್ ಬೋಡಿತ್ತಿನ ಏನಪ್ಪಂಡ ಅಕ್ಲೆ ಹಿಡ್ದ ವಿಷಯ ಬರೋಡು ಅವು ಬರ್ತದೆ ಏನು ಉದಾಸೀನ ಮಂತೇಡ ಅವು ಬರ್ಪುಜಿ ಎನ್ನ ಪ್ರಾಜೆಕ್ಟ್ ಹಾಳಾಪುಣು ಅಂಚ ಆ ವಿಷಯ ಏನು ಮಸ್ತ್ ಸಿಕ್ತು ಅವೇನೇ ಅಲ್ಪನ್ನಿ ಎಸ್ ದಾದ ಮನ್ಪರ್ ಸರ್ ಬಗ್ಗೆ ಏಪ ಬತ್ತು ಜಾಯಿನ್ ಆಯ್ಯಾರು ಸರ್ ಎಂಚ ಕಲ್ಪವಾರು ಇಮ್ಮೆ ಆ್ಯಕ್ಚುಲಿ ನಾನು ಒಂದು ಆಡಿಷನ್ಗೆ ಬೈದಿನಿ ನನ್ನ ಸೀರಿಯಲ್ ಕಣ್ಣುಗಟ್ಟು ಸೀರಿಯಲ್ ಎಲ್ಲ ನೆಕ್ಸ್ಟ್ ಮಂತ್ ಅದು ಇನ್ವೆ 1 ತಾರೀಕಿಗೆ ಕೋಡ್ ಐತೆ ನೆಕ್ಸ್ಟ್ ಸಂಡೇ ಹಿಡ್ದಿಂಚ ಬರ್ಕೊಂಡು ಸೆಕೆಂಡ್ ಎಪಿಸೋಡು ಡೈಜ್ ವರ್ಲ್ಡ್ ಕಣ್ಣು ಕಟ್ಟು ಅರವಿಂದ್ ಬೋಳರ್ ಪುರ ಮೇನ್ ಕ್ಯಾರೆಕ್ಟರ್ ಮಸ್ತ್ ಮಲಮಲ್ಲ ಆರ್ಟಿಸ್ಟ್ ನಕ್ಕಲೇ ಉಪ್ಪು ನಂಚಿನ ಒಂಜಿ ಸೀರಿಯಲ್ ಅವು
ಅಂದ್ ಎನ್ನನೆ ಸ್ಕ್ರಿಪ್ಟ್ ಯಾನೇ ಡೈರೆಕ್ಷನ್ ಐಟ್ ಆಡಿಷನ್ಗೆ ಅನ್ಲೆತ್ತಿತ್ತು ಇಂಕ ಹೊಸ ಮೋನ್ ಎಲ್ಬೋಡಿತ್ತು ಅಪ್ಪಗೆ ಇಂಬೆ ಬೈದೆ ಇಂಬೆಗೆ ಬತ್ತಿ ನಾನು ಏನು ಎರಡು ತಿಕ್ಕಿದ್ದು 10 ಗಂಟೆಗೆ ಆಡಿಷನ್ ದಿತ್ತು ನಿಮ್ಮೆ ಒರ್ಮರೆಕ್ಕೆ ಬೈದೆ ಎನ್ನೊಂಜಿ ಕರೆಕ್ಟ್ ಟೈಮ್ ಉಂಟು ಆ ಟೈಮಿಗೆ ನಾನು ಅಡ್ಜಸ್ಟ್ ಆಪಿನಿ ಇಂಬೆ ಅರ್ಧ ಗಂಟೆ ಸಮಯ ಪ್ರಜ್ಞೆ ಆದುಪ್ಪು ಇಂಬೆಗೆ ಸಮಯ ಪ್ರಜ್ಞೆ ಕರೆಕ್ಟ್ ಏನ ಒಪ್ಪೆ ಆಂಡ ಎಂಕ್ ಯಾನು ಒರ್ಮರೆದಕ್ಕೆ 10 ಗಂಟೆ ಮುಟ್ಟ ಎಂಕೊಂಚು ಬೇತೆ ಕಮಿಟ್ಮೆಂಟ್ ಏನು ಅಂಗಡಿ ನಾನು ಉಪ್ಪೆ 10 ಗಂಟೆ ಇರೋದಕ್ಕೆ ಎನ್ನ ಮಲ್ಲ ಮಗ ಅಂಗಡಿ ಬರ್ರೆ ಹಿಂಗೆ ಕ್ಲಾಸ್ ಉಂಡು ಬಂದುಪ್ಪೆ ಆಡಿಷನ್ ಉಂಡು ಬಂದುಪ್ಪೆ ಇಂಬೆ 5 ಅರ್ಧ ಗಂಟೆ ಕಲಿಬೇಲಿ ಅಪ್ಪನ ಐಕೊಂಜಿ ನಿಕದಾದ ಟೈಮ್ ಈತು ಬೇಗ ಬೈದಾಂಡ್ ಬಟ್ ಎನ್ನ ಆಡಿಷನ್ ನಿಮ್ಮೆ ಪಾಸ್ ಆದಿಚೆ ದೇಂಡ ಯಾನ್ ಮಲ್ಲಕ್ಲೆನ ಸೀರಿಯಲ್ ಮಲ್ಪುಂದು ಎಲ್ಲಿಯ ಮುಸುಂಟು ಒಂದು ಮಲ್ಲ ಜೀವ ಮಾತ್ರ ಐಕೆನ ನೆಕ್ಸ್ಟ್ ಏನ ನಮನ ಹುಳ್ಳಲ್ದಿ ಬಂದೊಂಜಿ ಪೊಸತ್ ರಾಕ್ಷಸೇರ್ನ ದೇವಿನ ಪ್ರಾಜೆಕ್ಟ್ ಉಂಡು ಐಟ್ ನಿಕ್ ರೋಲ್ ಕೊರ್ಕದ ಏನ ಮಲ್ಲ ಮೀಸದಿನ ಮಲ್ಲ ಜೀವ ರಾಕ್ಷಸ ಲೆಕ್ಕ ತೋಜು ಅಂಚೆ ಅನ್ ಬಂದಿದೆ ಬಟ್ ಇಂಬೆ ಲಕ್ಕಿ ದಯಪಂಡ ಎನ್ನ ಕಣ್ಣು ಕಟ್ಟೆ ಶೂಟಿಂಗ್ ಆನಾಗ ಇಂಬೆ ಶೂಟಿಂಗ್ ತುಯ್ಯರ ಬರ್ರೆ ಬಂದಿತ್ತೆ ಬಟ್ ಅಲ್ಪ ಪುಷ್ಪರಾಜ್ ಬೊಳ್ಳೂರು ಅನ್ನೊಟ್ಟಿಗೆ ಅವ್ರನ್ನ ಅಸಿಸ್ಟೆಂಟ್ ಆದಿ ಮೇಗ ಅಂಚಿನ ಅವಕಾಶ ತಿಕ್ಕಡಿ ಆ ಎಪಿಸೋಡ್ ಇಂಬೆ ತೂನ ಗೊತ್ತಾವು ಇಮೇನೆ ಅರವಿಂದ್ ಬೋಳರ್ನ ಎದುರು ಯಾಕೆ ಮಾಡ್ತದೆ ಇಂಬೆ ಲಕ್ಕಿ ಇಂಬೆ ಸರ್ ಬಂಡ ಅರುಂಚಿ ಮಲ್ಲ ನಮ್ಮ ಕಲ್ಪಾಲಕ್ಕ ನೆರ್ಪುನ ಕಮ್ಮಿ ಅಪ್ಪುಜಿ ಪುಗಾರಿ ಆರ್ ನೆರ್ಪು ನಮ್ಮ ಎಡ್ಡೆ ಗತಿ ಅವದಾಲ ಬಂಡ್ರೆ ಅಪ್ಪುಜಿ ಆರ್ ನೆರ್ಪುನ ಅರಣ ಅರ್ಥ ಮಂತೊಂಡ್ರೆ ಒಂಚೂರು ಕಷ್ಟ ಆರು ನಮ್ಮ ಒಂಜಿ ಪನ್ಪುನ ಪಾತೆರ ಪುರ ಬಾರಿ ಮನಸ್ಸು ಟಚ್ ಆಪನ್ ಆರ್ನ ದಾರಿ ನಮ್ಮ ಓಪಿಲಕ್ಕ ಅಂಚಪುರ ಅಖಿಲ್ ಪಾತಿರ ಇಮ್ಮೆ ಬೆಸ್ಟ್ ಆ್ಯಕ್ಟರ್ ಎಂಕ್ಲೆ ನಮ್ಮ ಆಯ್ಕಾರೆ ನಾಟಕಡ್ ಇಮ್ಮೆ ಆರ್ಟಿಸ್ಟ್ ಅತ್ತೆ ಆ್ಯಕ್ಚುಲಿ ಆ್ಯಂಡ್ ಒಂಜಿ ರಕ್ತೇಶ್ವರಿನ ಸೀನ್ ಉಂಡು ಆಡಿಯನ್ಸ್ ಇರ್ದು ಬರ್ಪಿನ ಸೀನ್ ಸೂಪರ್ ಮಲ್ಪೆ ಪಂಡ ಆತ್ ಶೋಕ್ ಮಲ್ಪೆ ಎಂಕ್ ಎನ್ನ ಆ್ಯಕ್ಟಿಂಗ್ ಖುಷಿ ಆದ ನಾನು ಒಂಜಿ ಬಿರಿಯಾನಿ ಒಂಜಿ ಎನ್ನ ಡೈರೆಕ್ಟರ್ ದೆತ್ತು ಕೊಡ್ತೇವೆ ಬಂದು ಎಂಕ್ ಇಷ್ಟ ಆದ ಅಂತ ದೆತ್ತು ಕೊಡ್ತೀನಿ ಬಿರಿಯಾನಿ ಬೇಗ ಮಾದ ಎನ್ನ ಮಗಕ್ಲೆ ಕೊಡ್ತೀಜಿ ಇಂಬೇಗ ಆಲೆಕ್ ಕೊಡಿ ಒಂದು ಬಿರಿಯಾನಿ ದೆತ್ತು ಕೊಡ್ತೆ ಹಾಂ ಖಂಡಿತ ಏನು ಇಷ್ಟ ಫಸ್ಟ್ ಶೋ ತಾನಿ ಹೌದಾತದ ಹೆಂಗ್ ಗೊತ್ತಿಜಾನೆ ಹೆಂಗೆ ಆನ ಆತ ಆಕ್ಟ್ ಮನ್ಪಂದ ಹೆಂಗೆ ಗೊತ್ತಿಜ ಆನಿ ಮಂತ ಹೌದಾದ ನನಗೆ ಖುಷಿ ಆದ ಯಾನ್ ಬತ್ತಿನಿಂಚ ಅಂತ ಬಂದ ಸಾತ್ವಿಕ್ ನನ್ನ ಫ್ರೆಂಡ್ ಇತ್ತೆ ಆ ಎಲ್ಲ ಸ್ಟೂಡೆಂಟ್ ಇರುವೈಲಿಡಿ ನಾನು ಸ್ಕೂಲು ಕಲ್ಪೈರೆ ಪೋನಾಗ ಒಂಜು ಆಣೆಂಕ್ ಇಷ್ಟ ಆದಿತ್ತೆ ಆಯನ ಬೊಕ್ಕ ಮುಲ್ಪ ಸಂಬಂಧದ ಇಲ್ಲಿ ಬಂದಾಗ ಎಂಡ ಬತ್ತ ಪಾತೆರೆ ಬತ್ತೆ ಅಪ್ಪ ಆಯನೊಟ್ಟಿಗೆ ಮೇ ಬೈದಿನ ಅಂಚ ಬತ್ತದ ಸುರುಕಿ ನೀಟಾಗಿ ಸ್ಟೂಡೆಂಟ್ ಅದು ಬೈದಿನ ಯಾನ್ ತರಕಾರಿದ ಅಂಗಡಿಗೆ ಇಂಚ ಪಾರ್ಟ್ ಟೈಮ್ ಬೇಲ ಅಂತ ಕಾಣ ಅಂಚ ಬತ್ತಿನ ಇಡೊಂದು ಕ್ಲಾಸ್ಗಳು ಇತ್ತೆ ಅಂಚ ಕ್ಲಾಸ್ ಇಡ್ ಪೂರ ಇಂಟ್ರೆಸ್ಟ್ ಮಸ್ತ್ ಬತ್ತಾನ ಅಂಚ ಬೊಕ್ಕ ಫಸ್ಟ್ ಶೋ ಪೂರ ಮನ್ಪ ಶುರು ಮಾಡಿ ಒಟ್ಟಿ ಎಂಕ್ ಆರೆ ನಿಜವಾದ ನಾನು ಬಾಲೆಂದ ಲೆಪ್ಪುಂಡು ಅಕ್ಲೆನ ಜೋಕ್ಲನೊಟ್ಟಿಗೆ ನಾನೊಂಜಿ ಸ್ಟೂಡೆಂಟ್ ಬಾಲ್ ಓಡೆಗೆ ಪೋಂಡಾಲ ಏನೊಂಜಿ ಲೆತ್ತೊಂದು ಪೇರು ಖುಷಿ ಆಪುಂಡು ಮಾಸ್ಟರ್ ಬೊಕ್ಕ ಕಲ್ಪವನದಾದಂಡ ಯಾನಾತ್ ಕೆಲವು ತಪ್ಪನಾಗ ಪಂದು ಕೊರ್ಪೇರು ಖುಷಿ ಆಪುಂಡು ಮಾಸ್ಟರ್ ಮಾಸ್ಟರ್ ನೆರ್ಪಿನಿ ಪೂರ ನಿಖಿಲ್ ಎಡ್ಡೆಗೆ ಬೇಜಾರು ಮಂತಂದ್ರೆ ಬರ್ಲಿ ಎಸ್ ಬಲೆ ಇಂಬೆ ಆ್ಯಕ್ಚುಲಿ ಎನ್ನ ತರಕಾರಿದ ಶಾಪ್ ಉಂಡು ಇಮೇನ ಪೊಪ್ಪನೊಟ್ಟಿಗೆ ಬೈದಿನಿ ಇಂಕ್ಲೇನ್ ಇಮೇನ ಸ್ಟೂಡೆಂಟ್ ಅತ್ತೆ ಆ್ಯಕ್ಚುಲಿ ಇತ್ತೆ ಸ್ಟೂಡೆಂಟ್ ಅತ್ತು ಕಸ್ಟಮರ್ ಅದತ್ತು ఆయన ಪಪ್ಪನ್ಲೆ ತೊಂದು ಬತ್ತು ಎನ್ನ ಫ್ಯಾನ್ ಎಂಕ್ ಕೊಂಚ ಫೋಟೋ ದೆಪ್ಪೋಡು ಬಂದು ಬೈದಿನ ಎಂಕ್ ಅಪ್ಪಗ ಎಂಕ್ ಈತಿಲ್ಲೆ ಜೋಕ್ಲೆಗಳ ಯಾನೊಂಜಿ ಫ್ಯಾನ್ ಆತೇತ ಅಕ್ಲೆ ಎನ್ನ ಫ್ಯಾನ್ ಆತೇರತ್ತ ಪಂಡೆ ಈ ಆಕ್ಮನ್ ಪರ ಇಂಟ್ರೆಸ್ಟ್ ಉಂಟು ಅಂತ ಕೇಂದು ಎಂಕ್ಲೆನ ಫಸ್ಟ್ದ ಕೊರಗಜ್ಜ ನಾಟಕಡ್ 4 ರೋಲದ ರೀನೆ ಮಲ್ತದೆ ಅವಳ ಸಡನ್ ಅದು ಒರಿಯಾಗ ಡ್ರೆಸ್ ಚೇಂಜ್ ಮಲ್ಪೇರ ಆಪೋಜಿ ಪನ್ನಾಗ ಆ ಸ್ಪಾಟೆಡ್ ಡ್ರಾಮಾ ಅವಂದುಂಡು ಅಪ್ಪಗ ನೀ ಆ ರೋಲ್ ಮಲ್ಪನ ಪನ್ನಾಗ ಆತ ಗ್ರಾಸ್ಪಿಂಗ್ ಪವರ್ ಉಂಡು ಎಡ್ಡೆ ಬಾಲೆ ಇತ್ತೆ ಒಂತೆ ಉದ್ದಾತೆ ಎಲ್ಲಿ ಇತ್ತೆ ಒಂಜಿ ವರ್ಷಡೆ ಉದ್ದಾದ ಸ್ವರಪುರ ಚೇಂಜ್ ಆತನಿತ್ತೆ ಅಂಚೆ ಇತ್ತೆ ಈ ಡ್ರಾಮಾಡ್ಯಾಗ ರೋಲ್ ಬೇತೇನೆ ಆತನಿತ್ತೆ ಪಂಡ ಉದ್ದ ಇತ್ತಿನ ಹಿಡ್ದವ್ರ ಆ ರೋಲ್ ಚೇಂಜ್ ಮಲ್ತೆ ಪ್ರಖ್ಯಾತ್ ಬಂದ ಸ್ಕೂಲ್ ಲೀಡರ್ ಫಿಲ್ಮ್ ಆ್ಯಕ್ಟ್ ಮಲ್ತದೆ ಎಡ್ಡೆ ಒಬೀಡಿಯಂಟ್ ಆಯ್ನ ಪಪ್ಪಲ ಅಮ್ಮಲ ಮಸ್ತ್ ಮೋಕೆ ಮನ್ಪುನ ಒಂಜಿ ಎಡ್ಡೆ ಗುಣತ ಹುಡುಗೆ ಪಾತೇರ್ ನಾನು ಆ್ಯಕ್ಚುಲಿ ಬಂದು 9th ಯಾನೆ ಎಂಕೊಂಜಾರು ಗುರು ಇತ್ತಲೆಕ್ಕ ಗುರು ಇತ್ತಲೆಕ್ಕ ಆರಂಜಿ ಎಂಕ ಆರ್ನ ಬಗ್ಗೆ ದಾಲ ಗೊತ್ತಿತ್ತಿಚ್ಚಿ ಯಾನು ಕಿರಿಕಿರಿ ಜೋಡಿ ಅವು ತೂದು ಮೇರ್ ನಂಜ ಒಂದು ಫೋಟೋ ದೆಪ್ಪೊಡ್ದು ಎಂಕ ಆಸೆ ಇತ್ತುಂಡು ಮೇರ್ನೊಟ್ಟಿಗೂ ಅಂಚ ಪೊಪ್ಪ ಬಂಡೆ ಅಂಚ ಪೊಪ್ಪಡ ಬಂಡೆಯನ್ನು ಆರು ನಂಜ ಅಂಗಡಿ ಉಂಡು ಬಂಡೇರು ಪಪ್ಪ ಇಕ್ಕು ಆರ್ನ ಅಂಗಡಿ ಹೋಗಿ ಫೋಟೋ ದೆತ್ತು ಬರ್ಕ ಅಂಡೆ ಆನಿ ಪೋಯ್ನ ಆನಿ ಮೇರ್ ಬಂಡೇರಿ ಸೇರುವನ ಕೇಂಡೇರು ಡ್ರಾಮಾಗ ಆನಿ ಆ ಬಂಡ ಅವು ಸೇರುವೆ ಬಂಡ ತಗನಿ ಇಲ್ಲ ಬೋದು ಕೂಡ ಬತ್ತೆ ಕಾರ್ ಬಂಡೇರು ಸೇರ್ಲಾ ರೋಲ್ ಪೂರ ಕೊರಿಯರ್ ಬೊಕ್ಕರ ನೆಟ್ ಕೊರ್ನಾಗ ಮೈಸಂದ ಏನೊಂದು ರೋಲ್ ಕೊರಿಯರ್ ಎಂಕ್ ಬಾರಿ ಖುಷಿ ಅಂಡು
ರೋಲ್ ಪುರ ಬೊಕ್ಕ ಕುಡ ಕೇಂಡೇರು ಮಲ್ಲಕ್ಲ ನಾಟಕಡ್ ಈ ರೋಲ್ ಮಲ್ಪನ ಒಂದು ಆ ಡ್ರೆಸ್ ಚೇಂಜ್ ಮಲ್ಪರ ಬಂಗೊಂಡಾರೆ ಇದೊಂದು ಆ ಯಾನ ಅದಗನ ಪಂಡೆ ಓಕೆ ಎಂದು ಆ ಬೊಕ್ಕ ಯಾನ್ ರೋಲ್ ಮಲ್ತೆ ಆ ಬೊಕ್ಕ ಇಂಕಾರ್ ದಾಲ್ ನೆರ್ಪುಜ್ಜೇರು ಪಾಪ ಎಂಕ್ ತೋರಾರು ಪಾಪ ಪಾಪ ಲೆಕ್ಕ ಆರ ಅಂಚಬರು ದಾಲ್ ನೆರ್ಪುಜ್ಜೇರು ಇಂಕ್ ಇದಮಟ ನೆರ್ತಿಜ್ಜೇರು ಬಾಲದಲ್ಲಿ ಆರ ತನ್ನ ಬಾಲದ ಲೆಕ್ಕನೆ ತಗೊಂಡಿಲ್ಲೇರಿ ನಾನು ಮಾಸ್ಟರ್ನ ಗೊತ್ತಿಜಂದಿನ ವಿಷಯ ಎಂಚ ಕಲ್ಪಗೊಂಡ ರೀತಿ ಬೇತೆ ರೀತಿ ಎಂಚ ಪಂದು ಕೊರ್ಪೇರು ಪಂದು ಕೊರ್ಪೇರು ಎಡ್ಡೆಡ್ ಪಂದು ಕೊರ್ಪೇರು ಇಂಕ್ ಪಂಡಾರು ಅಂಚ ಬಾಲೆ ಜೋಕ್ಲೆ ಪನ್ಲೆಕ್ಕ ಪಂದು ಕೊರ್ಪೇರು ಮಾತೆರೆಗ್ಲ ಅವಿಗೆ ಖುಷಿ ಆಪುಂಡು ಹೆಂಗ್ ಖುಷಿ ಆಪುಂಡು ಆ್ಯಕ್ಚುಲಿ ಏನ ಗೊತ್ತಾ ಸೂರಜ್ ಏರಿಗ್ಲ ಆರ್ಟಿಸ್ಟ್ ನಕ್ಲೆಗ್ ಅಕ್ಲೆ ನಕುಲು ಮರಪುಡು ಏರ್ ಡೈರೆಕ್ಟರ್ ಉಪ್ಪೇರು ಏರ್ ಸರ್ ನಕಲು ಉಪ್ಪೇರು ಅಕ್ಲು ಪನ್ಲೆಕ್ಕ ಕೇ ನಕಲು ಇವನ್ ಎಂಕ್ಲ ಏನೈತೆ ಈತ ವರ್ಷ ರಂಗಭೂಮಿ ಬತ್ತನಲ್ಲ ಇಂಗ್ ಕೊಂಚ ಹೊಸ ತೇರಂಜ ಡೈರೆಕ್ಟರ್ ಬತ್ತೆರಡ ಅಕ್ಲೆಡ ಕಲ್ಪೊಲಿ ಅಕ್ಲು ಕೆಪೇಬಲ್ ಇಂದ ಪಂಡ ಯಾನ್ ಖಂಡಿತ ಅಕ್ಲೆಡ ಶರಣಗತಿ ಆವಡೆ ನಮ್ಮ ಆಂಡನೆ ನಂಗೆ ಅಕ್ಲು ಕಲ್ಪನೆ ನಮ್ಮ ವಿದ್ಯೆ ಪಲಿಪುನ್ ಗುರುಕುಲ್ ಪಂದ ನಮ್ಮ ಕಾಲಿ ಎದುರುಡು ಶೋಭಾಜಿ ಪಂಡ ಆಯ್ಜಿ ಗುರು ಪಂಡದ ಪಿರವಡ್ದು ಬೇತೆನೇ ಪಾತೆರಡ ಅಕ್ಲೆ ಖಂಡಿತ ಆ ವಿದ್ಯೆ ಪಲಿಪುಚಿ ಅಕ್ಲನ ಸಕ್ಸಸ್ಗ್ಲ ಆಪುಚಿ ಬಗ್ಗೆಯುಜಿ ಅಕ್ಲೆಗೆ ಈಗ ಈ ಇಂದು ಮಾತಾಡತೆ ಈ ಪಾತ್ರ ಜೋಕುಲ ದೇವರ ಪಾತ್ರ ನಂಚಿನ ಆಗ ಎನ್ನ ಮಿತ್ತು ಕೊಪನೇ ಬೈಜಿ ಆನಾಡ ಲಡೇ ಮಲ್ತಜಿ ನೆರ್ತಿನೇ ಜಿ ಪನಂದುಲ್ಲೆ ಅಪ್ಪಗ ಅಕ್ಲು ಸರಿಯಾದ ಉಲ್ಲೇ ಇರಂದು ಲೆಕ್ಕ ಅರ್ಥ ಇವನ್ ಜ್ಯೋತಿ ಅತ್ತಾಲ್ ಪಂಡೋಲ್ ಫಸ್ಟ್ ದ ಪುಣ್ಣು ಅಲ್ಲ ಪನ್ಪುನ್ ದಾದ ಪಂಡ ಯಾನು ಅಕ್ಲಿಗೆ ಎನ್ನ ಕರೆಕ್ಟ್ ಮೇರ್ ಪನ್ಪಿನ ಅಂದಂದಾಂಡ ಅಕ್ಲಿಗೆ ಜೋರುಂದ ಆಪುಜಿ ಅಂಚಾದ ಎಸ್ ಎಸ್ ಬರಡು ಎಲ್ಲಿ ಮಗಿ ಪುದರ್ಕೆಂದು ಎಂಕ್ ಡಿಫ್ರೆಂಟ್ ಅನ್ನ ಲವಣ ಪೂರ್ಣಚಂದ್ರ ತೇಜಸ್ ಫಸ್ಟ್ ದಯನ ಪೂರ್ಣಚಂದ್ರ ಮೇಲೆ ಲವಣಚಂದ್ರ ದಾದ ಫೋನ್ ಮಗನ ಬಗ್ಗೆ ಇದ್ದಾದ ಫೋನ್ ಫರ್ ಇಂಟ್ರೊಡಕ್ಷನ್ ದಾದ ಕಲ್ತೊಂದಿಲ್ಲ ಎಂಜಿನ ಒಂದು ನಾನು 8th ಸ್ಟ್ಯಾಂಡರ್ಡ್ ಕಲ್ತೊಂದಿಲ್ಲ ಶಾಲೆ ಪೆರ್ಮನೂರು ಶಾಲೆ ಮೂಲ ಬಾಬು ಕಟ್ಟೆಡ್ ಪಪ್ಪನ ಬಗ್ಗೆ ದಾದ ಅಂತ ಫರ್ ಪಪ್ಪನ ಬಗ್ಗೆ ಪನೋಡು ನಾಲಿಚ್ಚಿ ಆರು ಪಾಪ ಜೋರು ಜೋರು ಶಾಲೆ ಬರೋ ಗೊತ್ತುಂಟು ಮಾತ್ರೆಗೆ ಗೊತ್ತುಂಟು ಮಾತ್ರೆಗೆ ಎಡ್ಡೆಡ್ ಕಲ್ಪೋದು ಕೊರ್ಪೇರು ಯಾನಾರ ಮಗಿಂದು ಎಂಕ್ ನೆರ್ಪುಜೇರಿಂದ ಎಂಕೆ ಜಾಸ್ತಿ ನೆರ್ಪೇರು ಅದೇ ಗೊತ್ತೇ ಸೂರಜ್ ಯಾನಿತ ಎಂಕ್ಲನ ಕ್ಲಾಸ್ ಉಪ್ಪುಂಡು ಯಾನು ಈ ಒಂಜೇ ಜೋಕ್ಲೆಡೆಲ್ಲ ಭೇದ ಮಲ್ಪುಜಿ ಎಂಕ್ ಮಾತ ಜೋಕುಲ್ಲ ಒಂಚೆ ಎನ್ನ ಜೋಕ್ಲೆಗೆ ಯಾನು ಸಪರೇಟ್ ದಾದಾಂಡ ಸ್ಪೆಷಲ್ ಮಂತದ್ದು ಬೇತಕ್ಲೆ ಕೊಂಡು ಅಕ್ಲೆಗೆ ಒಂಚೂರ ಗಿಲ್ಟಿ ಎಂಕ್ ಅವಿಜಿ ಬೋಡ್ತೀನಿ ಎನ್ನ ಜೋಕ್ಲೆಗೆ ನೆರುವೆ ಅಪ್ಪಗ ಅಕ್ಲು ಒಂಚೂರು ಎಲರ್ಟ್ ಆಪೇರಿ ಎಂಕ್ ಅವು ಒಂಜಿ ರೇಪಂಡ ಇಂಕ್ ಮಾತ ಜೋಕುಲ್ಲ ಒಂಜೇ ಲೆಕ್ಕ ಇವನ್ ಮಾತ ಪೇರೆಂಟ್ಸ್ ಲಂಚೆನೆ ಏನಡ ಮಸ್ತ್ ನಂಬಿಕೆ ದೀಪೇರ್ ದಯಂಡ ಆರು ಭೇದ ಮಲ್ಪು ಜೇರು ಇತ್ತೆ ಬೇತೆ ಪೋಯಿ ನಾವು ಲುಪ್ಪುಂಡತೆ ಅಕ್ಲನ ಜೋಕ್ಲಿನ ವೈಭವೀಕರಣ ಮಲ್ಪೇರು ಬಾಕಿದ ಜೋಕ್ಲಿನ ಎಲ್ಯ ಮಲ್ಪೇರು ನಮಗೆ ಹುಷಾರು ಬಟ್ ಒಂಜಿ ಪಾತ್ರ ಏನಕ್ಕೆ ಅಂದರೆ ಇಂದುಶೇಖರ್ ಮಾಸ್ಟರ್ ಯಾನ್ ಇಜ್ಜನ್ನ ಬಗ್ಗೆ ಇಂಬೆ ಡೈರೆಕ್ಷನ್ ಮಂತಂದುಪ್ಪೆ ಕಲ್ಪದ ಕೊರ್ಪೆ ಪ್ರಾಕ್ಟೀಸ್ ಇಂಬೆ ಕಲ್ಪವೆ ಆ ಹೀರಾಂಡಲ್ಲ ಅವು ದಿನೇಶ್ ನಮ್ಮ ಮಗೆ ಎತ್ತು ಒಂಜಿ ಡೈಲಾಗ್ ತತ್ತನಲ್ಲ ಬುಡ್ ಪೂಜೆ ಎಂದು ಇಂಬೆನ ಬಗ್ಗೆ ಬೇನೆ ಎಲ್ಲೇ ಏನೆ ಮಲ್ಲಯ್ಯನ ಆತು ಆಯ್ ಮಸ್ತ್ ಪಾಪೊಲ್ಲೆ ಒಂದು ಮಸ್ತ್ ಹುಷಾರುಂಡು ದಂಡ ಒಂಜಿ ಎಂಕ್ಲನ ಬ್ಲಡ್ ದ ಒಂಜಿ ಏರೆಗಂಡ ಬರ್ಪುಂಡು ಪನ್ಪನೆಗೆ ಯಾನ್ 100% ಮಾರ್ಕ್ ಇಂಬೆಗೆ ಕೊರ್ಪೆ ದಯಪಂಡ ಒಂದು ಒಂಚೂರು ಜೋರುಂಡು ಅರ್ಥಂಡೆ ಬಟ್ ಎಂಕ್ ಆರ್ಟಿಸ್ಟ್ ಆವೇರೆ ಬುಡ್ಚಿ ಅಲ್ಲ ಎನ್ನ ಜೋಕುಲು ಎಂಕ್ ಆರ್ಟಿಸ್ಟ್ ಆಪನೇ ಬುಡ್ಚಿ ಅಕ್ಲ ಲೈಫ್ ಅಕುಲು ಉಂತಿ ಬೊಕ್ಕ ಬೊಕ್ಕ ಆಕ್ಟರ್ ಆವಡೆ ಎಂಕ ಅವು ಒಂಜಿ ಅಕ್ಲಡೆ ಅನ್ ಪನ್ಪೇನ್ ನಿಕ್ಲಿನ ಆಕ್ಟರ್ ಮಲ್ಪೇರ್ ಇಜ್ಜೆಂಕ್ ನಿಖಲ್ ಲೈಫ್ ನಿಖಲ್ ಬೆನೋಡು ನಿಖಲ್ನ ಕೈಟ್ ಕಾಸಾವೋಡು ಐದು ಬೊಕ್ಕ ನಿಖಲ್ ಆಕ್ಟರ್ ಅಲ್ಲಿ ಇತ್ತೆ ಎಲ್ಲಿ ಏಜ್ ಯಾನ್ ಬೈದಿನ ಬಂಗ ಅಕುಲ್ ಬರಿಯರೆ ಬಲ್ಲಿ ಅನ್ನ ಮಸ್ತ್ ಬಂಗ ಬೈದೆ ಗೊತ್ತು ಇರೇಗ ಅವು ಎನ್ನ ಜೋಕ್ಲೆಗೆ ಅವರೆ ಬಲ್ಲಿ ಐಕೆ ಅಕ್ಲಿಗೆ ಬಡೋದು ಯಾನು ಎನ್ನ ಲೈಫ್ ನಾನು ತ್ಯಾಗ ಮಲ್ಪೆ ನನ್ನ ಇತ್ತೆ ದುಂಬು ಆಯ್ನ ಬಿಡ್ಲೆ ಬೇತಕ್ಲೆಗು ಎನ್ನ ಮೆಗ್ಗೆ ಮೆಗ್ದಿ ಎನ್ನ ಮರ್ಮ ಲಂಚಪುರ ಪೋಂದಿತ್ತೆ ಬಟ್ ಇತ್ತೆ ನನ್ನ ಜೋಕ್ಲ ಮಿತ್ತೆ ಕಾನ್ಸಂಟ್ರೇಷನ್ ದೀತೆ ಏನು ಒಂಜಿ ಜೋಕ್ಲೆಗು ವನಸ್ಗಲೆ ತಂಪೊಂಡ ಹೋಟೆಲ್ ತಂಡ ಎನ್ನ ಇಲ್ಲ ಬೇತೆ ಎನ್ನ ಇಲ್ಲದಕ್ಕುಲೆ ಪನ್ಪೇರು ಈರಾಕ್ಲಿನ ಹಾಳು ಮಲ್ತೊಂದಿಲ್ಲ ಈ ಎನ್ನ ಒಂಜಿ ದಿನದ ಒಂಜಿ ಡ್ರಾಮದ ಪೇಮೆಂಟ್ದ ಅರ್ಧವಾಸಿ ಕಾಲ್ವಾಸಿ ಅನ್ನ ಜೋಕ್ಲೆಗೆ ತಿನ್ಪವ ನಾತೆ ಅವೇನ ಖುಷಿಟ್ ಐಟಿ ಅನ್ನ ಮಲ್ಲ ಜನ ಅವರೇಜ್ ಎನ್ನ ಜೋಕ್ಲೆಗೆ ಬೇತೆ ಕಡೆ ಅಕ್ಲು ಏರಡ ನಟ್ಟುವೇರಿ ಎನ್ನ ಜೋಕ್ಲೆಗೆ ಯಾನೇ ತಿನ್ಪೋಡು ಅಕ್ಲೆ ಪನ್ಪೇನ್ ಬೇತೆ ಕಡೆ ಏಡಲಕ್ಕೆ ನೋಡ್ಸಿ ಯಾನೇ ಕೊರ್ಪೆನಿಕ್ಲೆಗೆ ಅವು ಎನ್ನ ಒಂಜಿ ಎಂಚಿನ ಪನ್ಪೇರು ಸ್ವಾಭಿಮಾನಿ ಎನ್ನ ಜೀವನ ಅತಿ ಇರೆಗೋಯಿಟ್ ಇಂಟ್ರೆಸ್ಟ್ ಉಂಡು ಕಲ್ಪನಾ ಇಂಟ್ರೆಸ್ಟ್ ಆಕ್ಟಿಂಗ್ ಇಂಟ್ರೆಸ್ಟ್ ಸ್ಪೋರ್ಟ್ಸ್ ಇಂಟ್ರೆಸ್ಟ್ ಆಕ್ಟಿಂಗ್ ಬೊಕ್ಕ ಸ್ಪೋರ್ಟ್ಸ್ ವೈಟ್ ಇರ್ಲಾರೆ ಸ್ಪೋರ್ಟ್ಸ್ ಇತ್ತೆ ಪ್ರೈಮರಿ ಪುನಃ ವಾಲಿಬಾಲ್ ಇತ್ತೆ ಬೊಕ ಮುರಾಣಿ ಅಥ್ಲೆಟಿಕ್ಸ್ ಆಂಡ ಐಟ್ 200 ಮೀಟರ್ ಆಡಿತ್ತೆ ಅಂಚೆ ರಂಗಭೂಮಿ ಒಂದು ಕಲೆ ಆಯ್ತು ಬರೀದಕ್ಕೆ ಇಂಟ್ರೆಸ್ಟ್ ಉಂಟು ಡೈರೆಕ್ಷನ್ ಬರೆಪಿನ ಮಾತ ಬರೆಪಿನ ಗೊತ್ತು ಚಕ್ಲೆ ಅಂದ ಅವು ನಾನು ಬರು ತುಳು ಯಾನ್ ಬರೀ ನೀನು ಓದ ನಗದು ಎಂತಪ್ಪ ಇದು ಹೇಗೆ ಓದುದು ಬನ್ಪೇರು ಎಸ್ ಆಲ್ ದಿ ಬೆಸ್ಟ್ ಇದಕ್ಕೆ ಎಡ್ಡೆ ಅವರು
ఆయన ಒಂಜಿ ಆಲ್ಬಮ್ ಸಾಂಗ್ ಬರೋದು ಸೂರಜ್ ಕಂಡಿಯಾಲ್ ಪಂದ್ ಪೊಸತ್ ನಾನು ರಿಲೀಸ್ ಆವಡ ಕಂಡಿಯಾಲ್ ಪಂದ್ ಹೊಸ ಕಾನ್ಸೆಪ್ಟ್ ಇಟ್ ಒಂಜಿ ಪೊಣ್ಣು ఆయన ಮನಸ್ಸನ್ನು ಕಂಡುವಲ್ ಅವು ಕಂಡಿಯಾಲ್ ಪಂದ್ ಎಡ್ಡೆ ಪ್ರೊಜೆಕ್ಟ್ ಪೊರ್ಲು ಬೈದನು ಎಡ್ಡೆ ಆ್ಯಕ್ಟ್ ಮಲ್ದೆ ಇಟ್ಟು ಯಾನ್ ಇಜ್ಜನ್ನ ಶಾರ್ಟ್ ಇಟ್ಟು ಬರೋ ಪೊರ್ಲು ಮಲ್ತದೆ ಎಂಕೆ ಖುಷಿ ಆತನು ಓ ಇದು ಶೋಕ್ ಮಲ್ಪೆ ನಮಸ್ತೆ ಅಂಚನೆ ಎನ್ನ ಸುರು ತಮಗೆ ಪಂಡ ಫಸ್ಟ್ ತಮಗೆ ಪೂರ್ಣಚಂದ್ರ ತೇಜಸ್ವಿ ಇಂದು ಪುದರ್ ಸೆಕೆಂಡ್ ದಯನ ಪುದರ್ ಲವಣಚಂದ್ರ ಇಂಬೆ ಪೂರ್ಣಚಂದ್ರ ಇದು 18 ಐನಾತ್ರಾಗ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ತದೆ ಎನ್ನ ಕಿಟ್ಟೆ ಬಂದು ಮಸ್ತ್ ಜನತ ಎಡ್ಡೆ ಅಪ್ರಿಷಿಯೇಷನ್ ಬೈದನು ಮಾತ ಸಾಧಾರಣ ಹೆಚ್ಚಿನಕ್ಲಿಗೆ ಇಷ್ಟ ಆತನು ಬೊಕ್ಕ ನೆಕ್ಸ್ಟ್ ಒಂಜಿ ಕನ್ನಡ ಫಿಲ್ಮ್ಗೆ ಸಿಲೆಕ್ಷನ್ ಆತೆ ಒಂಜಿ ಲವ್ ಸ್ಟೋರಿದ ಫಿಲ್ಮ್ಗೆ ಐಟ್ ಲವ್ ಸ್ಟೋರಿ ಟೀನೇಜ್ ಲವ್ ಅಂಚಾದ ಇಮೇನ್ ಸಿಲೆಕ್ಟ್ ಮಾಡ್ತಿದ್ದೀರಿ ಪಕ್ಕ ಡೀಸೆಲ್ ಮೆಕ್ಯಾನಿಕ್ ಮಲ್ತದೆ ಸೆಕೆಂಡ್ PUC ಅದು ಡೀಸೆಲ್ ಮೆಕ್ಯಾನಿಕ್ ಆತನು ಅಂಚ ಒಂಜಿ 2-3 ತಿಂಗಳು ಫಾರಿನ್ ಪೋಪಿನ ಚಾನ್ಸ್ಲ ಉಂಡು ಅಂತೂ ಗೊತ್ತು ಚೈನಾ ಅಂತೂ ಎನ್ನ ಮಲ್ಲ ಮಗೆ ಪುದರ್ ಬಾರಿ ವಿಭಿನ್ನ ಉಂಡು ದಾಯಕ ಪುದರ್ ದಿಯರಂದಾನ ಈಜಿ ಪುದರ್ ಇಂಕ್ ಇಷ್ಟ ಆಯ್ನ ಪಿ ಇರ್ದು ಸ್ಟಾರ್ಟ್ ಆಪಿನ ಪುದರ್ ಅಂಚಾದ ಪೂರ್ಣಚಂದ್ರ ಇಂಕ್ ಇಷ್ಟದ ಪುದರ್ ಪೂರ್ಣಚಂದ್ರ ತೇಜಸ್ವಿ ಮಾತೆರಿಗಳ ಆಲೋಚನೆ ನಮ್ಮ ಕುವೆಂಪು ಸರ್ ಮಗನ ಎಂಕ ಅವೊಂಜಿ ಮೈಂಡ್ ಓದುಗಾರನ ಪಂಡ ಅಂಚೆ ಯಾನು ಕಾದಂಬರಿ ಓದು ಬಟ್ ಕುವೆಂಪು ಸರ್ನ ಓದಿಜಿ ಅವು ಪಾಠ ಪುಸ್ತಕಗಳು ಬತ್ತಿನ ಸಾಂಗ್ಗಳು ಮಾತ್ರ ಒಪ್ಪುನು ಕುವೆಂಪು ಸರ್ನ ಎಂಕ ಇಷ್ಟದ ಪುದರ್ ಅವು ಪೂರ್ಣಚಂದ್ರ ಒಂಜಿ ಇಷ್ಟ ಒಂಜಿ ಪುದರ್ ಮಸ್ತ್ ಅಟ್ರಾಕ್ಟಿವ್ ಆದ ಉಪ್ಪುಂಡು ಅಂಚ ಎಂಕ ಒಂಜಿ ಇಷ್ಟದ ಪುದರ್ ಅಂಚ ನಮಗಕ್ಲ ಅವೇ ಅಕ್ಷರ ಅವೇ ಬತ್ತನ ಅವೇನಿದೆ ಪೂರ್ಣಚಂದ್ರ ತೇಜಸ್ವಿ ಐಟ್ಲ ಒಂಜಿ ಲಾಭ ಪಡೆತೆ ಅಂತ ಅದ ಬಂಡ ಪೂರ್ಣಚಂದ್ರ ಎಲ್ಲಿಯನ ಲವಣಚಂದ್ರ ಎನ್ನ ಬೊಡೆದಿನ ಪೊಪ್ಪನ ಪುದರ ರಾಮಚಂದ್ರ 6 ಫಂಕ್ಷನ್ ದೊಲ್ಪನೆ ಎನ್ನ ಮರ್ಮಯ್ಯ ಬಾರಿ ಎಡ್ಡೆ ಎನ್ನ ಪುದರ್ಲ ಎನ್ನ ಜೋಕ್ಲಿಗೆ ದೀತೆ ಬಟ್ ಅವೊಂಜಿ ಎಂಕ ಕ್ಯಾಶ್ ಆತಂದ ಅಡ ಯಾನ್ ದೀತೆ ನಿಂಚನೆ ದೀತೆ ಅಡ ಎಂಕ ಅವಲ ಖುಷಿ ಅಂಚ ಎನ್ನೀರು ಅವಲ ಒಂಜಿ ಆಶೀರ್ವಾದ ಎಸ್ ಅಂಚ ಮಗನ ವಿಶೇಷತೆ ದದಂಡಲ ಪನ್ಪುನ ಈಜಿ ಪಾಪ ಮಾತ್ರ ಜೋರುಲ್ಲೆ ಎಂಕ್ ಪಿಲಿತ ವೇಷ ಪಂಡ ಇಷ್ಟ ಇಜ್ಜಿ ಇರೆಗ್ ವೇಷ ಪನ್ನಗ ಏನೊಂಜಿ ಕತೆ ಪನ್ನೆರುಂಡು ಯಾನು ಎಲ್ಲಿಯಪ್ಪನಾಗ ಎಂಕ್ ಈ ಬಣ್ಣದ ರಂಗ್ ಎಂಚ ಬೈದನ ಗೊತ್ತುಜಿ ಬಟ್ ದೇವರನ ಆಶೀರ್ವಾದಲ್ಲ ಅದುಪ್ಪು ಮಾರ್ನೇಮಿಗ್ ಎಂಕ್ಲನ ದುಂಬು ಎಂಕ್ಲು ಬಾಡಿಗೆ ಇಲ್ಲಡುಪ್ಪುನಾಗ ಕೈತಲ್ದ ಇಲ್ಲಡು ಪೂರ ವೇಷ ಪಾಡದು ಪೂರ ಪೋಂದಿತ್ತೇರು ಎಂಕ್ಲ ಇಲ್ಲಡು ಯಾನ ಅಮ್ಮ ಮೆಗ್ಗೆಲ್ಲು ಬೊಕ್ಕ ಪಪ್ಪ ಕಂಡೆ ಬೇಲೆ ಪಪ್ಪೇರು ಅಮ್ಮ ಮಾರ್ಕೆಟ್ ಪೋದುಪ್ಪುನಾಗ ಮೊಕ್ಕಲು ಕೈತಲ್ಲು ತಗೊಂಡು ಇಲ್ಲೊಂಜಿ ವೇಷ ಪಾಡು ಎಂಚಿನ ವೇಷ ಪಾಡು ಒಂಜಿ ಪೇಪರ್ ಒಂಜಿ ಕೊರಿಯರ್ ಮೋನಿಗೆ ಪೂರ ಕಲರ್ ಪಾಡು ಪೂರ ನೆರೆ ಕರೆಟ್ ಪೋದು ಪೇಪರ್ದ ಕಾಸು ಕೊರ್ಲೆ ಬಣ್ಣ ಕಾಸು ಕೊರ್ಪೇರು ಅವೇನು ಪತ್ತೊಂದು ಬತ್ತಿತ್ತೆ ಏತು ಪೆದ್ದು ಬಂಡ ಏನು ಕಾಸು ಪೂರ ಪತ್ತೊಂದು ಬೈದೆ ಅಮ್ಮ ಮಾರ್ಕೆಟ್ದು ಬತ್ತೇರು ಬತ್ತದ ಎಂಚಿನ ಅಂಗಡಿಗೆ ಸಾಮಾನು ಪಂದೇರು ಕಡ್ಬಿಡಿ ಏಪಲ ಅಮ್ಮ ಪಂಡಿ ಕೂಡಲೇ ಕಾಸು ಎತ್ತಂದು ಪಪ್ಪುನು ಆ ನೆನ್ನ ಕೈಟ್ ಕಾಸು ಉಂಡದೆ ಅವು ಮಂಡಿಡಿಚ್ಚಿ ಅಮ್ಮ ಬಂದಾಗ ಮೇಕಪ್ ಇರುತ್ತೆ ಎತ್ತಾತ ಅಮ್ಮ ಗೊತ್ತೇ ಇಲ್ಲ ಅಮ್ಮ ಹಾಕುವಿರು ಯಾನು ಪೋದು ಸೀದಾ ಅಂಗಡಿ ಪೋದ ಆ ವಸ್ತು ಬತ್ತಂದು ಅಮ್ಮನ ಒಂಜಿ ಬೆಟ್ಟಿಂದ ಕಾಸು ಹೊಲ್ತು ಪೆಟ್ಟು ಸಾರಿ ಪೆಟ್ಟು ಬೋನು ಸಾರಿ ಪೆಟ್ಟು ಬಂಡ ಇತ್ತದ ಯಾನು ಎನ್ನ ಜೋಕ್ಲಿಗೆ ತಲ ತಪ್ಪು ಮಲ್ತ ನಾಲ್ಕು ಕತ್ತ ಸಾರಿ ಪಾಡುವೇರು ಸಾರಿ ತೊರಕೆದ ಬೀಲ ಪುರಿಜ್ಜಾಣ ಸಾರಿ ಹಾಕ್ಬೇರು ಅಪ್ಪಗ ಏನ್ ಪಂಡೆ ವೇಷ ಪಾಡ್ದಿತ್ತೆ ಇಂಚ ಆ ಕಾಸುಲೇನು ಪೂರ ಅಂಚಿನ ಆ ಅಂಗಡಿ ಕಂತಿನ ಕಾಸುಲೈಗೆ ಪಾಡಿರು ಪೋ ಏರೇರೆಡ ಕಾಸು ದಿತ್ತಂದಕ್ಲೆ ಪೂರ ಪಟ್ಟದ್ವಲ್ಲ ಪೂರ ಪೋನಾಗ ಇತ್ತೆಲ್ಲ ಒಂಜಿ ಪೊಂಜು ಇತ್ತೆಲ್ಲ ಮಕ್ಕ ಮಲ್ಪೇರು ಗೋದದಕ್ಕ ಬಂದು ಈ ವೇಷ ಪಾಡ್ದಾನಿ ಪಿರ ಕೊಡಿ ಆರ್ಕೇನು ದಾಯ ಮಗ ಕಾಸು ಪಿರ ಕೊರ್ಪ ಎಲ್ಲ ವೇಷ ಪಾಡ್ದು ಕಾಸು ಪಿರ ಗೊತ್ತಿನ ವಾ ಹಿಸ್ಟ್ರಿ ಉಪ್ಪಂದು ಯಾನೇನು ಅಮ್ಮನೇ ಇರ್ಪಿರು ಅಮ್ಮ ಹಾಕಿರ್ ಬಂದು ಕೊರೊಂದು ಬೈದೆ ಐದು ಪೊಕ್ಕ ಎಂಕ್ ಮಾರನೆ ಮೀಡು ಎಂಕ್ ಇಷ್ಟ ಇಜ್ಜಂದಿನ ಒಂಜಿ ಎನ್ನ ಕತೆ ಅಂಡ್ ಇಷ್ಟ ಇಜ್ಜಂದಿನ ಒಂಜಿ ವೇಷ ಪಂಡ ಪಿಲಿತ ವೇಷ ದಯಪಂಡ ಯಾನು ಎಲ್ಲಿ ಒಪ್ಪುನಾಗ ಪಿಲಿತ ವೇಷ ತೂತೆ ಅಪ್ಪಗ ಕೆಲವೇ ಇದ್ದಾದ ಪಂಡ ಪರ್ದು ಅಲ್ಪ ಅಲ್ಪ ಬೂರುನು ಪರ್ದು ಗಲಾಟೆ ಮಲ್ಪುನ ಪಿಲಿತ ವೇಷ ಪಾಡ್ದು ಇತ್ತೆ ಅಂಚಿನ ಸೀನೆ ಇಜ್ಜಿ ಇತ್ತೆ ಎಂಕ್ ಖುಷಿ ಉಂಡು ದಯದ ಪಂಡ ಪಿಲಿತ ವೇಷದ ಅಕ್ಕಲು ಕಾಂಪಿಟೇಷನ್ ಮುಟ್ಟ ಎತ್ತದೆ ಬೊಕ್ಕ ಅಕ್ಲು ಫಾರಿನ್ ಲೆಪ್ಪು ನಡೆ ಮುಟ್ಟಲ್ಲ ಒಂಜಿ ಮಸ್ತ್ ಐಕ್ ಪ್ರಾಕ್ಟೀಸ್ ಉಂಡು ಬೊಕ್ಕ ಇಂಚನೆ ಉಪ್ಪೋಡು ಶ್ರದ್ಧೆಡು ಉಪ್ಪೋಡು ಅಕ್ಲು ಪರಿಯರ ಬಲ್ಲಿ ಅಂಚಿನ ಪೂರ ಮಸ್ತ್ ಕಾನೂನು ನಿಯಮಲ್ಲಿ ಇತ್ತಿನಂಚಿನ ಇರ್ತದೆ ಪಿಲಿತ ವೇಷಲು ಮಸ್ತ್ ಕುತೂನಗನೆ ಖುಷಿ ಆಪುಂಡು ಒಂಜಿ ಪಿಲಿತ ವೇಷ ಪಂಡ ಲಕ್ಷಗಟ್ಟಲೆ ಖರ್ಚು ಮಾಡ್ತದ ಐಕ್ ದೊರ್ಪುನ ಅಕ್ಲುಲ್ಲೆ ಎಂಕ ಓ ಇಷ್ಟ ಇಜ್ಜ ಎನ್ನ ಮಗಕ್ಕೆ ಪಿಲಿತ ವೇಷ ಪಾಡೋಡು ಬರ್ಪಿನ ಇಷ್ಟ ಅಂಚು ಒಂಜಿ ವರ್ಷ ಪಾಡ್ಪಾಯಿ ಇತ್ತೆ 2-3 ಸಲ ಪಾಡಿಯೇ ಆ ಒಂಜಿ ಪಿಲಿತ ವೇಷದ ಮರ್ಲಿ ದಾದ ಮಂತೊಂದುಲ್ಲ ಎಂಜಿನ ಕಲ್ತಿದ್ದಾರೆ 10th ITM ಅಂತದ್ದು ಇತ್ತ ಒಂಜಿ ಸೆಕೆಂಡ್ PUC ಕಂಪ್ಲೀಟ್ ಮಂತೆ 3 ತಿಂಗಳು ಬೊಕ್ಕ ಇತ್ತೆ ಟ್ರೈನಿಂಗ್ ನಲಕ ಒಂಜಿ 2 ತಿಂಗಳು ಆಡಿತ್ತು ಆ್ಯಕ್ಚುಲಿ ಮೇನ ವಿಶೇಷದ ಪಂಡ 8th ಸ್ಟ್ಯಾಂಡರ್ಡ್ ಅನ್ನಕ ಲಾಕ್ಡೌನ್ ಆಡು 5 ಡೈರೆಕ್ಟ್ 2 ವರ್ಷದ ಬೊಕ್ಕ 10th ಜಾಯ್ನ್ ಆಯ್ರೆ
ಎಂಕ್ಲೆನ ಜಾಯ್ಲ್ಯಾಂಡ್ ಎಡೆ ನಿಮ್ಮಕ್ಲೇನು ಇಂಗ್ಲೀಷ್ ಮೀಡಿಯಂ ಅಡೆ ಎತ್ತೇರು ಅಪ್ಪಾಗ ಎಂಕ್ಲೆಗೆ ಕಾಸ್ತ ಪೂರ ಆರ್ಟಿಸ್ಟ್ನಕ್ಲೆ ಪ್ರಾಬ್ಲಮ್ ಆನಾಗ ಅಲ್ಪ 2 ವರ್ಷದ ಫೀಸ್ ಕಟ್ಟೋಡು ಅಲ್ಪ ಕಮಿಟಿ ಚೊರೆ ಮಂತನೆ ಏನಡ ಆ್ಯಕ್ಚುಲಿ ಆ ಶಾಲೆಡಿ ಅನ್ನ ಅಕ್ಲೆ ಈ ಬೇ LKG ರೂಪನರ್ದಿಂಚೆ ಡೈರೆಕ್ಷನ್ ಮತ್ತೊಂದಲ್ಲ ಫ್ರೀ ಆದ ಇಂಕ ಮಸ್ತ್ ಬೇಜಾರು ಕೊಂಡು ಮಕ್ಕಳು ಜೋಕುಲು ಫೀಸ್ಗೆ ಬೋಡಾದೆ ಮಕ್ಕಳು ಮಲ್ಪನಕುಲು ಅಂಚೆ ಒಂದ್ಸರದ ಅದನ್ನ ಇಂಕೊಂದು ಹೇಸಿಗೆ ಜೋಕುಲು ಕಲ್ಪನೆ ಬೊರ್ಚಿ ಪನ್ಪಿನಾಡೆ ಮುಟ್ಟ ಬತ್ತಿತ್ತೆ ಆ ಟೈಮ್ ಉಡಿ ಅಂದಾದ ಮಲ್ತೆ ಆ ಜೋಕ್ಲೇನು ಎಂಕೊಂಜಿ ಮೇಡಮ್ ಗುರ್ತಾಯಿರೆ ನನ್ನ ಅಂಗಡಿಗೆ ಬತ್ತಿನಾರು ನೀವು ಯಾಕೆ ಶಾಲೆಗೆ ಹೋಗಲಿಲ್ಲ ಬಂದು 10th ಎಕ್ಸಾಮ್ ಬೊಕ್ಕ ಮುಜೆ ತಿಂಗೋಲಿತ್ತೀನಿ ಇಂಬೆ 8th ಬೊಕ್ಕ ಡೈರೆಕ್ಟ್ 10th ಯಾನ್ ಪಾಡಿನಿ ಕನ್ನಡ ಮೀಡಿಯಮ್ಗೆ ಬಬ್ಬುಗಳು ಮಾತೇನ ಸಂಬಂಧ ಏನ ಮೇಗ್ದಿ ಮಾತೆಲ್ಲ ನೆರಿಯರು ಈ ವರ್ಷ ಒಂಜಿ 10th ಇಂಗ್ಲೀಷ್ ಮಲ್ದು ಆತೋಣ ಅರ್ಥ ಆಪುಜಿ ಈ ಜನ್ನ ಮಗಿದೆ ಫೇಲ್ ಅಂಡಲ್ಲ ಯಾನ ಏನು ಕಡ್ಬಿಟ್ಟು ದಯಬಂಡ ನಮ್ಮ ಜೋಕುಲು ಸುಸೈಡ್ ಮಲ್ತೊನ್ ಬೇರೆ 10th ಎಕ್ಸಾಮ್ ಅಂಚಿನ ಪೂರ ಮಸ್ತ್ ಇನ್ಸಿಡೆಂಟ್ಸ್ ನಮ್ಮ ತೂಪ ಯಾನೇನು TV ಶೋಟು ಅಕ್ಲಿಗೆ ಏನು ಪನ್ಪೆ ಫೇಲ್ ಆಂಡ ಕುಡರೋ ಟ್ರೈ ಮಲ್ಪುಲೆ ಸೈಪುನ ಪೂರ ಮಂಡಿಗೆ ದಿತ್ತು ದಯಪಂಡ ಅಪ್ಪೆ ಅಮ್ಮೆ ನಿಕ್ಲ ಮಿತ್ ಜೀವದಿ ದುಪ್ಪೇರು ಯಾನ್ ಮಾತ್ರೆಕ್ಲ ಬುದ್ಧಿ ಪನ್ಪೇನೆ ಅಂಚಿನಲ್ಪ ಎನ್ನ ಮಗಕ್ಲ ಸೇಮ್ ಅವೇ ಪೊಸಿಷನ್ ಬರಿಯರೆ ಬಲ್ಲಿ ಬಂದು ಯಾನ್ ಆಡ ಒಂಜಿ ಪಂಡಿ ಈ ಫೇಲ್ ಆಂಡಲ್ಲ ಎನ್ನ ಮಗೇನೆ ಪಾಸ್ ಆಂಡಲ್ಲ ಎನ್ನ ಮಗೇನೆ ಏರಿನ ಬಗ್ಗೆಲ್ಲ ಗೆಬಿ ಕೊರೊಡ್ಚಿ ಈ ಪೋಲ ಎಕ್ಸಾಮ್ಗೆ 10th ಸಮೇತ ಫಸ್ಟ್ ಕ್ಲಾಸ್ ಪಾಸ್ ಆತೆ ಆ 2 ತಿಂಗಳು ಕನ್ನಡ ಮೀಡಿಯಂ ಪೋಂಡ ಏತ್ ಕಷ್ಟ ಪುಣ ಇಂಗ್ಲೀಷ್ ಮೀಡಿಯಂ ದಕ್ಲೆ ಪಂಡ ಐಟ್ ಆಯ್ ಫಸ್ಟ್ ಕ್ಲಾಸ್ ಪಾಸ್ ಆತೆ 5 ಬಗ್ಗೆ ಏನು ಸೀದಾ ಪಡ್ನೆ ಡೀಸೆಲ್ ಮೆಕ್ಯಾನಿಕ್ ಕೋರ್ಸ್ ಕಂಪ್ಲೀಟ್ ಮಲ್ತದ ಆಯ್ ಕೂಡಲೇ ಯಾನು ಸೆಕೆಂಡ್ PUC ಟ್ಯೂಟೋರಿಯಲ್ಗೆ ಮೂಜಿ ತಿಂಗಳು ಟ್ಯೂಟೋರಿಯಲ್ ಕಡ್ಬಿಡ್ದಾಯಿ ಐಟ್ಲ ಪಾಸ್ ಆತೆ ಅಂಚದ ಇಂಕ ಐಗೆ ಎಂದು ವಿದ್ಯೆ ಆಡ ಉಂಡು ಇತ್ತೆ ಇಂಕೊಂಜಿ ಆಸೆಪ್ಪನ ಐ ಫಾರಿನ್ ಪೋಡು ಡೀಸೆಲ್ ಮೆಕ್ಯಾನಿಕ್ ಒಂಜಿ ಎಡ್ಡೆ ಬೇಲೆ ಮತ್ತು ಆಯನ ಸ್ಟ್ಯಾಂಡ್ ಉಂತೋಡು ಐತೆ ಯಾನೊಂಜಿ ಆರ್ಟಿಸ್ಟ್ ಆತ ಐಕೊಂಜಿ ಆಲ್ಬಮ್ ಸಾಂಗ್ ಯಾನೆ ರೆಡಿ ಮಂತೆ ಇತ್ತವೆ ಫಿಲ್ಮ್ಗೆ ಒಂಜಿ ಸೆಲೆಕ್ಷನ್ ಆತನ ಏನ ಒಕ್ಕತ್ತು ಓಡು ದಾದಾನು ಅటు ಇಂಕೇನು ಆರ್ಟಿಸ್ಟ್ ಅದು ದುಮ್ಮುಕೊನ ಎರಿಚಿ ಕೈ ಕಾರ್ಡ್ ಗಟ್ಟಿ ಉಂತೋಡು 25 ನಾಯಿ ಬೊಕ್ಕ ಬೋಡ್ತಾನೆ ಬರ್ತದೆ ಸೇರಡು ಪಿರ ಮುಲ್ಪ ಅವಕಾಶಗಳು ಉಂಡು ಏತ್ಲ ಎಸ್ ಪಪ್ಪನ ಬಗ್ಗೆ ಏತ್ ಗೌರವ ಉಂಟು ದಾದ ವಿಶೇಷ ಪಂಡ್ರದಲ್ಲಿ ಅವು ಎತ್ತಿನಾನೆ ಎಂಕ್ಲು ಏಪಲ ಪಾತಿರ್ನ ಒಂಜಿ ಇಂದು ಉಟ್ಪುಂಡು ಯಾ ನೆರವೊಂದು ಎಪ್ಪೆ ದಾದ ನೆರ್ಪುನ ಬಣ್ಣ ಅಂಚತ್ತ ಮೋಕೆ ಮಸ್ತ್ ಮಲ್ಪೆ ಇತ್ತೆ ಬೇಲೆ ಪೋಯಿ ಬೇಲೆ ಪೋಪು ನೆರ್ದು ಅಂಗಡಿ ಯಾನ್ ಇಜ್ಜಿನ ಇವತ್ತು ಕುಲೊಂದಿತ್ತೆ ಇತ್ತೆ ಅಂಗಡಿದ ನೆನಪಿಜ್ಜಿ ಬೇಲೆ ಪೋಪೆ ಏನಂದು ಬೇಲೆ ಬತ್ತಿ ಕೂಡಲೇ ಜಿಮ್ಮಿಗೆ ಬಲಿಪುನು ಜಿಮ್ಮಿಗೆ ಸೇರದಿತ್ತೆ ಏನು ಒಂತೆ ಆ್ಯಕ್ಟಿವ್ ಅದು ಉಪ್ಪೋಡು ಬಂದು ಇತ್ತೆ ಜಿಮ್ಮುದಡೆ ಪೋದು 1 ಗಂಟೆ ಜಿಮ್ ಉಪ್ಪುನು ಬೊಕ್ಕ 2 ಗಂಟೆ ಪಾತೇರು ನಾವು ಐಕ್ ಪೂರ ಎನ್ನಲ್ಲ ಅಡೆ ಉಪ್ಪುಂಡು ನಿಕ್ ಮೂಲ ಎನ್ನ ಅಂತ ಆತೆ ಬೊಕ್ಕ ತಾಲಜ್ ಬೊಕ್ಕ ಎನ್ನ ಎಡ್ಡೆ ಬಾಲೆ ಎನ್ನ ಮಸ್ತ್ ಮೋಕೆದ ಬಾಲೆ ಎಸ್ ಕಡೀರ ಬಾಲೆ ಮಸ್ತ್ ಮೋಕೆ ಕೊಡ್ತೀನ ಬಾಲೆ ಎಸ್ ಎಂಚ ಇತ್ತು ಶಾಲೆ ಕಾಲೇಜ್ ಪೂರ ಇರು ದಿನೇಶ್ ಅತ್ತವರ್ನ ಹಾಗೆ ಬಂದಾಕ್ಲೆ ಪೂರ ಗೊತ್ತು ಪುಣ್ಣ ಎಂಚ ಆಲ್ಮೋಸ್ಟ್ ಪೂರಕ್ಲೆ ಗೊತ್ತು ಸಾಧಾರಣ ಒಂಜಿ ಪೋಯ್ನಾಡೆ ಬಂದಾಗ ಏನ ಗುರ್ತ ಬತ್ತನೆ ಒಂಜಿ ಪುದಾರಡೆ ಪಪ್ಪನ ಪುದಾರಡೆ ಒಂಜಿ ಗುರ್ತ ಬತ್ತದ ಪಾತೇರು ಎಂಚಿನಲ್ಲ ಮೇ ನಾಟಕದಾರ ನಮಗೆ ಒಂಜಿ ಪಾತೇರು ಮಾತಾರಲ್ಲ ಖುಷಿ ಆಪುಣ ಒಂಜಿ ಅನ್ನಾಗ ಎಂಕ್ಲೆನ ಕೋಡೆ ಒಂಜಿ ಸಂಬಂಧದ ಮದ್ಮೇಂಡ್ ಯಾನ್ ಆಕ್ಚುಲಿ ಪೋತು ಜನ ಬೊಡದಿನ ಸಂಬಂಧ ಎಂಕ್ಲ ಸಂಬಂಧ ಬರುವೇರು ಬಟ್ ಇಂಬೆ ಊರುರ್ದು ಎಂಕ್ ಪನಂದೆ ಆಡೆ ಪೋತೆ ಏನಡಿ ಎಂಕೆ ಆನೆ ಪೋತು ಜೀದಾಯ ಪೋತ ಎಂಕ್ 2 ಸಲ ಬೈಕ್ ಬಿಡ್ತೀರಿ ಆತು ಬೇ ಅಲ್ಪ ರಿಲೇಶನ್ಶಿಪ್ ಮೇಲೆ ಮಸ್ತ್ ಬುಲೆತ್ತಲ್ರಿ ಅರ್ಥ ಆಡಿ ಅಂಚ ಪುರ ಹಾಗೆ ಎಂಚ ಇರೆಗ್ ಓ ಫೀಲ್ಡ್ ನಿಜವಾದ ಆಸಕ್ತಿ ಜಾಸ್ತಿ ಸ್ಪೋರ್ಟ್ಸ್ ಉಡ್ಡು ಇಷ್ಟನ ರಂಗಭೂಮಿ ಕಲೆ ಸಿನಿಮಾ ಅತನ ಇರ್ನೇ ದಾದನ ಹೊಸತ್ತು ಬಿಸ್ನೆಸ್ ಮನ್ಪುನ ಆಲೋಚನೆ ಉಂಡ ಅತನ ಇರದ ಕಲ್ತು ದಿನ ಇರ್ನ ನೆಕ್ ಸಂಬಂಧಪಟ್ಟಿನೆಟ್ ಮುಂದುವರಿನ ಆಲೋಚನೆ ಎಂಚ ಆಚಿಕವನು ಬರುಚಿ ಬಾತಿರ್ಲಿ ಎಂಕ್ ಆಕ್ಟಿಂಗ್ ಒಂಜಿ ಸೈಡ್ ಬೋರ್ಡ್ ಒಂದು ಆತೆ ಬೊಕ್ಕ ಅರ್ಧ ಮುಡ್ತೀನಿ 6 ಗಂಟೆ ಆದ ಅನ್ಕೊಂಡು ಪಪ್ಪ ಫಾರಿನ್ ಕಡೆ ಪುಟ್ನಲ್ಲ ಆಲೋಚನೆ ಊರು ನಿತ್ತೆ ಪಪ್ಪ ಅಮ್ಮ ಮಾತಾಡೋಣ ಬುರ್ದುಲ್ಲ ಪೋಡು ಅವಳು ಅಂಜಿ ಬಟ್ ಇಲ್ಲದ ಮಲ್ಲಮ್ಮಗೆ ಏನು ಹೇಳಿದ್ರೆ ಜವಾಬ್ದಾರಿ ಇಲ್ಲ ಜಾಸ್ತಿ ಉಂಡು ಆ್ಯಕ್ಚುಲಿ ಸೂರ್ಯ ದಾದ ಗೊತ್ತೆ ಜೋಕ್ಲೆ ನಮ್ಮ ಬುಲ್ಲೆಪಾಯಿ ಲೆಕ್ಕೊಂಡು ನಮ್ಮ ಏತು ಮೋಕೆ ಕೊರ್ಪನ ಆತೆ ಅಕ್ಲೆಗೆ ಬುದ್ಧಿವಾದ ಪನೋಡು ಅಕ್ಲೆಗೆ ಎಂಚ ಬದುಕೋಡು ನಮ್ಮ ಒರಿಯಾಡೋ ಎಂಚ ನಡತೋ ನೋಡು ಅವೇನು ಎಂಕ್ಲು ಕಲ್ಪವಡು ಜೋಕ್ಲೆಡ ಖಾಲಿ ನಮ್ಮ ಅಕ್ಲ ಮಿತ್ತು ಬ್ಲೇಮ್ ಮಲ್ತೆ ನಾಯ್ಚಿ ಆ ವಿಷಯೋಡು ಯಾನ್ ಇಜ್ಜಿನ ನಿಕ್ಕು ದಾದ ಮಲ್ಪರ್ ಪನ್ಪಿನೇನು ಅಕ್ಲಂತ ಮರೆಟ್ ತರೆಟ್ ದಿಂಜಾವದು ಅಕ್ಲೇನು ಪೊರ್ಲು ರೀತಿಡು ಅಕ್ಲೆಗೆ ಒಂಜಿ ಸಂಸ್ಕಾರ ಕಲ್ಪೋಡು ಸುರುಕ ಅಪ್ಪೆಮ್ಮನ ಅವು ಫಸ್ಟ್ ಕರ್ತವ್ಯ ಅವೇನು ಮಲ್ಪೋಡು ಅಕ್ಲ ಮಿತ್ತು ಫೋರ್ಸ್ ಪಾಡ್ರೆ ಬಲ್ಲಿ ಅಕ್ಕಲು ಅವು ಮಲ್ಪಲೆ ಒಂದು ಮಲ್ಪಲೆ ಎಂಕ್ಲಿನ ಸ್ಪಿರಿಟ್ದ ಅಕ್ಕಲು ಮಲ್ಪೆರೆಗೆ ಆಪುಚಿ ಅಕ್ಲೆಗೆ ಹೂ ಇಂಟ್ರೆಸ್ಟ್ ಉಂಡು ನಮ್ಮ ತೆರಿಯ ನೋಡು ಬಟ್ ನಮ್ಮ ಲೈಫ್ ನಂಗೆ ಬೋಡಿತೀನಿ ಕಾಸಿಗೆ ಫಸ್ಟ್ ಮರ್ಯಾದೆ ಅಂಡ್ ನಂಗೆ ಆರೋಗ್ಯ ಮುಖ್ಯ ಅಂದು ಅಂಡ್ ಕಾಸಿಗೆ ಜಾಸ್ತಿ ಜನ ಬೆಲೆ ಕೊರ್ಪೇರು ನಮ್ಮಡ ಬೇತಕ್ಲೆ ಕಾಸಿಗೆ ಏನೋ ಬರ್ಚಿ ನಮ್ಮಡ ಕಾಸು ಆವಡು ನಮ್ಮ ಬದುಕಿಗೆ ಆತೆ ಒಪ್ಪು ನಾವೇನೇ ಅಕ್ಲಿಗೆ ಟೀಚ್ ಮಾಡ್ಬಿಡ್ರಿ ಜನ ಸರಿ ನಮ್ಮ ಇಲ್ಲೊಂದು ಬನ್ನಿ ಬೊಕ್ಕ
ಒಂಜಿ ಇಲ್ಲದ ಸುತ್ತಮುತ್ತದ ವಾತಾವರಣ ಪಚ್ಚೆ ಗ್ರೀನರಿ ಬೊಕ ನೀರು ಬಾರಿ ಇಂಪಾರ್ಟೆಂಟ್. ಮೂಲು ನೀರ್ದ ಒಸರು ಅದನ್ನ ಗುವೆಲ್ದನ ಎಂಚನಿಕಲ್ಲ ನೀರು ಗುವೆಲುಂಡು ಗುವೆಲುಂಡು ನಮ್ಮ ಮುಲ್ಪನೆ ತೀರ್ತೆ ಗುವೆಲುಂಡು ಬೊಕ ಟ್ಯಾಪ್ ವಾಟರ್ ಉಂಡು ದಾಲ ಸಮಸ್ಯೆ ಹೆಚ್ಚು. ಬೊಕ್ಕ ಗ್ರೀನರಿ ಎಂಕ್ ದೈ ಮಸ್ತ್ ಇಷ್ಟ. ಇತ್ತೆ ಅಂಗಡಿ ಆದ್ ಎಂಕ್ ಅಂಗಡಿಗೆ ಕಾನ್ಸಂಟ್ರೇಷನ್ ಕೊರಡಾಪುಂಡು ಅಂಚಾದ ಜಿನ ಗ್ರೀನರಿ ಉಂಡು ಸುತ್ತಮುತ್ತ. ಹಾ ಉಂಡು ಬಟ್ ಇತ್ತೆ ಎಂಕ್ ಅಂಗಡಿ ಐನ ಹಿಡ್ದು ಬೊಕ್ಕ ಎನ್ನ ಇಲ್ಲದ ದೈಕ್ಲೆಗ್ ಒಂಚೂರು ಎನ್ನ ಮೋಕೆ ಕಮ್ಮಿ ಆತನು. ಈಜಿನ ಏನು ದೈ ಮಸ್ತ್ ಇಷ್ಟ ಮಲ್ಪುನ ಒಂಜಿ ವಸ್ತು ಪೂತ ದೈ ಬೊಕ್ಕ ದೈ ಇಟ್ಟ ಪೂರ ಪಾತೆರೋಡು ನಮ ಐಕೆ ಜೀವ ಉಂಡು ಆ್ಯಕ್ಚುಲಿ. ಏತೋ ಫ್ರೂಟ್ಸು ಪೂವ ಒಂದಿನ ದೈಟ ನಮ ಯಾನ್ ಪಾತೆರ್ದೆ ಆತನು ಈಜಿನ ಕಾಡ್ತದಕ್ಕೂ ಅನ್ಪುನು ಐಟ ಪೋದು ಗುಟ್ಟುಡು ಮೋಕೆಡ್ ಪನೋಡು ಅವರ ಇರು ಟ್ರೈ ಮಲ್ಪಲೆ ಗೊತ್ತಾಗ್ನು. ಆ್ಯಕ್ಚುಲಿ ನಮ್ಮ ಮನುಷ್ಯರಡನೇ ಪಾತೆರ್ದು ನಮ್ಮ ಲೈಫ್ನ ಹಾಳು ಮಲ್ತನುವ ಎನ್ನ ಜಸ್ಟ್ ನೆಕ್ಸ್ಟ್ ಹಾಬೀಸ್ ಪಂಡ ಒಂಜಿ ದೈತಾನೆ ಬೊಕ್ಕ ಸ್ಪೆಷಲ್ ಸ್ಕೂಲ್ ಅತ್ತನ ವೃದ್ಧಾಶ್ರಮ ಹಂಚಿಪೋದು ಅಕ್ಲೆಡ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ಪುನ ಮಸ್ತ್ ಖುಷಿ ಕೊರ್ಪುಂಡು ನಂಗೆ. ನಮ್ಮ ಲೈಫುಡು ಈತ್ ಆತ್ಮಲ್ಲ ಜನ ಉಡು ಈತ್ ಮಲ್ಲ ಜನ ಆಪುನ ಏರ್ದು ನಮ್ಮರ್ದು ಏರು ಬೇತೆ ರೀತಿಡು ನಮ್ಮ ಒಂಚೂರು ಅಕ್ಲೆಡ್ದು ಮಿತ್ತುಪ್ಪ ತೀತ ಒಂಜಿ ಅಬ್ನಾರ್ಮಲ್ ಜೋಕ್ಲೆಗ್ ಅಕ್ಲೆ ಮೋಕೆದ ಕೊರತೆ ಕಮ್ಮಿ ಇಪ್ಪುಂಡು ಅಲ್ಪ ಪೋಂಡ ನಮ್ಮ ಮನಸ್ಸು ಇಂದು ಆಪುಂಡು. ದಾಯಂಡ ನಮ್ಮ ಲೈಫುಡು ಮಸ್ತ್ ಜನ ಸ್ವಾರ್ಥಿನ ಅಕ್ಲೆನ್ ತಿಕ್ಕುವೆರ್ ನಂಗೆ ಅಕ್ಲೆನ ಬಗ್ಗೆನೇ ಆಲೋಚನೆ ಮನ್ಪುನಕುಲು ಬೇತಕ್ಲೆನ ಬಗ್ಗೆ ಹಾಳೇನು ನಕುಲು ತಿಕ್ಕುವೆರ್ ನಂಗೆ ಅಕ್ಲೆನ ಕಾಂಟ್ಯಾಕ್ಟ್ ಆಪುನ ಇರ್ದೆ ನಂಗೆ ಇಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ವಾತಾವರಣ ದೇವಸ್ಥಾನಕ್ಕೆ ಪೋಂಡಲ್ಲ ನಂಗೆ ಮನಸ್ಸಿಗೆ ದಯವಂಡ ಅಲ್ತ ಪಾಸಿಟಿವ್ ಎನರ್ಜಿ ನಮ್ಮ ಬಾಡಿ ಇತ್ತಿನ ನೆಗೆಟಿವ್ ಎನರ್ಜಿ ಪೋದು ಪಾಸಿಟಿವ್ ಎನರ್ಜಿ ದಿಂಜುಂಡು ನಮ್ಮ ತುಲು ಏರೆಗಣ್ಣಲ್ಲ ಸಮಾಧಾನ ಪಂಡಡ ನಮಕ್ ಮಸ್ತ್ ರಿಲೀಫ್ ತಿಕ್ಕುಂಡು. ಎಡ್ಡೆ ಒಂದು ಕೊರಡು ಏನಲ್ಲ ಎಡ್ಡೆ ಅಕ್ಲೆಗೆ ಎಡ್ಡೆ ಆಪುನಂಚಿನ ಒಂಜಿ ಥಾಟ್ಸ್ ಅಕ್ಲೆಗೆ ದಿಂಜಾವಡು ಬೊಕ್ಕ ಏರ್ಲ ಶಾಶ್ವತ ಈ ಭೂಮಿಡು ಅಂಚಾದಪ್ಪುನಾಗ ನಮ್ಮ ಎಡ್ಡೆ ಥಿಂಕ್ ಮಲ್ತೊಂದು ಎಡ್ಡೆ ಆಲೋಚನೆ ಇಡು ನಮ್ಮ ಬದುಕಿಗ ಜೀವಂತ ಅದುಪ್ಪುಗ ಎನ್ನ ಒಂಜಿ ಮಂಡೆಡುಪ್ಪುನ ಅಂಚ ಇತ್ತೆ ನರಮನೆಗ್ ಆಯ್ ಪುಟ್ಟಿನ ಊರು ಬದುಕೊಂದುಪ್ಪುನ ಊರುಡು ಡೆವಲಪ್ಮೆಂಟ್ ಪನ್ಪುನ ಬೋರ್ಡು ಬಟ್ ಡೆವಲಪ್ಮೆಂಟೇ ಜೀವನ ಜಾಸ್ತಿ ಯಾವೊಂದು ಬನ್ನಾಗ ಸರ್ ಇತ್ತೆ ನಮ್ಮ ಕಾಂಕ್ರೀಟ್ ಜಂಗಲ್ಡು ಉಲ್ಲನ ಬಂದು ಎಂಕ್ ಕೆಲವರು ಫೀಲ್ ಎನಿಸುಂಡು ಈರೆಗೆ ಎಂಚ ಎನಿಸುಂಡು ಸರ್ ಲೈಕ್ ಇತ್ತೆ ದುಂಬುದೊಂಜಿ ಓಡದ ಇಲ್ಲ ಒಂಜಿ ತೋಟ ಕಂಗದ ದೈ ಸುತ್ತಮುತ್ತ ಕಂಡ ಅವು ಟೈಪದ ಇಷ್ಟನ ಅತ್ತಂಡ ಈ ಕಾಡದಂಚಿನ ಐತ ನಡುಟು ಒಂಜಿ ಇಲ್ಲ ನಮ್ಮನಿತ್ಯ ಕಾಡು ಕೊನದು ಪನ್ಪಿನಿ ಕೆಲವರಿಗೆ ಅಂಚಿನ ಫೀಲ್ ಉಪ್ಪುಂಡು ಈಚೆ ಕಂಡ ಮತ ಬೋಡು ಕಂಡ ಬೋಡು ಪಚ್ಚೆ ಪಜೀರ್ ಬೋಡು ನಂಗೆ ದಯಪಂಡ ಅವು ಪೂರ ಇಜ್ಜಂದಿನ ನಮ್ಮ ಫ್ಲಾಟೆಡ್ ಪೂರ ಬದುಕು ನೆನರ್ದು ಸಾಧ್ಯನೇ ಇಜ್ಜಿಂದ ಆಪುಣ ಇತ್ತೆ ಒಂಜಿ ಏರನಲ್ಲಿ ಫ್ಲಾಟೆಡ್ ಇರೆಗೆ ಒಂಜಿ ಫ್ಲಾಟ್ ಇಂಗ್ಲು ಫ್ರೀ ಕೊರ್ಪ ಪಂಡಲ ಯಾನ್ ಖಂಡಿತ ಕೊಲ್ಲೆ ಇಂಡಿಪೆಂಡೆಂಟ್ ಆದಿತ್ತಿನ ಇಲ್ಲು ನಮ್ಮ ಅಕ್ಕುಲು ಬೋರ್ಡ್ ಇಲ್ಲಡು ಒಂಟಿ ಅದು ಪೆರ ಆಪುಚಿ ಏನ್ ಐಕೆ ಪನ್ಪು ನಂಗೆ ಅದೆಲ್ಲ ಪ್ರಾಬ್ಲಮ್ ಮಾಡಿ ಅನ್ಸಿದ ಬೋದು ದೇವಸ್ಥಾನ ಇಡ್ಬೋದು ಕುಲ್ಲೆ ಬರ ಪನ್ಪುನ ಅಂಚ ದೇವಸ್ಥಾನದ ಅಡಿಪುನ ಬೇಲೆಂಡಲ್ಲ ಅವು ಒಂಥರ ಖುಷಿ ಪುಣ ದೇವರನ್ ತುದು ಅಲ್ತ ಪೂಜೆ ಅವೇನು ಪೂರ ತೂವಲಿ ಅವೊಂಜಿ ಬೇತನೆ ವೈಬ್ರೇಷನ್ ಉಂಡು ಐಕೆ ಅಂಚ ಇಂಕ ಒಂದು ಇಂಡಿಪೆಂಡೆಂಟ್ ಇಲ್ಲೇ ಇಷ್ಟ. ಇದು ಹೋಯ್ತದ ಈ ಸರ್ ಆ್ಯಕ್ಚುಲಿ ಎನ್ನ ತುಳಸಿ ಕಟ್ಟೆಡು ತುಳಸಿದ ದೈ ಒಂಜಿ ಇತ್ತಂಡು ಒಂದು ಎಕ್ಕದ ದೈ ಇತಾತಿಗೆ ಆತಿನ ಬೊಲ್ದೆ ಎಕ್ಕದ ದೈ ಆತಿನ ಅಂಚ ಆಪುಂಡು ನಿಜವಾದ ನಮ್ಮದಲ್ಲ ಒಂದು ಆಪುಜಿ ಆಡ ಮೂಲ ಆತಂಡು ಆಪುಂಡು ವಿಶೇಷ ಅಂದದನ್ನ ಏನು ಪುಡ್ಸಿ ದಯಬಂಡ ಇತ್ತೆ ದುಂಬು ಎಕ್ಕದ ದೈಯೇ ತಿಕ್ಕೊಂದಿಜ್ಜಾಂಡು ಇತ್ತೆ ಹೆಚ್ಚಿನ ಅಲ್ಪ ಬೊಲ್ದು ಎಕ್ಕದ ದೈ ತಿಕ್ಕೊಂಡು ದೇವರಿಗೆ ಮಸ್ತ್ ಇಷ್ಟ ಬೊಲ್ದು ಎಕ್ಕದ ದೈ ಎಕ್ಕದ ಪೂಲ ಇಷ್ಟ ಇರೆಲ್ಲ ಮಸ್ತ್ ಮೆಡಿಸಿನ್ ಆ್ಯಕ್ಚುಲಿ ನಮ್ಮ ಕಾರ್ದ ಮೊರಂಪುಗವೇನು ಕಟ್ಟಂಡ ಅತ್ತನ ಸಾಕ್ಸ್ದ ಉಲಾಯವೇನು ಕಟ್ಟಂಡ ನೆತ್ತ ಶುಗರ್ದ ಪೂರ ಪ್ರಾಬ್ಲಮ್ ಪೂರ ಕಮ್ಮಿ ಆಪುಂಡು ಐಟ್ ಮಂಡಿ ಬೇನೆ ಎತ್ತಿನ ಐಟ್ ಅವು ಒಯ್ತುಂಡು ಆಯ್ತ ಒಂದು ఒక బచ్చిరి దేరే ఉండిండ ತುಳಸಿ ಕಟ್ಟೆ ಉಂಡು ನಾನಿತ್ತೆ ನಾನೊಂದು 2 ದಿನ ನಾನು ತುಳಸಿ ಪೂಜೆ ಕೂಡ ಪೊರ್ಲು ನೀಟ್ ಅದು ಪೇಂಟ್ ಮನ್ಪೇರು ಒಕ್ಕ ಪೂಜೆ ಉಂಡು ನಮಕ್ ಅಂಚಪುರ ಪಟಾಕಿ ಬರ ಉಡ್ಪಾರ ಪಟಾಕಿನ ಜೋಕುಲು ಮಾತು ಯಾನಿಲ್ಲ ಕೋಣೆದು ಲೈಫ್ ಪಟಾಕಿದ ವಿಷಯ ಎಂಡ ಎನ್ನ ಅಮ್ಮ ಬಡದಿತ್ತೇರು ಬೀಡಿ ಪಟಾಕಿ ಎನ್ನ ಜೋಕುಲ್ಲ ಪಟಾಕಿ ಬಿಡ್ಪೇರು ಬಟ್ ಯಾನು ದುಂಬುರ್ದಿಂಚಲ್ಲ ಹೇಟ್ ಮಲ್ಪೇವೆ ದೇಂಡ ಇಂಕ ಶಬ್ದ ಐ ಕೈಟ್ ಪೂರ ಮೇಡ್ ಒಂದು ದುಂಬುರ ಎಲ್ಲಿಯಪ್ಪನಾಗ ಏನು ಪಟಾಕಿ ಬಿಡ ನನ್ನ ಕೈಟ್ ಎಪ್ಪಡೋದ್ರ ಈ ಬಿರೇಲಿ ಇದು ತೋರ ಆದಿತ್ತನು ಐದು ಬೊಕ್ಕ ಪೋಡಿಗೆ ನಾ ಎಂಕ ಇಷ್ಟನೇ ಇಜ್ಜಿ ಪಟಾಕಿದ ಇಷ್ಟನೇ ಇಜ್ಜಿ ಏನು ಜೋಕುಲು ಮಾತ್ರ ಎಂಕಲು 100 ರೂಪಾಯಿದ ಪಟಾಕಿ ತಿಕ್ಕುನೇ ಬಂಗಾಡಿತ್ತು ನೀ ತೆನ್ನ ಜೋಕ್ಲೆ ಒಂದ್ಸಲ ಕನನಗನೆ 1,000 ಪಟಾಕಿ ಬೋಡು ಯಾವ ಜೋ ಕಾಸು ಎಸ್ ಸರ್ ಬಲೆ ಎಸ್ ಇನಿ ನಮ್ಮ ದಿನೇಶ್ ಅತ್ತವರ್ ಸರ್ನ ಒಂಜಿ ಹೋಮ್ ಇಂಟರ್ವ್ಯೂ ಮಂತ ಹುಚ್ಚೆಲ್ಲ ಪ್ರಾಣಿ ಪ್ರೀತಿ ಉಂಟು ಮಾತಾ ನಮ್ಮ ಎಲ್ಲೇ ಬರ್ಪಿ ತಿಂಗಳದ ಲೋನ್ ಎಂಚ ಕಟ್ಟನು ಐತನೆತ್ತ ಟೆನ್ಷನ್ ಇಲ್ಲ ಪಾಪ ನೆಕ್ ಒಂಜಿ ಬರ್ತದೆ ಒನಸ್ ತಿಕ್ಕನೇ ಐತನೇ ಟೆನ್ಷನ್ ಆತೈ ಪಾಪ ಪಾರಂ ಕಂಡ ಮಾರು
ಪರಂಕು ಜೈ ಪರಂಕದ ಗೊತ್ತುಚಿ ಅಂಚ ಏರ್ಲ ಪತ್ತುಚಿ ರವಿ ನೈನ್ ಮುಲ್ಪ ಏರ್ಲ ಪತ್ತುಚಿ ರವೆ ಬತ್ತು ಕಾರ್ಡು ಕುಲ್ಲು ನಾತಿ ಆಯ್ಕಿತ್ತೆ ಖುಷಿ ಅವು ಮಲ್ಲ ಹಾಸಿಗಡೆ ಜೈದು ನಂದು ಈಶ್ವರ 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 ಎಸ್ ನಮ್ಮ ಹೋಮ್ ಇಂಟರ್ವ್ಯೂ ಇದೆ ಕಡೆತ ಗಟ್ಟಡುಲ್ಲ ಸರ್ ಹೋಮ್ ಇಂಟರ್ವ್ಯೂ ದಾದ ಬಣ್ಣ ಒಂಜಿ ತೋರ್ಪಡಿಕೆದ ವಿಡಿಯೋ ಹತ್ತು ಒಂಜಿ ಕಲಾವಿದನ ಜೀವನಡ್ ಆಯ್ ರಂಗದ ಮಿತ್ ಮಸ್ತ್ ರಾಜಲಕ ಉಪ್ಪುವೆ ಒಂಜಿ ಊರ್ದ ದೊರೆಲಕ ಉಪ್ಪುವೆ ಅವು ಆ ಪಾತ್ರ ಮಾತ್ರ ನಿಜ ಜೀವನಡ್ ರಿಯಾಲಿಟಿಡ್ ಎಂಚ ಉಪ್ಪುಂಡು ಪನ್ಪುನೇನು ಮಸ್ತ್ ರಿಯಲಿಸ್ಟಿಕ್ ಆದ ಒಂಜಿ ಜನಕ್ಲೆಕ್ಕ ತೋಪವನಂಚಿನ ಪ್ರಯತ್ನ ಎಂಚಿನ ಎನ್ನಿಸು ನನ್ನ ಬೊಕ್ಕೈತೆ ಜನಕ್ಕಳ ಈರ್ನೊಂಜಿ ಕೆಪಿ ಪಾತಿರ ದಾದ ಬನ್ನಾಗ ಏತೋ ಜನ ಜೀವನಡು ಇಲ್ಲು ದೆಪ್ಪೋಡು ಸ್ವಂತ ಜಾಗೆ ದೆಪ್ಪೋಡು ಅಂಚಿನೊಂಜಿ ಆಲೋಚನೆ ಉಪ್ಪೇರು ಏತೋ ಜನ ದೆಪ್ಪೆರ ಆ ಒಂದು ಅವೇ ಕೊರಗಿಡು ತನ್ನ ಜೀವನ ಹಾಳು ಮಂತೊನ್ನ ಕುಲ್ಲ ಉಲ್ಲೇರು ಕಾಸು ಮನ್ಪೋಡು ಅನ್ಪುನ ಉದ್ದೇಶದ ಹತ್ರ ಬುರ್ಚಾಂದಿನೇಕ ಬೂರ ಬೋಪಿನಿ ಸ್ಪೀಟುಗ ರಮ್ಮಿಗ ಐಕನೇಕ ಬರಬಹುದು ದುಶ್ಚಟಗ ಬಲಿಯಾದ ಐಟು ದುಡ್ಡು ಬನ್ಪುಗ ಬಂಗಬತದು ಬೆನ್ಕ ಬನ್ಪುನ ಆಲೋಚನೆ ಇದ್ದಂದೆ ಸೈಡ್ ಸಾದಿರ್ಬೋದು ಕಾಸು ಮನ್ಪುಗ ಅಂಚಿನ ಅಕ್ಲೆಗೆ ದಾದ ಬನ್ಪಾರು ಏನು ಪನ್ಪಿನದ ಆಲಜಿ ದಯಪಂಡ ಮಾತೆರೆಗ್ಲ ಅಕ್ಲಕ್ಲ ಸ್ವಂತ ನಿರ್ಧಾರಲು ಪುಣ ನಿರ್ಧಾರ ದೆತ್ತೊನ್ನಾಗ ಒವೇ ನಮ್ಮ ಬದುಕಡು ನಮ್ಮ ಒವೇ ಪಜ್ಜದ್ದೀನಗಲ ಆಲೋಚನೆ ಮಲ್ಪಡು ಒಂದೆರ್ದು ಎಂಕ್ ತೊಂದರೆ ಆಪಂಡ ಅತನ ಇಲ್ಲದಕ್ಲಿಗೆ ನೆರ್ದು ತೊಂದರೆ ಬರುವ ಎಂಕ್ ತೊಂದರೆ ಆಂಡ ಎನ್ನ ಇಲ್ಲದಕ್ಲಿಗೆ ಬೇನೆ ಅವ ಪ್ರತಿ ಒಂಜಿ ಕಡೆ ನಮ್ಮ ಓಡೆ ಪೋನಗಲಂಚೆ ನಮ್ಮ ಬೈಕ್ ಆಕ್ಸಿಡೆಂಟ್ ಆಪುಂಡು ಅವು ಓವರ್ ಸ್ಪೀಡ್ ಹೆಲ್ಮೆಟ್ ಪಾಡುಚೇರು ನೆತ್ತ ಬಗ್ಗೆ ಪೂರ ಆಲೋಚನೆ ಮನ್ತದನ ಇತ್ತೆ ಇಲ್ಲದಕ್ಕಲು ನಮ್ಮನ್ನು ಅಮ್ಮ ಕಾತೊಂದು ಉಪ್ಪೇರು ಆತನ ಮೆಗ್ಗೆರ್ಲು ಕಾತೊಂದು ಉಪ್ಪೇರು ಅಣ್ಣೆ ಬರ್ಪೇನಾ ಪೋಪೇನ ಈ ಮಾತ ಸಂಬಂಧಲಿನ ಮನಸ್ಸರು ದೀವೊಂಡ ಆಕುಲು ಓಪಲ ಓವರ್ ಸ್ಪೀಡ್ ಪೋಪುಚೇರು ಇದೊಂಜಿ ಕಂಡನಿ ಪೋಯಡ ಬೊಡಿದಿ ಕಾತೊಂದು ಉಪ್ಪೋಲು ಈ ಮಾತ ರಿಲೇಷನ್ಶಿಪ್ ಇತ್ತನೇ ನಮ್ಮ ಬದುಕು ಒಂಜಿ ಸಂಸಾರ ಅಂದಾಪುನ ಅಂಚದುಪ್ಪನಾಗ ಪ್ರತಿ ಒರಿಯನ ಬಗ್ಗೆ ನಮ್ಮ ಕಾಳಜಿ ದೀವೊಂದು ಇತ್ತಂಡ ನಮ್ಮ ಜಾಗ್ರತೆ ನಮ್ಮ ಮಲ್ತಿನ ಅಕ್ಲೆಗೆಲ್ಲ ಖುಷಿ ಇಟ್ಟುಪ್ಪ ನಮ್ಮಲ್ಲ ಸೇಫ್ ಆದುಪ್ಪ ಅಂಚಾದು ಓವೇ ಒಂಜಿ ಈ ಒಂಜಿ ಮನುಷ್ಯ ಐಬೊಕ್ಕ ಒಂಜಿ ಇಲ್ಲು ಬೋಡಾಗ ಒಂಜಿ ಮದ್ಮೆ ಆವಡು ಜೋಕುಲು ಆವಡು ಒಂದು ಪೂರ ನಂಗೆ ದೇವೇರು ಕೊಡ್ತಿನ ಒಂಜೊಂಜಿ ಸ್ಟೆಪ್ಸ್ ನಮ್ಮ ಲೈಫುಡು ಬರ್ಪಿನಂಚಿನ ಪಾರ್ಟ್ ಆಫ್ ದ ಲೈಫ್ ಅಂತ ಪನ್ಪೇರು ಇದೇನು ಪೂರ ಎಲ್ಲ ಪೊರ್ಲುಡು ಅನುಭವಿಸಲೆ ಅಂಚೆನ್ನೇ ಒಂಜಿ ನಮಕ್ ಸಾಧ್ಯ ಇಲ್ಲು ಮಲ್ಪುಲೆ ಕಷ್ಟ ಆಪುಂಡು ನಂಗೆ ಆಂಡ ಅಂಚ ಪಂಡು ಯಥೇಷ್ಟ ನಂಗೆ ತೀರ್ಸರ ಅವಂದಿನಾಥ ಸಾಲ ಮಲ್ತದ್ದು ಇಲ್ಲು ಮಲ್ಪೋರ್ಚಿ ಮದ್ಮೆ ಆವರ್ಚಿ ಹೆಂಗೆ ಮುರಣೊಂಜಿ ಕ್ವಶನ್ ಬರ್ತಂದ ಅದನ್ನು ಜನರಿ ಆರ್ಟಿಸ್ಟೇ ಅಕುಲು ರಜ್ಜನ್ಲ ಬತ್ತಿತ್ತೀರಿ ಕಂಡನಿ ಬಡಿದು ಮದ್ಮೆ ಆಪುನಕ್ಲು ನಾನು ಅವಡು ಏರಿಂದ ಪಂಡ್ಪುಜಿ ಆರು ಪನ್ಪೇರು ಎಂಕ್ಲಿಗೆ ಮದ್ಮೆ ಲೋನ್ಗೂ ಪಾಡ್ದ ಬರ್ಪಿ ತಿಂಗೊಳ್ಳೆ ಮದ್ಮೆ ಲೋನ್ ಐಕೆ ಲೋನ್ ದಾಯಿಗೆ ಮದ್ಮೆ ರೀ ಅವೇ 2 ಸಲ ಬತ್ತನಕ್ಲ ಪಾಯಿಂಟ್ ಏನ್ಕಂಡ ದಾಯ್ ಆತು ಮದ್ಮೆ ಪೂರ ಖರ್ಚು ಉಂಡದು ಯಾವಂಡ ದಯಮಲ್ತದ ಆ ತಪ್ಪು ಮಲ್ಪೊರ್ಚಿ ನಿಕ್ಲಿಗೆ ಏತು ಬೋಡ ಆತು ಏತುಂಡ ಆತು ಇರ್ನ ಪೊಪ್ಪ ಅಮ್ಮ ಇರ್ನ ಪೊಪ್ಪ ಅಮ್ಮ ಪೋದ ದೇವಸ್ಥಾನ ಮದ್ಮೆ ಅಲ್ಲಿ ಮಾತೆಲ್ಲ ಬ್ಲೆಸ್ ಮಲ್ಪಿರ್ಬೇಕು ಊರ್ದಕ್ಲೆ ಮದ್ಮೆ ವಣಸ್ಕೊರಿಯರೆ ನಿಕ್ಲಿ ಮದ್ಮೆ ಆತು ಸಾಲ ಮಲ್ತದ ಎಂಕಿಗೆ ಏನಾರ ಇತ್ತಂದ ಬಣ್ಣ ಯಾನೈತೆ ಫ್ಯೂಚರ್ ಬಿತ್ತು ಮದ್ಮೆ ರೆಡಿ ಯಾವುದು ಪುನಃ ಸಾಲ ಮಲ್ತದೊಂಜಿ ಯಾನಂಜಿರಡಕ್ಕೆ ಏನು ನಾನು ಇತ್ತೆ ಯಾನ್ಲೊಂಜಿ ಸಿನಿಮಾ ರಂಗಡುಲ್ಲೆ ಒಂಗಂಜ ಸಾವಿರಾತು ಜನಕ್ಕೂ ಪರಿಚಯ ಉಲ್ಲೆ ಇತ್ತೆಲ್ಲ ಲೆತ್ತು ಜಿ ಪನ್ಪುನ ಅಂಚಿನ ಬೇಜಾರಾಕನ ಮನಸ್ಸು ಒರಿಯುವ ಅಂಚಿನ ಸರಳ ಮದಿಮೆ ಅಂಡ ಈಜಿ ಸರಳ ಮದ್ಮೆ ಆಡ ಮಾತೆಲ್ಲ ಬ್ಲೆಸ್ ಮಲ್ಪುರಿ ಇರೆಗೆ ಅವೇ ನೀರು ಇರೆಗೆ ಎಡ್ಡೆ ಗೊತ್ತು ಐಡಿಯಾ ಕ್ರಿಯೇಟಿವ್ ಮಂಡೆ ಉಂಡು ಅಕ್ಲನ ಬ್ಲೆಸ್ಸಿಂಗ್ಸ್ ನೀರು ಯೂಟ್ಯೂಬ್ದ ಮುಖಾಂತರನೇ ಕೇನೋಲಿ ಯಾನಿಂಚೆ ಮದ್ಮೆ ಒಂದಿಲ್ಲ ಎಲ್ಲ ಬೇಜಾರು ಮಲ್ಪಿ ಪಂಡಲ ಹಾಕಲು ಎಗ್ರಿ ಆದಿರೆ ಕೂಡ ವಿಶ್ವದ ಇಡೀ ದ್ವೇ ಪಾಡ್ವೇರು ಬೊಕ್ಕ ನಮ್ಮ ಇತ್ತೆ ಏನ ಕಾಸು ನಮ್ಮ ಕವರ್ ದೀಪ ನಾವು ಪೂರ ಐತ ಹಸನೆ ಮಲ್ಪೆರ ಬಲ್ಲಿ ದೇವಂಡ ಕಮ್ಮಿ ಆವೊಂದು ನಾಡಿತ್ತೆ ಕಮ್ಮಿ ಅಂಡ್ ಆಂಡ ಏನು ಇಜ್ಜಿ ಸೂರಜ್ ಅವು ಪೂರ ಉಂಡು ಇತ್ತೆಲ್ಲ ಉಂಡು ನಡುಟೆ ಉಂಡು ಬೊಕ್ಕ ಡಿಮಾಂಡ್ ಮಲ್ಪುನ ಪೂರ ಶಾಶ್ವತ ಆತಿ ಏಪಲ ಒಂಜಿ ಆಣಗೊಂಜಿ ಪುಣ್ಣು ಅಗತ್ಯ ಉಂಡು ಇಬ್ಬಕ ರಡ್ಡು ಮೇ ಇರ್ದಿಲ್ಲ ನಮ್ಮ ಚಪ್ಪಾಳೆ ತಟ್ಟೊಡೆ ಆಪುಂಡು ಅಂಚಾದು ಪುನಗ ಪ್ರತಿ ವರಿ ಎಲ್ಲ ಡಿಮಾಂಡ್ ದೀವಚ್ಚಿ ಲೈಫ್ಡ್ ಒಂಜಿ ಖುಷೀಟ್ ಬದುಕೇರಿ ನಮ್ಮ ಎಡ್ಡೆ ಒಂಜಿ ಜೀವನ ಮಾತೆರ್ಲ ಬೋಡುಂದಾಂಡ ಮಾತೆರ್ಲ ಒಂತ ಕಾಂಪ್ರಮೈಸ್ ಆದು ಈ ಕಾಸ್ತ ಬಗ್ಗೆ ಪೂರ ದುಂದು ವೆಚ್ಚ ಮಲ್ಪಂದೆ ಲೈಫ್ನು ಲೀಡ್ ಮಲ್ಪಲೆ ಅಂತ ಅನ್ಕೇನ್ ಮೈ ಎಸ್ ಒಂದು ದಿನೇಶನ ಫಸ್ಟ್ ಆಫ್ ಆಲ್ ಇರಗೆ ಥ್ಯಾಂಕ್ಸ್ ನಮ್ಮ ಮಸ್ತ್ ಪ್ರೈವೇಟ್ ವಿಷಯ ಒಂದು ಬಟ್ ಕೇನ್ನಾಗ ಪ್ರೀತಿಡ್ ಬಲೆ ಯಾನ್ ಕೊರ್ಪೆ ಮನ್ಪುಗ ಅಂತ ಬಂಡರು ಐಕ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಯಾಕೊಂಡೊಂದು ಜನಕ್ಲೆಗೆ ಯಾನ್ ಪನ್ಪುನ ಬಂದಾಂಡ ಒರಿ ಕಲಾವಿದನ ಜೀವನದ ರಿಯಾಲಿಟಿದ ವಿಷಯ ತೆರಿಪೋನ ವಿಷಯ ಬೊಕ್ಕ ಈರು ಮಸ್ತ್ ಎಲ್ಲೇ ಪ್ರಾಯಡ್ ಮಸ್ತ್ ಭಂಗ ಬರ್ತದು ಇರ್ನ ಕಾರಡಿ ಈರೇ ಉಂತದು ಕಟ್ಟದಿನಂಚಿನ ಸ್ವಂತ ಇಲ್ಲು ಎಲ್ಲೇ ಪ್ರಯಾಣ ಮಂತಿನಂಚಿನ ಒಂದು ಏತೋ ನನ್ನ ತೂಪಿನಂಚಿನ ವೀಕ್ಷಕರಿಗೆ ಜವನಿರೆಗೆ ಪೂರ ಇನ್ಸ್ಪಿರೇಷನ್ ಆವಡ್ ಪನ್ಪುನ ಒಂಜಿ ಉದ್ದೇಶದ ದಿನಿತ ಇಂಗ್ಳು ವಿಡಿಯೋ ಮಂತಿನಿ ಇರೆಗೆ ವಿಶೇಷವಾದ ಧನ್ಯವಾದ ಎನ್ ತೆರಿಪವ
ಸೊ ಈತ್ ಪೂರ್ತಿ ನಿಕ್ಕಲು ನಮ್ಮ ದಿನೇಶ್ ಅತ್ತವರ್ ಸರ್ನ ಒಂಜಿ ಹೋಮ್ ಇಂಟರ್ವ್ಯೂ ಅಂತ ಇಯರ್ ಖಂಡಿತವಾದ್ಲ ನಿಕ್ಲೆ ಮಾತಾಡಲಿ ಇಷ್ಟ ಆದಿಪ್ಪೊಂದೇನು ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋನ ಲೈಕ್ ಮಾಡ್ಪಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ನನ್ನ ಏತ್ತೋ ಕಲಾವಿದರ ನಕಲು ಸಂದರ್ಶನ ಇಂಕ್ಲೆ ಕೊರಿಯರ್ ಉಳ್ಳೇರು ಮಾತೇರ್ನಲ ಕಲಾ ಜೀವನದ ಅದನ್ನ ಜೀವನ ರೀತಿ ನೀತಿ ಅದು ಪಡಕಲು ಪಂಪನ ಕತೆಕುಲ್ಲ ಅವಡು ನಿಕ್ಲಿಗೆ ಮಾತಾಡಿರಲಿಲ್ಲ ಇನ್ಸ್ಪಿರೇಷನ್ ಆ ವರ್ಡ್ ಬಂದು ಏನೊಂದು ಇನ್ನಿತ್ತ ವೀಡಿಯೋನೇ ಏನು ಇಡೆಗೆ ಎಂಡ್ ಬಂತಂದಲ್ಲ ವೀಡಿಯೋ ತುಯ್ನೇಕ್ ಸಪೋರ್ಟ್ ಮಾಡ್ತಿನೇಕ್ ಪ್ರೀತಿ ಕೋರ್ನೇಕ್ ಧನ್ಯವಾದ ಅಂಚನೆ ದಿನೇಶ್ ಸರ್ ಆಲ್ರೆಡಿ ಅವ್ರ ನಂಬರ್ನ ವೀಡಿಯೋ ಪಂತಿರ ತೀರ್ಥಂಕಲ್ ನಂಬರ್ಲ ಪಾಡುವ ವೈಕು ಸರ್ ನಮ್ಮ ನಾಟಕದ ಬುಕ್ಕಿಂಗ್ ಗಾವಡ್ ಜೋಕುಲ ಅಭಿಪ್ರಾಯಗಳು ಪೆಂಚನ್ ಎತ್ತನಲ್ಲ ಅವರಿಗೆ ನಿಖಲ್ ವಾಟ್ಸಪ್ ಮುಖಾಂತರ ವಾಯ್ಸ್ ನೋಟ ಮೆಸೇಜ್ ಪಾರದು ತೆರಿಪಾಲೆ ಪನ್ನೊಂದು ಈ ವಿಡಿಯೋನ ಇಡೆಗೆ ಎಂಡ್ ಬಂತಂದಲ್ಲ ಧನ್ಯವಾದ ಸೊಲ್ ಮೇಲೆ ಥ್ಯಾಂಕ್ ಯು ನಮಸ್ಕಾರ.